ನಮಸ್ಕಾರ. ಗಟ್ಟಂದ ಮಿತ್ತು ಗರಡೊಂದ ಲೋಕ ಹರಿಸಿರಿದೇವರ ನಾಡೆ ಅಲಕಂದ ಕೋಲು ಬಲಕಂದ ಬಲ್ಲು ಪತ್ತೊಂದು ಕೊಂಡೆ ಹುಲಿ ಮಂಡೆಬಾಜಿ ಪತ್ತೊಂದು ತುಳುವ ನೆಲಕ್ಕೆ ಜತ್ತು ಬತ್ತಿರು ಇರುವೆರೆ ಬೆರೆಮನ ಮಾನಿಕುಲು ಒಂದು ನಮ ತುಳುನಾಡ ಬಲೀಂದ್ರ ಸಂದಿಡಕ್ಕೆ ಎನ್ನುವ ಇಂಚಿತ್ತಿನ ಸಂಧಿ ಪಾರ್ದನದ ಉಳತಿರ್ಲುದುಳೈ ಪೋನಗ ದೈವಾರಾಧನದ ಕಲಟು ತಿಕ್ಕು ನಂಚಿತ್ತಿನ ಒಂಜೊಂಜಿ ನುಡಿಕಟ್ಟುಲು ಒಂಜೊಂಜಿ ಪಾರ್ದನಲು ಒಂಜೊಂಜಿ ಆ ಪ್ರಾದೇಶಿಕವಾಯಿ ನಂಚುತ್ತನ ಸಂದಿಲು ಒಂಜಾತು ನಮನ ಕೌತುಕೊಗು ಆಚಿರೋಗು ಐತೊಟ್ಟಿಗೆ ಇಂಚಲ ಉಂಡ ಪಣ್ಪುನಲ್ಕ ಹೌದಾಯಿ ಇಂಚಾಂಡು ಪಣ್ಪುನಲ್ಕ ಬೇತೆ ಬೇತೆ ರೀತಿಡು ನಮ್ಮ ಮನಸ್ಸಿನ ತುಳಿಪು ಕೊರ್ಪುನಲ್ಕ ಸ್ಥಾನೆಗೊಡ್ಡವನು ಅಂಚಿತ್ತಿನ ಒಂಜಿ ದೈವದ ಕೊಡಿಯಡಿತ ಬಗ್ಗೆ ಅತ್ತಂಡ ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಳ ನಿರೆಲುಗಳ ಇನ ಇತ್ತಿನಂಚಿತ್ತನ ಈ ತುಳುವ ನೆಲಟ್ಟು ಪತ್ತಪ್ಪೆ ಬಾಲೆಲು ಒಂಜಪ್ಪೆ ಜೋಕುಲ್ಲಕ ಇತ್ತದು ಮಲ್ಪುನಂಚಿತ್ತನ ಆರಾಧನೆದ ಬಗೆಟ್ಟು ಒಂಜಾತು ತುಳಿಪು ಕೊರಡು ನೆತ್ತ ಬಗೆಟ್ಟು ಗೇನದ ಬಡವು ಇತ್ತಿನಕ್ಲೆಗೆ ತುಳಿಪು ಕೊರ್ದು ಬತ್ತಿನಂಚಿತ್ತನ ಬೊಳ್ಳೆಯನ್ನು ಪಟನೋಡು ಅವಲ ಕೊರೋನಾ ಸಂಕಷ್ಟದ ಸಂದರ್ಭಡು ನಮ್ಮ ಮನಿಮಮ್ಮು ಮನಿಪಂದ ಕುಲ್ಲುನಂಚಿತ್ತಿನ ಪರಿಸ್ಥಿತಿಯತ್ತು ಒಂಜಾತು ತೂಪುನಂಚಿತ್ತನ ಕಣ್ಣುಳೆಗೆ ಕೇನುನಂಚಿತ್ತನ ಕೆಬುಕುಲೆಗೆ ಇಂಬು ಕೊರಪುನಂಚಿತ್ತನ ಕಜ್ಜಾವುಡು ಪಂಡದು ನಮ್ಮ ಟಿವಿ ಕಟಿನಂಚಿತ್ತಿನ ಪುರ್ಲಕಂಠದ ಕಾರ್ಯಕ್ರಮ ದೈವದ ಕಲಾ ಕಾರ್ಯಕ್ರಮ. ಆತ್ಮೀಯ ವೀಕ್ಷಕ ಬಂಧುಳೆ, ತುಳುವ ನೆಲಟ್ಟು ನಮ್ಮ ಒಂಜಾತು ಮೂಲ ನಿವಾಸಿಲು ಇತ್ತೇರು. ಆ ಮೂಲ ನಿವಾಸಿಲು ನಮ್ಮ ಈ ಒಂಜಿ ಸಂಪುಲ್ಲ ಜಾಗೆಡು ಮೆತ್ತೆನದ ಮಣ್ಣಡು ಮನುಷ್ಯನ ಮಾನಸಿಕ ಬೊಕ್ಕ ದೈಹಿಕ ರೋಗಗೂ ಮರ್ದು ಮೂಲಿಗೆದ ಒಟ್ಟಿಗೆ ನಮಕ್ ಬೆನ್ನಿಬೇಲಿಗೆ ಇನ ಇತ್ತಿನಂಚಿತ್ತಿನ ನೆಲಟ್ಟು ಬದುಕೊಂದಿಪ್ಪುನಗ ಈ ನೆಲಕ್ಕೆ ಬೆತೆ ಬೇತೆ ಮರ್ಗಿಲಿಡಿದು ವಲಸೆ ಬತ್ತನ ಕುಳ್ಳುಳ್ಳೇರು ಬತ್ತನಂಚುತ್ತಿನ ಮಾತ ವರ್ಗದಕ್ಕಲ್ನ ಎಡ್ಡೆ ತನ್ನಮ್ಮ ದೆತೊಂಡ ದಾಯ್ಕೆಂಡ ಮೆತ್ತೆನದ ಮಣ್ಣು ಪಜ್ಜಿ ಗೋಡೆದಲಕ ನಮ್ಮ ಮನಸ್ಸು ದೆತೊನ್ನಂಚುತ್ತಿನ ಮಾತೆರ್ನಲ ಎಡ್ಡೆ ಚಿಂತನೆ ಎಡ್ಡೆ ಆಚಾರ ಅತ್ತಂಡ ಎಡೆಡ್ಡೆ ರೀತಿಯ ಕ್ರಮಕ್ಕಲೇನ ಪೂರ ನಮ್ಮ ಬದುಕಡೆ ಪಾಲಿಸದು ಒಂದು ವಿಶಿಷ್ಟವಾಯಿನಂಚುತ್ತಿನ ತುಳುವ ನೆಲದ ಆಚಾರ ಸಂಸ್ಕೃತಿ ನೆಗತ್ತು ಬತ್ತಂಡು ಅವು ಆರಾಧನಾ ಪರಂಪರೆಗಳ ಅವು ಗೋಡಿಲೆಕ ಭಾರಿ ಪೊರ್ಲುಡು ಸಂದು ಕೂಡ್ದು ಬತ್ತಂಡು ಅಂಚಿತ್ತಿನ ಸಂದು ಕೂಡ್ದ ಇವಕ್ಕ ಅರಸು ಪಟ್ಟದ ನೆಲೆತಕ್ಕಲು ಒಂಜಿ ಊರುನು ಭಾರಿ ಪೊರ್ಲ ಕಂಟು ನಲ್ಪತ್ತೆನ್ಮ ವಿಭಾಗ ಮಲ್ತದೆ 14 ಗುತ್ತು 14 ಉಳಗುತ್ತು 14 ಚಾಕಿರಿ ಮಾನೇರು ಈ 14 ಚಾಕಿರಿ ಮಾನೆರಡು ನೂಲು ಪಾಲು ಬ್ರಹ್ಮಸಭೆರ್ದು ಬತ್ತನಂಚಿತ್ತಿನ ಕಟ್ಟ ಕಡಿತ ಒಂಜಿ ವ್ಯಕ್ತಿವರೆ ಮುಟ್ಟೋಗಲ ಅವು ಮಾತೆರ್ಲ ಪತ್ತಪ್ಪೆ ಬಾಲೆಳು ಒಂಜಪ್ಪೆ ಜೋಕುಲ್ಲಕ್ಕ ಬೆಂತ ಅಂಚಿತ್ತಿನ ದೈವದ ಕಲಟ್ಟು ಒಂಜಾತು ಆ ಬಗೆಟ್ ತೆರಿನಕ್ಲಿನ ಕನವಡು ನಮ್ಮ ಈ ಜಿಡ್ಡೆಡು ಕುಲ್ಲವಡೊಂದು ಲೆಕ್ಕಾಚಾರ ಪಾರ್ದು ಬತ್ತದು ಕುಳ್ಳಿನೆಟ್ಟು ಲೆಕ್ಕೋಗು ಬೊಕ್ಕ ಆಚಾರಗು ಭಾರಿ ಪ್ರಮುಖವಾಯಿನಂಚಿತ್ತನ ವರ್ಗ ಆಚಾರ್ಯ ವಂಶ ಲೆಕ್ಕ ಬೊಕ್ಕ ನಮ್ಮ ಆಚಾರ ಬೊಕ್ಕ ಮಾನ ಬೊಕ್ಕ ಮರ್ಯಾದೆ ಮಾನೆ ಪಂಡ ಅಳತೆ ಐಕುಲ ಬಾರಿ ಮುಟ್ಟದ ವರ್ಗ ನಮ್ಮ ಆಚಾರ್ಯ ವರ್ಗ ನಮ್ಮ ವಿಶ್ವಕರ್ಮ ಅಂದು ಲೆತ್ತದು ನಂಗೆ ಗೊತ್ತುಜ್ಜಿ ತುಳುವೆರೆಗೆ ನಮ್ಮ ಆಚಾರ್ಯರು ಅಂದು ಲೆತ್ತಂಬರ್ಪನೆ ಅಂಚಿತ್ತಿನ ದೈವದ ಕಲಟು ಒಂಜಾತು ನಂಗೆ ಮಸ್ತು ತನು ಕೊರ್ಪಿನಕ್ಲಂದು ಇತ್ತಂಡ ಅಲ್ಲ ಆಚಾರ್ಯಣ್ಣೇರು ಬತ್ತಿರು ಪಣ್ಪುನಂಚಿತ್ತಿನ ಪಾತೆರೆ ಕತೆ ಇತ್ತಂಡ ಅಂಚಿತ್ತಿನ ಆಚಾರ್ಯಣ್ಯರ್ನ ವಂಶದಕ್ಲೇನು ಇನಿತ ದಿನ ದೈವದ ಕಲಟೆ ಕುಲ್ಲಬಡು ಅಕಲ್ಡ ಪಾತೆರೆ ಕತೆ ಮಲ್ಪೋಡು ಅಕ್ಕಲ್ಡ ಇತ್ತಿನಂಚಿತ್ತಿನ ಒಂಜಿ ಗೇನದ ಪೊಲಿಪುನು ನಮ್ಮಲ ಪಟೋನ್ಗ ಪಣಪನ ರೀತಿಡ್ ಗೌರವಾನ್ವಿತ ಒಂಜಿ ಬಾರ್ಕೂರ್ದ ಮರ್ಗಿಲ್ಡ್ ಆತ ಮಾತ್ರ ತಂದೆ ತುಳುನಾಡದ ಅದ್ಯಂತ ಒಂಜಿ ವಿಶ್ವಕರ್ಮ ಜನಾಂಗಡು ಪುಟುದು ಒಂಜಿ ಶ್ರೇಷ್ಠ ಪುರೋಹಿತೆ ಆದಿತ್ತೊಂದು ಆತ ಮಾತ್ರ ತಂದೆ ಜ್ಯೋತಿಷ್ ಶಾಸ್ತ್ರದ ಬಗ್ಗೆಲ್ಲ ಅಪರಿಮಿತವಾಯಿನಂಚಿತ್ತನ ಜ್ಞಾನ ಇತ್ತೊಂದು ತುಳುನಾಡದ ಮಾಧ್ಯಮದ ಮುಖೇನ ತನ್ನ ಜ್ಯೋತಿಷ್ಯದ ಚಿಂತನೆಲೇನು ಜನಕ್ಲೆಗೆ ಬಾರಿ ವಾರೀತಿದ ಸಂಕಷ್ಟ ಬರಂದು ನಲ್ಕ ಅಕ್ಲೆಗ ಅನುಕೂಲ ಆದ ಅನುರೂಪ ಆದ ಅಕ್ಲೆನ ವಾರೀತಿದ ಒಂಜಿ ದುನ್ನೊಗೊಡ್ಡಂದೆ ಒಂಜಿ ಅಕ್ಲೆಗೆ ಸಲಹೆ ಸೂಚನೆದೊಟ್ಟಿಗೆ ಅಕ್ಲನ ಬದುಕಿಗೆ ಇಂಬು ಕೊರ್ಪನ ಕಜ್ಜ ಮಲ್ಪನಾರೆ ಗೌರವಾನ್ವಿತ ದಾಮೋದರ ಶರ್ಮಾ ಬಾರ್ಕೂರು ಆರ್ನ ಪಾತೆರೆ ಕತೆ ಮುಕ್ಕಾಲು ಭಾಗ ಕನ್ನಡ ಪಾತೆರೆ ಕತೆ ಕಾಲು ಭಾಗ ತುಳು ಆಂಡಲ ಇನ್ನಿತ ಲೇಸುಗಾರಿನ ಬಾರಿ ಅರ್ತಿಪೀರ್ತಿದ ಮೋಕೆಡಿ ಎತ್ಕೊಳೋದಲ್ಲ ದಾಮೋದರ ಶರ್ಮರಿಗೆ ಅರ್ತಿಪೀರ್ತಿದ ಮೋಕೆದ ಸ್ವಾಗತ. ಅಂಜನೆ ನಮ್ಮೊಟ್ಟಿಗೆ ಆನಂದ ಆಚಾರ್ಯರುಳ್ಳೆರು ತುಳುನಾಡು ನಮ್ಮ ತೂಪ ಬಂಡಿದ ಬಲಿಮೆಚ್ಚು ತೂಪ ಬಂಡಿದ ಮಿತ್ತ ಬಲಿಪೆ ಬಲಿಪನ ಮಿತ್ತ ಮಾಯದ ಸವಾರಿ ಎಂದು ಪಣ್ಪ ಅಂಚನೆ ಬೆತೆ ಬೇತೆ ರೀತಿಡು ದೇವರನ ಅಡಿಯಂಗನಡು ನಮ್ಮ ತೇರಿನ ತೂಪ ಇಂಚಿತ್ತಿನ ಈ ನೆಕ್ಕು ಪೂರ ಶಿಲ್ಪಶಾಸ್ತ್ರದ ಬಾರಿ ವಿಶೇಷವಾಯಿನಂಚಿತ್ತಿನ ಜ್ಞಾನ ಇತ್ತಿನಕ್ಲೆಗೂ ಮಾತ್ರ ಮಲ್ಪೆರೆ ಸಾಧ್ಯ ಆತ ಮಾತ್ರ ತಂದೆ ಖಾಲಿ ಶಿಲ್ಪಶಾಸ್ತ್ರದ ಬಗ್ಗೆ ಜ್ಞಾನತ್ತು
ವಾಸ್ತುಜ್ಞಾನಲ ಇತ್ತೊಂದು ಅವಿನ ಓಲು ದೀವೋಡು ಒಲ್ಪ ಕಟ್ಟೋಡು ಒಲ್ಪ ನಡಪಾವಡು ಎಂಚ ಗಿದುಪೋಡು ಬಣ್ಪನ ವರೆ ಮುಟ್ಟೋಗಲ ಪರಿಪೂರ್ಣ ಜ್ಞಾನ ಇತ್ತಿನ ಚೆತ್ತನ ಗೌರವಾನ್ವಿತ ಆನಂದ ಆಚಾರ್ಯರು ನಮ್ಮೊಟ್ಟಿಗೊಳ್ಳಿರ ಅರೆನ್ಲ ಇಲ್ಲೆಸ್ಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ಈ ಒಂಜಿ ವಂಶಡು ಒಂಜಿ ಹೊಸ ಪೀಳಿಗೆದ ಉದಯ ಅವಳು ಉದಯಾದ ತನ್ಮುಖೇನ ವಿಶ್ವಕರ್ಮ ಸಮುದಾಯದ ಏಳು ಬೀಳದ ಬಗ್ಗೆ ತೆರೆಯೊಂದು ಎಡ್ಡೆ ಹಾಳದ ಬಗ್ಗೆ ಅವೇನು ಕೂಟ ಬಾಡ್ಪ ಒಂದು ಐತೊಟ್ಟಿಗೆ ಎಡ್ಡೆಂತಿನ ದೆರ್ತು ತೊಚ್ಪಾದು ಬೊಡ್ಚಾಂದಿನ ತಟ್ಟು ರಟ್ಟಾದು ಸಮಾಜನೊಂಜಿ ಕಟೊಂದು ಪೋಯರೆ ಯುವ ಪೀಳಿಗೆ ಭಾರಿ ಪ್ರಾಮುಖ್ಯ ತನ್ನ ವೃತ್ತಿ ಬೇತೆಂದಾಂಡ್ಲ ಹಿರಿಯ ಅಕಲು ಮಲ್ಪನಂಚಿತ್ತಿನ ಅಕಲ್ನ ಕುಲ ವೃತ್ತಿದಂಚಿ ಭಾರಿ ಮನಮಲ್ತೊಂದು ಇನ್ನೇ ವಿಶ್ವಕರ್ಮ ವಂಶೋಡು ಅವಳ ಆಚಾರ್ಯ ವಂಶೋಡು ಒಂಜಿ ಯುವ ಪೀಳಿಗೆ ಬಾರಿ ಸುದೃಢ ಒಂಜಿ ವ್ಯಕ್ತಿ ಗೌರವಾನ್ವಿತ ಉದಯ ಆಚಾರ್ಯರು ನಮ್ಮೊಟ್ಟಿಗೊಳ್ಳೆ ಈ ಲೆಸ್ಸಿಗೆ ಬಾರಿ ಮೋಕೆಡಿ ಎತ್ಕೊಳೋದಿಲ್ಲ ಇನಿತ ದಿನ ವೀಕ್ಷಕ ಬಂದೋಳೆ ನಿಖಲು ಮಾತಿರಲ್ಲ ಲೆಪ್ಪು ಕೊರಡು ತುಳುವನಾಡಿದ ದೈವದ ಕಲಟ್ಟು ಆಚಾರ್ಯ ಅನ್ಯರ್ನಕಲ್ಲ ಒಂಜಿ ಪ್ರಾಮುಖ್ಯತೆ ಇಂಚಿನ ಅಕಲ್ನ ಸ್ಥಾನಮಾನ ಇಂಚಿನ ಆತ ಮಾತ್ರ ತಂದೆ ಅಕ್ಕುಲು ದೈವಾರಾಧನೆಗೆ ಅತ್ತಂಡ ತುಳುವ ಜನಾಂಗಗೂ ನಮ್ಮ ಖಾಲಿ ಸೀಮಿತ ವ್ಯಾಪ್ತಿಡ್ ಪಾತಿರಂದಿಲ್ಲ ಅವು ಮಾತೆರೆಗಳ ಅನ್ವಯ ಆವಣ ಆಣ್ಲ ತುಳುವ ಜನಾಂಗಗೂ ಅಕುಲು ಕೊರ್ತು ನಂಚೊತ್ತನ ಕೊಡುಗೆದಾದ ಈ ಬಗೆಟ್ ನಿಕ್ಕುಲ ಲೆಪ್ಪು ಕೊರ್ದು ಪಾತೆರೆಗತೆ ಮಲ್ಪಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರ್ಂಬ 4-0-1-0 ನೆಕ್ ಲೆಪ್ಪು ಕೊರ್ದು ಪಾತಿರ್ಲೆ ನಿಕುಲು ಕೇಂಡಿ ನಂಚೊತ್ತನ ಉತ್ತರಗೂ ಅಕಲ್ನ ಶಕ್ತಿ ಇತ್ತಿನಾತ್ ಅಕಲು ಉತ್ತರ ಕೊರ್ಪೇರು ನಿಖಿಲ್ಡ ತೆರಿದಿತ್ತಿನವೇನು ಅಕಲೆಗಳ ತೆರಿಪಾಲೆ ತೆರಿಯಂದಿನವೇನು ಕೇಂದ್ರ ಪಟ್ಟೊನ್ಲೆ ಬಾರಿ ಪೊರ್ಲ ಕಂಠದ ಕಾರ್ಯಕ್ರಮ ಲೆಪ್ಪು ಕೊರ್ದು ಪಾತೆರೆಗತೆ ಮಲ್ಪಲೆ ದಾಮೋದರ ಶರ್ಮರೆ ತುಳುವನಾಡು ನಮ್ಮ ವಿಶ್ವಕರ್ಮ ಸಮುದಾಯ ಈತೆಲ್ಲ ಬಾಲೆರ್ದ ಬತ್ತನ ಎಲ್ಪ ಪ್ರಾಯದ ಪರಬೇರ್ವರೆ ಮುಟ್ಟೋಗಲ ಪ್ರತಿ ವರಿಯನಲ ಬದುಕಿಗೆ ಏಪ ನರಮಾನಿ ತೊಪ್ಪು ಕಟ್ಟು ನಲ್ತಿರ್ದು ನುಪ್ಪು ತಿನ್ಪುನ ಸ್ಥಿತಿಗೆ ಬತ್ತೇನ ತೊಪ್ಪು ಕಟ್ಟು ನಲ್ತಿರ್ದು ನುಪ್ಪು ತಿನ್ಪಿನ ಸ್ಥಿತಿಗೆ ಬಂದಾಗ ಆಯ ನಾಯರ್ದ ಪುಡುಕೈಗೆ ಕೈ ಕೊರಡೆ ಒಂಜಿ ಕಂಡ ಬಿತ್ತೋಡಂದ ಆ ಸಂದರ್ಭದ್ದು ಶುರುವಾಂಡ ఒక ಬೇತೆ ರೀತಿಯ ವಿಭಾಗವು ಅವು ಕಲ್ಲದ ಬಡವಾದಿಪ್ಪು ಅತ್ತಂಡ ಲೋಹದ ಬಡವಾದಿಪ್ಪು ಅವನಿಗೆ ಬಡವು ಒಂದು ಬಣ್ಪನೆ ಬೋರ್ಡು ಬಣ್ಪನ ಈ ಬಡವಾದಿಪ್ಪು ಮಾತ ವಿಭಾಗಗಳ ಸಂದು ಕೊರ್ಪನಕಲು ಈ ವಿಶ್ವಕರ್ಮ ಸಮುದಾಯದಕಲು ಆಚಾರ್ಯ ಸಮುದಾಯದಕಲು ಅಪ್ಪಗ ನಿಕ್ಕಲ್ನ ಕುಲ ದೇವರು ಕುಲ ದೈವ ತುಳುವ ನೆಲಟ್ಟು ನಿಕ್ಕಲ್ನ ಆರಾಧನಾ ಪ್ರಕ್ರಿಯೆ ಎಂಚ ಬಾರಿ ಎಡ್ಡೆ ಪ್ರಶ್ನೆ ಕೇಂದ್ರ ಶುರು ಕ್ಯಾನ್ ಪರಡಾಯೋ ದಾನೆ ಕೇಂದ್ರ ಈ ವಿಶ್ವಕರ್ಮ ಬ್ರಾಹ್ಮಣ ವಿಶ್ವ ಬ್ರಾಹ್ಮಣ ಇಂಚ ಬೇತೆ ಬೇತೆ ಉದಾರಿ ಈ ಕರಾವಳಿ ಪ್ರಾಂತ್ಯ ಉಡಿಪು ನಾವು ಅಂಚನೆ ನಮ್ಮಂತೆ ಉತ್ತರಗೂ ಪೋಯಂದಾಂಡ ಉತ್ತರ ಕರ್ನಾಟಕದ ಪಡಿಪುಂಡ ಅಲ್ಪ ಈ ನಮ್ಮನ ಉಪನಾಮ ಅಂದಾನೆ ಪನ್ಪ ಅವು ಅಂತ ಬೇತೆ ಉಂಟು ಅಂಡ ಸಮಗ್ರವಾದ ಪರಡಾಯನೋ ಇಂಚನೆ ಕೇಂದ್ರ ಈ ವಿಶ್ವಕರ್ಮ ವಿಶ್ವಬ್ರಹ್ಮ ಅವು ಒಂಜಿ ಪರಮಾತ್ಮಗೆ ಪುನಃ ಪುದರು ಅಲ್ತ ಬಂತನ ಪಂಚ ಋಷಿಕಲ್ನ ಪರಂಪರೆದ ಕಲು ವಿಶ್ವಬ್ರಾಹ್ಮಣರಿಂದ ಆ ಪರಂಪರೆದ ವಿಷಯ ಅವು ಮಸ್ತ್ ಉಂಟು ಆ ಪಂಚ ಋಷಿಕಲಿಡಿದ ಬತ್ತನಂಚಿನ ಪಂಚಶಿಲ್ಪ ಅವು ಕೇವಲ ಸ್ವಾರ್ಥಗಾದಿತ್ತನವತ್ತು ಅವು ಲೋಕಹಿತಗಾದಿತ್ತನವು ಒಂದು ಎಡ್ಡೆ ಪ್ರಶ್ನೆ ಕೇಂದ್ರ ಮುಲ್ಪ ಮಾತೆರೆಗಲ ವಿಶ್ವಬ್ರಾಹ್ಮಣ ಸಮುದಾಯ ಬೋಡು ಎಂಚ ಯಾನ್ ಏಪಲ ಒಂಜಿ ಸಭೆಟ್ ಪನ್ನೊಂದಿತ್ತೆ ಯಾನ್ ಒವ್ವೇ ಒಂಜಿ ಸಮುದಾಯ ಇನಿ ತನ್ನ ಸ್ವಂತಿಕೆಯನ್ನು ತೋಜಾ ಒಂದು ಉಂಡುಂದಾಂಡ ಐತ ಪಿರವಡ್ದು ವಿಶ್ವಬ್ರಾಹ್ಮಣ ಸಮುದಾಯದ ಕೊಡುಗೆ ಬೋಡೆ ಖಂಡಿತ ಬೋಡು ಅಂಚಂದು ಎಂಕುಲು ಇತ್ತನ ಹಿಡಿದು ಮಾತ್ರ ಅಕುಲು ಅತಂಡ ಅಕಲು ಇತ್ತನ ಹಿಡಿದು ಮಾತ್ರ ಎಂಕುಲು ಪನ್ಪುನ ಭಾವನೆ ನಮ್ಮಡೆ ಪರೆ ಬಲ್ಲಿ ಮರ ನಡೋಡ್ಲ ಬೋರು ಮರ ಕಡ್ಪೋಡ್ಲ ಅಂಚ ಅವೆಂಜ ಅಂದ್ಕೇಂಡ ಈ ಪಂಚಶಿಲ್ಪ ದಾಯ ಬತ್ತನೊಂದು ಶಾಸ್ತ್ರ ಪನ್ನಗಳ ಪನ್ಪುಡವು ಈ ಪಂಚಶಿಲ್ಪ ಈ ಮಲ್ಪುಲ ದಾಯಕೆಂಡ ಲೋಕದ ಕಲ್ಯಾಣಗಾದು ಲೋಕದ ಸುಖಕ್ಕಾದಿ ಮಲ್ಪುಲ ಅಂಚಾದಾನೆ ಕೆಂಡ ಒವ್ವೇ ಒಂಜಿ ಶಿಲ್ಪ ಮಾಧ್ಯಮದಿ ಒಂದು ಲೋಕದ ಹಿತಕ್ಕಾದಿ ಅಂಕುಲು ಮಲ್ತಂಡಲ ಐತ ಪಿರವಡ್ದು ಒಂಜಿ ಸೇವಾ ಭಾವನೆ ಒಂಜಿ ಲೋಕದ ಸ್ವರೂಪಡಿಪ್ಪುನ ದೇವರನ ಸೇವೆ ಪನ್ಪುನ ಒಂಜಿ ಭಾವನೆ ಈ ಪರಂಪರೆ ದಕ್ಕಲಿಗೆ ರಕ್ತಗತವಾದ ಬತ್ತನವು ದಯಕೆಂಡ ಕೊಂಚ ಬಾರಿ ಎಡ್ಡೆ ಉದಾಹರಣೆ ಎಲ್ಲ ಉಂಟು ಒಂಜಿ ಮರತ ಕೆಲಸ ಮಲ್ಪುನ ಎಂಡ ಮರತ ಕೆಲಸ ಮಲ್ತದಾಂಡು ಒಂಜಿ ದಾರಂದ ಬೋರ್ಡು ಒಂದೂರಿ ಕೇಳಿದ್ರು ಆಣ್ಣು ಮಲ್ಪೀರು ಭಾರಿ ಶ್ರದ್ಧೆಡು ಮಲ್ಪೀರು ಪಗಲು ರಾತ್ರಿ ಬೆಂದದ ಅವನು ಮಲ್ತದು ಪೊರ್ಲು ಮಲ್ತು ಉಂತಾದು ಅವೇನು ತೂಪಾಯಿ ಓಲೊಂಚೂರು ಒಡಕ ತೊಜ್ಜಿನ ರಚ ಹಂಚವರೆ ಬಲ್ಲಿತ್ತನೊಂದು ಪೊರ್ಲಾಂಡು ಭಾರಿ ಆತ್ಮತೃಪ್ತಿ ಆಂಡಾಯ ದೆತ್ತೊನ್ನ ಕಡೆಗೆ ಬನ್ನಾಗ 1,000 ಕಡಿಮೆ ಕೊರ್ಪೆ ಇಂಬ್ಯಾಗ ನಷ್ಟ ಆಂಡಲ ಆಯ ಪನ್ಪೆದಾನೆ ಗೊತ್ತುಂಡೆ ತೊಂದರೆ ದೇವರೆಡ್ಡೆ ಮಲ್ಪಡು ಅನುಕೂಲ ಅನಗ ಕೊರ್ಲೆ ವಿಷಯ ಎಂಚಿನ ಕೆಂಡ ತಾನು ಮಲ್ಪುನಂಚಿನ ವೃತ್ತಿ ಒವ್ವುಂಡು ಅವು ಕೇವಲ ಜೀವನೋಪಾಯದ ಸಾಧ್ಯತ್ತವು
ಅವು ಆತ್ಮಾನಂದ. ಈ ಶಿಲ್ಪ ಪರಂಪರೆದ ಮುಖ್ಯ ಅಸ್ತಿತ್ವನೇ ಆತ್ಮಾನಂದ. ಅಂಚಾದು ಈ ತುಳುನಾಡದ ದೈವಾರಾಧನೆ ಇಪ್ಪು ದೇವತಾರಾಧನೆ ಇಪ್ಪು ಅತ್ನಾಂಡ ಒವ್ವೇ ವಿಚಾರಗಳಿಗಲ ಒಂದು ವಿಶ್ವ ಬ್ರಾಹ್ಮಣ ಸಮುದಾಯ ಒಂದು ಕೊಡುಗೆಯನ್ನು ಕೊರ್ಪುಣಂದು ಪಂಡ ಐತ ಪಿರಾವಡುದಿಪ್ಪುನ ಮುಖ್ಯ ಉದ್ದೇಶನೇ ಆತ್ಮಾನಂದ ಭಗವದ್ ಉಪಾಸನೆ. ಈ ಕೆಂಡರು ಎಂಕಲ್ನಲ್ಪ ಈ ದೇವತಾರಾಧನೆ ದೈವಾರಾಧನೆ ಎಂಚ ಎಂಕಲ ದೇವತಾರಾಧನೆ ಎಂಚ ಕೆಂಡ ಎಂಕಲೆಗೆ ಒಂಜಿ ಗುರು ಪರಂಪರೆ ಮಠ ಪರಂಪರೆ ಇತ್ತ ನಿಖಿಲ್ ಇತ್ತ ಮಾ ದೈವದ ವಿಚಾರ ಸಂಬಂಧವಾದೇ ಪಾತಿರ್ನಲ್ಲ ಆನೆಗುಂದಿ ಸಂಸ್ಥಾನದ ಕತೆ ಕಲ್ಕುಡನ ವಿಚಾರಗಳು ಬರ್ಬೋದು. ಅಂಚ ಒಂಜಿ ಆನೆಗುಂದಿ ಪರಂಪರೆದ ಗುರು ಪರಂಪರೆ ಬೊಕ್ಕ ಈ ಮುಲ್ಪ ಎಂಕಲು ಉತ್ತರ ಕರ್ನಾಟಕ ದಕ್ಷಿಣ ಕರ್ನಾಟಕ ವಿಭಾಗ ಮಲ್ತಂಡ ಆ ದಕ್ಷಿಣ ಕರ್ನಾಟಕದ ಭಾಗಗೂ ಬೇತೆ ಉತ್ತರ ಕರ್ನಾಟಕಗೂ ಬೇತೆ ಮೂಲ ಪೀಠ ಪರಂಪರೆಗಳು ಮಾತಾವಲ್ಲ. ಇತ್ತ ಆನೆಗುಂದಿ ಸಂಸ್ಥಾನ 1000 ವರ್ಷ ಕಡತನಂಜಿನೊಂಜಿ ಪರಂಪರೆ. ಅಂಚನೆ ಅರೆಮಾದನಹಳ್ಳಿ ಶಿವಸುಜ್ಞಾನ ತೀರ್ಥ ಸ್ವಾಮಿಲು ಒಂದು ಉಳ್ಳೇರು. ಆ ಸುಜ್ಞಾನ ಪ್ರಭು ಪೀಠ ನನ್ನ 4 ವರ್ಷ ಕೊಂಡ ಐಕ್ 1000 ವರ್ಷದ ಇತಿಹಾಸ ಇಂಚ ಒಂಜಿ ಪರಂಪರೆ ಉಂಟು. ಎಂಕ್ಲೆಗೆ ಪೂರ ಈ ವೇದೋಕ್ತವಾಯಿನೆಂಚಿನ ದೇವತಾರಾಧನಾ ಪದ್ಧತಿ ಎಂಕಲ್ಡೈಪುಂಡು. ಬಹುತೇಕ ಎಂಕಲ್ಡೈಪುಂಡು ಶಾಂಕರ ಪರಂಪರೆ ಅದ್ವೈತ ಸಿದ್ಧಾಂತದ ಅನುಸರಣೆ ಬೊಕ್ಕ ವೇದೋಕ್ತವಾಯಿನ ದೇವತಾರಾಧನೆ ಐತ ಒಟ್ಟಿಗೆ ಈ ನಾಗನಾರಾಧನೆ ದೈವಾರಾಧನೆ ಪೂರ ನಮ್ಮ ಕರಾವಳಿಡು ಜಾಸ್ತಿ. ಈತ ಉತ್ತರ ಕರ್ನಾಟಕ ಶಂಕರಾಚಾರ್ಯರ್ನ ಪರಂಪರೆ ಅಂತ ಪಂಡ್ಪಾರ ಅತೆ ಆರು ಬ್ರಾಹ್ಮಣ ಒಟ್ಟುವಾದ ಸನ್ಯಾಸಿ ಪಂಡ ಈ ಅದ್ವೈತ ಸಿದ್ಧಾಂತ ನಿಕುಲ ಶಾಂಕರ ಪರಂಪರೆ ಎಂದು ಪಂಡ ಸಿದ್ಧಾಂತದ ಪರಂಪರೆ ಸಿದ್ಧಾಂತ ನಿಕುಲ ಅವೇನ ಅದ್ವೈತ ಸಿದ್ಧಾಂತ ಅನುಸರಿಸುವಂತ ಅದ್ವೈತ ಅದ್ವೈತ ವಿಶಿಷ್ಟ ಅದ್ವೈತ ಶಂಕರಾಚಾರ್ಯ ರಾಮನ ಆಚಾರ್ಯ ತ್ರಯರ್ನೆಟ್ ಅದ್ವೈತ ಸಿದ್ಧಾಂತ ಪಾಲನೆ ಶಂಕರಾಚಾರ್ಯ ಪರಂಪರೆ ಅಂಚ ಆ ಪರಂಪರಾನುಸಾರವಾದ ಬತ್ತನಲ್ಪ ವೇದೋಕ್ತವಾಯಿನ ದೇವತಾರಾಧನೆ ಬೊಕ್ಕ ಈ ಸರ್ವೇ ಸಾಮಾನ್ಯವಾದ ಈ ನಾಗನಾರಾಧನೆ ಇಪ್ಪು ದೈವಾರಾಧನೆ ಇಪ್ಪು ನಮ್ಮ ಕರಾವಳಿ ಕರ್ನಾಟಕಗಳು ಹೆಚ್ಚೋದು ಉತ್ತರ ಜಾಸ್ತಿ ಇದ್ದಿ ಅಂಚ ಈ ಕರಾವಳಿ ಕರ್ನಾಟಕಗಳು ಭಕ್ತನಂಚಿನ ದೈವಾರಾಧನೆಲಿಡಿ ಕಲ್ಕುಡನ ಆರಾಧನೆ ಇಪ್ಪು ಅತಂಡ ಕುಟುಂಬಡು ಪಂಜೂರ್ಲಿ ಇಪ್ಪು ಕಲ್ಲೂರು ಇಪ್ಪು ಐತೆ ಬೇತೆ ಬೇತೆ ದೈವಲೇನು ಕೆಲವರು ಕಾರಣಗಾದ ನಂಬಿರು ದಾನೆ ಪನ್ಪನೆ ಕೆಲವು ಸ್ಪಷ್ಟ ಇತಿಹಾಸ ಇದ್ದಿ ಎಂಕಲ ಏತೋ ಜನತ ಇಲ್ಲಡೆ ಎಂಕಲು ಪೋದು ಕೇಳಿನಾಗ ಅಕಲು ಪನ್ಪೇರು ಎಂಕಲೆ ಗೊತ್ತಿದ್ದಿ ಹಿರಿಯರಿತ್ತೇರು ಎಲ್ಲಿ ಅಡಿ ಅಪ್ಪ ಅಮ್ಮ ತಿರುಬೇರು ಕೊರ್ದು ಕಡಪುಡಿರಿ ಎಂಕಲು ನಂಬಿಯ ಅಂತ ಅಂಡ ಮುಲ್ಪ ಸರ್ವೇ ಸಾಮಾನ್ಯವಾದ ಕಲ್ಕುಡ ಕಲ್ಲುರುಟಿನ ಆರಾಧನೆ ಪನ್ಪನವು ಈ ವಿಶ್ವಬ್ರಾಹ್ಮಣ ಸಮುದಾಯದಲ್ಲಿ ನಡತೊಂದುಂಟು. ಅಂಚ ಒಂಜಿ ಕಡೆ ಇಟ್ಟು ದೇವತಾ ಆರಾಧನೆ ಒಂಜಿ ಕಡೆ ದೈವಾರಾಧನೆ ನಿಕ್ಲೆಗೆ ದೇವರಾದ ಶಕ್ತಿ ಆರಾಧನೆ ವಿಶ್ವಕರ್ಮ ದೇವರನ್ನ ಅಂದ್ ಐಟ್ ಬೊಕ್ಕ ಒಂಜಿ ಸ್ಪಷ್ಟೀಕರಣ ಕೊಂಡು ಕೇಂಡ ಜನಜನಿತವಾದ ಮಾತೆರೆ ಒಂಜಿ ಅಭಿಪ್ರಾಯ ಉಂಟು ದಾನೆ ಕೇಂಡ ದೇವಶಿಲ್ಪಿ ವಿಶ್ವಕರ್ಮ ಅಂದ್ವರು ಆ ವಿಶ್ವಕರ್ಮನ ಸಂತಾನದ ಮೊಕಲು ಸರಿ ಅಂಡವು ವಾಸ್ತವ ಎಂಚ ಕೇಂಡ ವೇದ ಒಂಜಿ ವಿಶ್ವಕರ್ಮ ಅಂದ್ ಒಂಜಿ ಶಬ್ದ ಪನ್ಬಿಡು ವೇದ ಅವು ಏರು ಕೇಂಡ ನಮ್ಮ ಏರಿನ ದೇವೇರಿಂದ ಪನ್ಪ ಅವೇನು ವಿಶ್ವಕರ್ಮ ಅಂದ್ ವೇದ ಪನ್ತೊಡು ಆ ಪರಮಾತ್ಮನು ಐನು ಮೋನೆದ ಚಿತ್ರಡು ತೋಜಾವೇರು ದಾಯಕೆಂಡ ಪಂಚಭೂತದ ಸಂಕೇತ ಅಂತ ಆ ಪರಮಾತ್ಮನ ಮೋನ ಹಿಡಿದು ಸಾನಗಾದ ಋಷಿಕಲ್ 5 ಜನ ಬತ್ತೇರು ಆ ಪರಂಪೆಡ್ದು ಈ ಪರಂಪರೆ ಬತ್ತಂಡು ಆ ಪರಂಪರೆಡು ಬತ್ತನ ಋಷಿಕಲ್ಡು ಓರಿ ದೇವಶಿಲ್ಪಿ ವಿಶ್ವಕರ್ಮ ಅಂಚಾದು ಎಂಕಲು ವರ್ಣ ಬೆಲೆ ಮಲ್ಪುನಾಗ ವಿಶ್ವಕರ್ಮ ಪೂಜೆ ಯಜ್ಞಾನ ಮಲ್ತಂಡ ಪರಮಾತ್ಮನ ಉದ್ದೇಶ ಈ ದೇವಶಿಲ್ಪಿ ವಿಶ್ವಕರ್ಮ ಆ ಎಂಕಲ್ನ ಋಷಿ ಪರಂಪರೆ ಬತ್ತನ ಶ್ರೇಷ್ಠ ಶಿಲ್ಪಿ ಒಂಜಿ ಮೂಲ ರಾಮೆ ಒಂಜಿ ಮರ್ಯಾದ ಪುರುಷೋತ್ತಮ ಪ್ರಭು ಶ್ರೀರಾಮೆ ಅಂಚ ರಾಮರ್ದು ದುಂಬೆ ರಾಮೆ ಪನ್ಪನ ಉಂಡು ಶಕ್ತಿ ಪರಮಶಕ್ತಿ ಉಂಡು ನಾಮರೂಪ ಇತ್ತುಂಡು ಐದಕ್ಕ ಅವೇ ದೇವರು ಅವೇ ನಾಮರೂಪ ವ್ಯಕ್ತಿ ರೂಪಡು ಆತ್ಮ ನಮ್ಮ ಮಾನುಷ ಮನ್ನೆ ಮನುಷ್ಯ ರೂಪಡು ಬರ್ತೇನೆ ನರಮಾನಿ ಪನ್ಪನ ರೂಪಡು ರಾಮಾವತಾರದ 90 ವಿಶ್ವಕರ್ಮ ಪನ್ಪನಂಚಿತ್ತನ ಮೂಲ ದೇವತಾ ಸ್ವರೂಪ ವಿಶ್ವನು ಕಟ್ಟಿನಂಚಿತ್ತನ 5 ಮೋನೆದ ಭಗವಂತೆ ಪಂಡ ಪಂಚಭೂತೊಳಗೆ ಆದಿಕ್ಯವಾಯಿನಂಚಿತ್ತನ ಪರಮಶಕ್ತಿ ಐಟ್ ಉಂಡಾಯಿನೆಟ್ಟು ಋಷಿ ಪರಂಪರೆಡ ಬತ್ತಿನ ವಿಶ್ವಕರ್ಮ ಖಾಲಿ ವಿಶ್ವನ ಸೃಷ್ಟಿ ಮಲ್ತನತ ಐತ ದುಂಬುದ ಕಾರ್ಯಲು ಪುರ ನಡತೊಂದು ಪೋವಡತೆ ಐಕ ಪೂರಕವಾದ ಈ ಐನ್ ಋಷಿಕಲೇನ ಪರಂಪರೆ ಮುಖ್ಯವಾದ ಮಲ್ಪ ನಮ್ಮ ಅರ್ಥ ಮಲ್ತೊಂಡಾಯನ ವಿಷಯ ಎಂಚಿನ ಕೇಂಡ ಬಾಕಿ ಎತೋ ಜನಕ್ಕೆ ವಿಶ್ವಬ್ರಾಹ್ಮಣ ಸಮುದಾಯದ ಜನಕ್ಕೆ ಕೆಲವರಿಗೆ ಒಂದು ಗೊಂದಲ ಉಂಟಾನೆ ಕೇಳ ಕಾಣ್ಪೇರು ವಿಶ್ವಕರ್ಮ ನಮ್ಮ ದೇವರ ತಾಯಿ ಜನಾಂಗ ದೇವತೆ ಆಯ್ತು ಜಗತ್ತಿನ ದೇವತೆ ವಿಶ್ವಕರ್ಮ ಅಂಚಾದ ಏಪಲ ವಿಶ್ವಬ್ರಾಹ್ಮಣ ಸಮುದಾಯದ ಜನವರ್ಗ ಇಪ್ಪು ಅತ್ತನಾಂಡ ಆ ಜನವರ್ಗನ ತೂಪುನಂಚಿನ ಸಮುದಾಯ ಇಪ್ಪು ಆ ವಿಶ್ವಕರ್ಮ ಪನ್ಪುನ ದೇವತೆಗೆ ಒಂಜಿ ಚೌಕಟ್ಟು ಪಾಡ್ದು ಅಡೆ ಕಟ್ಟದು ದೀವರೆ ಬಲ್ಲಿ ಆನ ವ್ಯಾಪ್ತಿನ ನಮಾದಿ ಇಲ್ಲಿ ಮಲ್ಪರೆ ಬಲ್ಲಿ ಅಂಚಾದ ವಿಶ್ವಕರ್ಮ ಪನ್ಪುನ ಶಬ್ದ ಐತ ವಿಶ್ವಕರ್ಮ
ವೇದ ಪ್ರತಿಪಾದ್ಯವಾದ ವಿಶ್ವಕರ್ಮ ಅಂತ ಪನ್ಪುನ ಶಬ್ದ ಪುರಾಣೋಡು ಬೋಗಡಾನ ಸ್ಥಿತಿ ಬರ್ತದೆ ಮತ್ತು ವಿಶ್ವಕರ್ಮನ ಬಗೆಟ್ ಬೋಡ್ತಿನಾಥ ವೇದ ಕಾಲೋಡ್ದಂಚೆ ನಂಗೆ ಐಟು ತಿಕ್ಕು ನಂಚಿತ್ತನ ಮಸ್ತ್ ವಿಚಾರಳುಳ್ಳ ಬೊಕ ವಿಶ್ವಕರ್ಮ ದೇವರು ಐತೊಟ್ಟಿಗೆ ನಿಗ್ಲ ಉಪಾಸನೆ ಪ್ರಾದೇಶಿಕವಾದ ಆರಾಧನೆ ಮಲ್ತೊಂದು ಬತ್ತನ ಕಲ್ಲುರುಟಿ ಕಲ್ಕುಡೆ ಪಂಜುರ್ಲಿ ಇಂಚಿತ್ತಿನ ಆರಾಧನೆ ಉಂಡು ಬನ್ಪ ಎರಡು ಪಾತ್ರೆಡ್ದು ಮಂಜಿ ಕರೆ ಕಾತಂದುಂಡು ನಮಸ್ಕಾರ ಏರು ಪಾತ್ರೆಂದುಲ್ಲ ರೋಲ್ತರದು ನಮಸ್ಕಾರ ದಯಾನಂದನ ಪಲ್ಲೆ ಮಾತಾಡಕ್ಲ ನಮಸ್ಕಾರ ಪುದರೇ ದೀಪಕ್ ಕೋಡಿಕಲ್ ದುಬೈ ಹಿಡ್ದು ದೀಪಕಣ್ಣ ಬರ್ಲೆ ಬಾರಿ ಪ್ರೋಗ್ರಾಮ್ ಬಾರಿ ಪೊರ್ಲ ಒಂದುಂಡು ಸರ್ ತುಳುನಾಡದ ನಮ್ಮ ದೈವಾರಾಧನೆದ ಬಾರಿ ಬಾರಿ ಪೊರ್ಲ ಒಂದುಂಡು ವಿಷಯ ಮಸ್ತ್ ತೆರಿಪ ಒಂದುಲ್ಲಾರು ಖಂಡಿತ ಖಂಡಿತ ಒಂದು ಇಂಚಿತ್ತಿನ ಕಾರ್ಯಕ್ರಮ ಪ್ರತಿ ಮಾಧ್ಯಮಗಳ ಆವಡು ತನ್ಮುಖೇನ ಮಾತಿರ್ಲ ಈ ಬಗೆಟ್ ತುಳಿಪು ಕೊರದು ಏತು ತೆರಿಯರ ತೀರುಂಡು ಆತ ತೆರಿಯೋ ನೋಡು ಐತೊಟ್ಟಿ ಎಂಕ್ಲೆ ಕಲ್ಪೆರೆ ಹಾಕೊಂಡು ಬರತ್ತುಲೆ ಮಗಳು ಬರ ಬತ್ತ ಕುಲ್ಲೆ ದಾದಂತ ಎಂಕ್ಲೆ ಗೊತ್ತ ಮಸ್ತ್ ವಿಷಯ ಈ ವಿಷಯ ಮಸ್ತ್ ಕಲ್ತಾರೆ ಏನಡ್ದತ್ತೆ ಅಲೆ ಕುಲ್ದಿನ ಅತಿಥಿಲ ಹಿಡ್ದು ಯಾನ ಕಾಲಿ ಕೇಣು ಮಾತ್ರ ಕಂಡ ಅಂಚ ಯಾನೊಂಜಿ ಕಾಲಿ ಬಾರಿದ ಬಲ್ಲು ಅಲೆ ಪೂಕುಲು ಬರ ಕುಲೊಂದಿರತ್ತೆ ಅಕ್ಲ ಕಟ್ಟದ ನಿಖಿಲ್ ಹಂಚಿ ಕೊರ್ಪನೆ ಇತ್ತೆ ದಾದ ಕೇನೆರೆಂಡು ತುಳುವನಾಡದ ದೈವದ ಕಲಟ್ಟು ಆಚಾರ್ಯಣ್ಣರು ಕೇಂದ್ರ ದಾಲ್ ಇದ್ದಾನ್ ಸರ್ ಒಂದೇನು ತೂದಿರೇಗ ಖುಷಿ ಆಂಡೆ ಪ್ರೋಗ್ರಾಮ್ ತೂಂದುಲ್ಲ ಪಾತೆರೋಡು ಅಂದೆ ಬಾರಿ ಪೊರ್ಲ ಸರ್ ಕಡಲ್ ಏಳು ಪಂಡಿನ ಅವಾರ್ಡ್ ತನಿ ಅವಾರ್ಡ್ ಅದು ಶೀನ ಪಾತೆರ್ನ ಗುರುಕುಲ್ನ ಬಾರಿ ಬಾರಿ ಪೊರ್ಲ ಆಗ್ತದೆ ತೂನಗನೆಯ ಒಂಜಿ ರೋಮಾಂಚನ ಪ್ರೋಗ್ರಾಮ್ ತೂನಾಗ ಆತು ಖುಷಿ ಆಗ್ತದೆ ಏಳು ಕಡಲ್ದ ಆಯರಡು ಉಳ್ಳಾರು ದುಬೈಡ್ ಏಳು ಕಡಲ್ದ ಆಯರಡು ಉಳ್ಳಾರು ನಿಕ್ಲಿಗೆ ಕೊರೋನಾ ಸಂಕಷ್ಟದಲ್ಲ ಅಲ್ಪ ಜಾಗೃತೆ ಮಲ್ತೊನ್ಲೆ ತುಳುನಾಡದ ದೈವ ದೇವರೇ ಕಾಪು ಬೇರೆ ನಿಖುಲು ಬಲಿಷ್ಠ ಆಯ್ನಲ್ಕನೆ ನಿಖಿಲ್ನ ವ್ಯಾಪ್ತಿದ ಊರ್ದ ಕಲಾವಿದೇರೇನು ಅವು ದೈವಾರಾಧನೆ ಯಕ್ಷಗಾನ ನಾಟಕ ಈ ಕಲಾವಿದರಂತೆ ಬಲಿಷ್ಠ ಮಲ್ಪೆರೆ ತೂಲೆ ನಿಖಿಲ್ನ ಕಿಂಚಿತ್ ಬೆಂದಿನೆಟ್ಟು ಒಂಜಿ ಪಡಿಟ್ ಆ ಕಲಾವಿದರಿಗೆ ಸಹಕಾರ ಮಲ್ಪುಲೆ ಅವು ನಿಖಿಲಿಗೆ ತುಳುನಾಡದ ದೈವ ದೇವರನ್ನ ಅನುಗ್ರಹ ಪ್ರಾಪ್ತಿ ಆಪಿಲಕ ಮಲ್ಪುಂಡು ಖಂಡಿತ ನಮ್ಮ ಟಿವಿಡು ನಿಖಿಲ್ ನಂಚಿತ್ತಿನ ಕಲಿಗೆ ಬೋಡಾಪಿನ ಮಾಹಿತಿ ಮಾರ್ಗದರ್ಶನಗೆ ಈ ಕಾರ್ಯಕ್ರಮ ಒಂದುಂಡು ಲೆಪ್ಪು ಕೊರ್ನೆಕ್ ಸೊಲ್ಮೇಲು ದೀಪಕ್ರೆ ಸೊಲ್ಮೇಲು ತುಲೆ ವಿಶ್ವದಾದ್ಯಂತ ನಮ್ಮ ತುಳುವೆರು ಉಲ್ಲೆರು ಅಕ್ಲೆ ಅಭಿಮಾನುಡಿ ಕಾರ್ಯಕ್ರಮ ತೋಂತುಳ್ಳೆರು ಅಂಚನೆ ಅಕಲ್ಡ ನಮ್ಮ ಅಕಲ್ನ ಹಾರೈಕೆಲ್ಲ ನಂಗೆ ಭಾರಿ ಪ್ರಾಮುಖ್ಯ ಅಂಚೆ ಅದು ಅಕಲೆಗೆ ನಮ್ಮ ಸರಿಯಾದ ಹಾರೈಕೆ ನಮ್ಮನ್ನು ಪಡು ಆನಂದಾಚಾರ್ಯರೇ ಇತ್ತೆ ಆರು ಪಂಡರು ನಮಕ್ ಜಗತ್ತನ ಕಟ್ಟಿನಂಚಿತ್ತನ ದೇವರು ಪಂಡ ವಿಶ್ವ ಬ್ರಹ್ಮ ಅದೇ ವಿಶ್ವಕರ್ಮ ವಿಶ್ವನ ಮಲ್ತನಾಯಿ ಸರಿ ಆ ದೇವರಿಗೆ ನಮ್ಮ ಅರೇನು ತೂಡೊಂದು ಅವ್ಯಕ್ತವಾಯಿನ ದೇವರನ್ನು ವ್ಯಕ್ತ ರೂಪಡು ತೂನಗ ನಮ್ಮ ಎಂಚ ಅರೆನ ತರಟು ತುಂಬುಂಡ ದೇವರು ಪುಗೆಲ್ಡು ತುಂಬುಂಡ ದೈವ ಇಂಚ ಪೂರ ನಮ್ಮ ಒಕ್ಕಣ್ಣೆಡು ಕೊನಪ ಅರೆನು ಪೊರ್ಲು ಮಲ್ಪೋಡುಂದಂಡ ಪಂಡ ಅರೆನು ಬೊರ್ಲು ಮಲ್ಪುಂಡತ್ತ ಅರೆನು ಬೊರ್ಲು ಮಲ್ಪೇರು ತೀರಂದ ಆರು ನಮ್ಮನ್ನು ಬೊರ್ಲು ಮಲ್ತಿದ್ದಾರೆ ಅಂಡ ನಮ್ಮ ಬಾತಿರೋಡು ಆಡು ಅರೆನು ಬೊರ್ಲು ಮಲ್ಪೊಡ್ಡ ಅವು ನಿಕುಲೆ ಅವು ನಿಕುಲೆ ಅವಡು ಮನೆ ಮಂಚ ಅವಡು ತೂಪುಣ್ಲ ಅತ್ತಂಡ ಕಾಲೇಜ್ ಪಲೈಡು ತೂಪುಣ್ಲ ಅದೇ ಅತ್ತಂಡ ಇದು ಸೋಕುದ ರತೊಟ್ಟು ತುಪ್ಪುಣ್ಲ ಮಂಟಮೆಡು ತುಪ್ಪುಣ್ಲ ನಿಕುಲು ಬೋಡು ಅಪ್ಪಗ ಈರ್ನ ಈ ಒಂಜಿ ನಮ್ಮ ಕಾಷ್ಟಶಿಲ್ಪ ಅತ್ತಂಡ ಬೇತೆ ನಿಕಲ ಐನ ಶಿಲ್ಪ ಉಂಡು ಮರತ ಬೇಲೆದಾರೆ ಮಲೆನಾಡಚ್ಚವೆ ಕರ್ಬದ ಬೇಲೆದಾರೆ ಕರ್ಬೊಟ್ಟಿಗಾರೆ ಚೊಂಬುದ ಬೇಲೆದಾರೆ ಚೊಂಬೊಟ್ಟಿಗಾರೆ ಬಂಗಾರದ ಬೇಲೆದಾರೆ ಯಾರಣಿ ಕಲ್ಲದ ಬೇಲೆದಾರೆ ಕಲ್ಕುಡೆ ಈ ವಿಭಾಗಗಳು ನಿಕ್ಲೆಗೆ ಈ ಕೆಲಸ ಮಲ್ಪನಾಗ ಬೇತೆ ಬೇತೆ ರೀತಿಯ ಕೆಲಸ ಮಲ್ಪನಾಗ ಅತ್ತಂಡ ಐತ ಬಗ್ಗೆ ವಾಸ್ತು ಪಣಪನಂಚುತ್ತನ ಸಂದರ್ಭಡು ಮೂಲ ಆರಾಧನೆ ನಿಕಲು ವಾದೇವರನ ಆರಾಧನೆ ಮಲ್ಪರು ಇದಕ್ಕೇನು ಲೆಕ್ಕ ಪ್ರಪ್ರಥಮವಾದ ಎಂಕಲ್ಲ ಈ ವಿಶ್ವಬ್ರಾಹ್ಮಣ ವಂಶದು ಅವೇ ಒಂದು ವೇದ ಕಾಲದಿಂದ ನಡತ ಬತ್ತಿನ ಪನ್ಪಿನವು ವೇದ ಉಪನಿಷತ್ತು ಬಕ್ಕ ವಿಷ್ಣು ಧರ್ಮೋತ್ತರ ಪುರಾಣ ಸ್ಕಂದ ಪುರಾಣೋಡು ಪೂರ ನೆಕ್ ಬೋಡಾಯಿನ ಉಲ್ಲೇಖ ದಾಖಲೆ ಪೂರ ಉಂಡು ಈ ವಿಶ್ವಕರ್ಮ ಸಮಾಜದ ಕಲೆಗೆ ಅತ್ಯಂತ ಪ್ರಧಾನమైన ದೇವರೇ ವಿಶ್ವಕರ್ಮ ದೇವರು ವಿಶ್ವಕರ್ಮರಿಗೆ ಆ ಶ್ಲೋಕ ಪ್ರಕಾರ ಧ್ಯಾನ ಪ್ರಕಾರ ಎಂಚನವನ್ನ ಸಹಸ್ರಬಾಹು ಸಹಸ್ರಶೀರ್ಷ ಅಂದ್ ಅವು ಅನಂತವಾಯನ ಆ ಸ್ವರೂಪನು ಅಮಿತವಾಯನ ರೂಪನು ನಮ್ಮ ಚಿತ್ರಿಸಾದು ತ್ವಜಿಪರ ಖಂಡಿತ ಸಾಧ್ಯ ಇದೆ ಐಕೋಸ್ಕರ ಪಂಚಭೂತಾತ್ಮಕವಾಯನ ಈ ಪ್ರಪಂಚೋಡು ನಮ್ಮವೇನು ಆತೆ ಪೃಥ್ವಿ ಆಪ್ ತೇಜ ವಾಯು ಆಕಾಶ ಈ ತತ್ವಾನುಸಾರವಾದ ಸದ್ಯೋಜಾತ ವಾಮದೇವ ತತ್ಪುರುಷ ಈಶಾನ ಈ ಐನ ಮುಖನು
ಅಂಚ ಆ ಪ್ರಕಾರವಾದ ನಮ್ಮ ಪೂಜೆಗೆ ನಂಗೆ ಬೋಡಾಪಿಲಕ್ಕೆ ಅನುಗೊಳಿಸಿದ್ದೀನಿ ಒಂದು ದೇವೇರು ಬಕ್ಕ ದೇವಿ ಎಂದು ಬಂದಾಗ ಕಾಳಿಕಾಂಬೆ ಎಂಕಲ ಕುಲದೇವಿ ಅಂಚ ಅಂಚ ಈ ದಟ್ ಒಂಜಿ ಸಾಹಿತ್ಯಡ್ ಎಂಚಪ್ಪನ ಮನ್ನಗ ದೇವತಾ ದೈವಿ ಬಕ ಛಂದಸ್ಸು ಋಷಿ ಇಂಚ ಪುರ ಬರ್ಕೊಂಡು ಅಂಚ ಮನ್ನ ದೇವರು ಪರಮಾತ್ಮೆನ ಮನ್ನಗ ವಿಶ್ವಕರ್ಮ ದೇವರು ಎಂಕಲು ಕುಲ ದೇವರು ಕುಲದೇವಿ ಕಾಳಿಕಾಂಬ ಋಷಿ ಪರಂಪರೆ ಮನೋಮಯ ತೊಷ್ಟು ಶಿಲ್ಪಿ ವಿಶ್ವಜ್ಞ ಪನ್ಪಿನ ಕುಲ ಎಂಕಲು ಋಷಿ ಪರಂಪರೆ ಆ ಪರಂಪರಾಗತವಾದ ಬತ್ತಿನವೇ ಲೋಹ ಶಿಲ್ಪ ಶಿಲಾಶಿಲ್ಪ ದಾರುಶಿಲ್ಪ ಕಾಂಸ್ಯ ಶಿಲ್ಪ ಬಕ್ಕ ಸ್ವರ್ಣ ಶಿಲ್ಪ ತುಳುಟು ಬಂಡೆ ಸರಿ ಸರಿ ಅಂಚ ಈ ಪಂಚಶಿಲ್ಪ ಅನ್ವನಗ ಸುರುಟ ಪನ್ಪಿನ ಲೋಹ ಶಿಲ್ಪ ಲೋಹನ ಅಯಸ್ ಅವನ್ನ ಕರ್ಬ ಕರ್ಬ ಕರ್ಬಗೂ ಸಂಬಂಧಪಟ್ಟ ಇಂಚಿನ ಒಂದುಂಡ ಅವು ಸುರುಟು ಆಯ್ನ ಅಂಚಿನ ಶಿಲ್ಪ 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 ಅಲ್ತು ಬೊಕ್ಕ ಆಪಿ ನಾವು ಶಿಲಾಶಿಲ್ಪ ಶಿಲ್ಪ ಶಿಲಾಮಯವಾದತ್ತಿನ ಇಂಚಿನ ಚಿತ್ರಣುಂಡ ಇಂಚಿನ ವಸ್ತುಲುಂಡ ಅವೇ ನಮ್ಮ ಈ ಜನಕ್ಕೆಲ್ಲ ಉಪಕಾರ ಪಡೋದು ಮಲ್ಪಡ ಅಂದ್ರೆ ಸುರುಟು ಲೋಹ ತಿಕ್ಕಿನ ಬೊಕ್ಕ ಆ ಕಲ್ಲದ ಶಿಲ್ಪವನ್ನು ಮಲ್ಪರಿಗೆ ಸಾಧ್ಯ ಆಪಿನಿ ಐದು ಬೊಕ್ಕ ದಾರು ಶಿಲ್ಪ ದಾರು ಬಂಡ ಮರ ಅಂದರ್ಥ ಮರತ್ತ ಕೆಲಸ ಮರತ್ತೈತ ಉದಾಹರಣೆಗೆ ದೇವಸ್ಥಾನನ ದೈವಸ್ಥಾನನ ಇಲ್ಲೋ ಇಂಚ ಒಂದೇನು ಪೂರ ಬಕ್ಕ ಗೋಶಾಲೆನ ಪನ್ನಗ ಒಂಜಿ ಜನವಾಸಗೂ ಅಗತ್ಯವಾಯಿನ ವಸ್ತುಲೆಗೆ ಸುರೂಟೆ ಪ್ರಾಧಾನ್ಯತೆ ಉಪನ್ ಸುರೂಟೆ ಇಂಚ ಪನ್ನಗ ಈ ಭೂಮಿ ನಿಮಿತ್ತ ಎತ್ರ ವಾಸಂತೆ ಇತಿ ವಾಸ್ತು ಓಲನಂಕ ಜೀವನ ಮಲ್ಪರೆ ಸಾಧ್ಯ ಅನುಕೂಲಕರ ಆಪುಂಡು ಸಾಧ್ಯ ಓಲು ಬದುಕೇರ ಅನುಕೂಲ ಮೂಲಭೂತ ಸೌಕರ್ಯ ವ್ಯವಸ್ಥೆ ಆಪುಂಡು ಅವಳು ಅಲ್ಪ ಮಲ್ಪ ಸರಿ ಅಂಚ ಮಲ್ಪನಾಗ ಆಯ್ಕೆ ಸುರೂಟು ಬರ್ಪಿನಿ ನಿಜವಾದಲ ದೇವರಲ್ಲ ದುಂಬು ನಮ್ಮ ಮನುಷ್ಯನ ಪ್ರಾಧಾನ್ಯತೆನ ಭಾರಿ ಮುಖ್ಯ ಮನುಷ್ಯ ಸಜೀವವಾದ ಒರೇ ನಾಗರಿಕೆ ಆದ ಒರೇ ಸುತ್ತಲ ಪರಿಸರನು ತೆರೆದು ಬದುಕನಾಗ ಬೊಕ್ಕ ಆಗ ದೇವತ ಆರಾಧನೆ ಬೋಡು ದೈವಾರಾಧನೆ ಬೋಡು ದೇವನಾಗ ವಿನಾ ದೈವ ಬಲೆ ದುರ್ಬಲೆ ಎಂದು ದೈವ ಬಲ ಇಜ್ಜ ಅಂದ್ರೆ ಬೆಕ್ಕೆ ಪೂರಿತ ಜನಬಲ ವಿದ್ಯಾಬಲ ಜ್ಞಾನಬಲ ತೋಲ್ಬಲ ಎಂಚಿನ ಬಲ ಇದ್ದೊಳೆ ದೈವ ಬಲ ಜನ ಇಜ್ಜಿ ಐದು ಅವರ ದೈವ ಬಲ ಬೋಡು ನಾನಗ ಆಗ ದೈವತ ಆರಾಧನೆದ ಪ್ರಾಮುಖ್ಯ ಎಂಚಿನ ಅಂದ ಅಲ್ಪ ಬರ್ಬೋದು ಆತನಗ ಸುರುಟು ಪ್ರತಿ ಮನುಷ್ಯಗಲ ಆಯಾಯ ಕುಲದೇವರನ್ನ ಆರಾಧನೆ ಸುರು ಕುಲದೇವರು ಅಥವಾ ಗ್ರಾಮ ದೇವರು ಆ ಗ್ರಾಮಡುಲ್ಲಿನ ಗ್ರಾಮ ದೇವರು ಅಲ್ತವಕ್ಕ ఆయన ಇಷ್ಟ ದೇವರು ಸಾಮಾನ್ಯವಾದ ಇಷ್ಟ ದೇವರು ಬಂಡ ಪಾರ್ವತಿಯೇ ಅಂಡ್ ಅವ ದೇವಿ ರೂಪಡ ಅಕಲಕಲ ಇಷ್ಟಾನುಸಾರವಾದ ದೇವರು ಬೊಕ್ಕ ಅಕಲಕಲ ತೇರಿದ ಬೊಕ್ಕ ಪೋಯಿನಲ್ಪ ಪತ್ತಿನ ತೂದು ತೇರಿದ ಪೂರ ಅವೇನು ಪೂರ ಸ್ವೀಕಾರ ಮಲ್ಬೇರು ಅಂಡ ಪ್ರಧಾನವಾದ ಅಂಚ ಕುಲದೇವರು ಗ್ರಾಮ ದೇವರು ಇಷ್ಟ ದೇವರು ಈತೇನ ಆರಾಧನೆ ಮಲ್ತದ ನಿಕುಲು ಇರ್ನ ಕರ್ತವ್ಯನು ನಿಕುಲು ದುಂಬು ಕೊನಪನೆ ಕೊನಪನ ಎರಡು ಪಾತ್ರೆ ಉಂಡ ದುಂಬು ಕೊನಕ ಕರೆಗಾತ ನಮಸ್ಕಾರ ಏರು ಪಾತ್ರೆ ನುಲ್ಲರೆ ಪ್ರಜ್ವಲ್ ಬಂದೆ ಮಸ್ಕತ್ತರ್ಗೆ ಪ್ರಜ್ವಲ್ ರೇ ಬನ್ಲೆ ಅದು ಕುಂಟಿನ ಮೂತಿ 4 ಜನಕ್ಕೆ ನನ್ನ ಉದಾಹರಣೆ ಸಲ್ಮೇಲೆ ನಮಸ್ಕಾರ ಬನ್ಲೆ ನಾನು ಒಂದು ಇಷ್ಟಧರ್ಮ ಸಂಘ ಒಂದು ಸದಸ್ಯರಾಗಿದ್ದ ಪಾತ್ರ ಪುನಃ ಹೋಗ್ತದೆ ಮತ್ತೆ ನಾನು ತುಳುಗೂಟಲ್ಲ ಇರ್ತೀನಿ ನಾನು ಭಾರಿ ಖುಷಿ ಆಂಡೆ ನಿಖಿಲ್ನ ಭಾರಿ ಬೇಲೆ ಪ್ರಸ್ತುತ ಜೈ ತುಳುನಾಡು ಯುವ ತುಳುನಾಡು ಈ ಸಂಘಟನೆದ ಜವಣರ್ನ ಭಾರಿ ಬೇಲೆ ಪ್ರಸ್ತುತ ತುಳುಕು ಬೋರ್ಡಾದ ನಿಖಿಲ್ನ ಕೊಡುಗೆ ಭಾರಿ ಉಂಟು ಪನ್ಲೆ ಇತ್ತೆ ಪ್ರಸ್ತುತ ದೈವದ ಕಲಟ ಆಚಾರ್ಯಣ್ಣರು ಪನ್ಲೆ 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 ನಮ್ಮ ಊರಿಗಿಂತ ಪಾರ್ಟಿ ನಮಗೆ ರಬ್ಬೆ ರೀತಿಗೆ ನಮ್ಮ ಸಮಾಜದಲ್ಲಿ ಒಂದು ಅಪವಾದಗಳನ್ನು ಒಂದು ದಾದ ಕೊಂಡ ತುಳುಕ ನಮ್ಮ ಮರ್ಯಾದೆ ಕೊಡ್ತದೆ ಒಂದ ಆಯ್ನ ಜೋಕ್ಲನ್ನು ನಮ್ಮ ಕನ್ನಡ ಪಾಠ ಇರೋದಿಲ್ಲ ಅತ್ತ ತುಳುಕವಾಗಿತ್ತು ನನ್ನ ಜೋಕ್ಲಿಗೆ ಕನ್ನಡ ಪಾಠ ಇರೋದಿಲ್ಲ ಒಂದಿನ ರತ್ನದ ದಾದ ಕೊಂಡ ಯುಗಾದಿ ಪರ್ಬನ ಗಮ್ಮತ್ತಿನ ಮಾಡುವ ಬಿಸವ ಬಿಸವ ಕೈ ಬಿಡುದು ಬಿಡೋದಿಲ್ಲ ಮತ್ತು ಸರಿಯಾದ ಉತ್ತರ ಇಂಥವ ತುರಂತ ಏನಾದ್ರು ಕೊರಿಯೋರಿಲ್ಲ ಸೂಪನಕ್ಕೆ ಒಂದು ಸಮಾಧಾನದ ಉತ್ತರ ಸಿಕ್ಕೋದು ನಮ್ಮ ಮುಲ್ತ ತುಳುನಾಡದ ಪರಂಪರೆದ ಆರಾಧನೆ ಬಿಡ್ದು ಅವೇನು ಬೇತೆ ರೀತಿ ತುಳುನಾಡದ ದೈವನ ಪತನೋ ತುಳುನಾಡಿಗೆ ಸಂಬಂಧಪಟ್ಟದ ಭಾಷೆಯನ್ನು ಇಲ್ಲದೆ ವಿದ್ಯಮಾನ ಅಪವಾದ ಉಂಟು ಅಂದ ತೂಕ ಐತ ಬಗೆಟ್ ನಮ್ಮ ದಾಮೋದರ ಶರ್ಮೆರಡ ಕೇನಗ ನಮ್ಮ ಇತ್ತೆ ಮೂಲತವಾದ ಮಲ್ಪ ನಂಚಿತ್ತಿನ ತುಳುನಾಡದ ತುಡರ ಪರ್ಬ ಅವು ಪರ್ಬ ಒಂದು ಪರ್ಬ ಮೂಲತ ಪರ್ಬ ಬಿಡ್ತು ನಮ್ಮ ಬೇತೆ ಬೇತೆ ಪರ್ಬೋಳಿನ ಆರಾಧನೆ ಮಲ್ಪ ಅವು ಬೆಳವಣಿಗೆ ಆಪುಂಡು ಪಣಪ ನಂಚಿತ್ತನ ಅಭಿಪ್ರಾಯ ಅತೆ
ಪಂಡ ಯುಗಾದಿ ಪರ್ಬ ಮಲ್ಪಲ್ಲ ಬಿಸು ಪರ್ಬ ಬೂಡೊಂದುಲ್ಲ ಮಲ್ಪಲ ಹೋಗ್ತಾರೆ ಬರ್ತೇನೆ. ಸರಿ ಸರಿ, ಯುಗಾದಿ ಪರ್ಬ ಬಿಸು ಪರ್ಬ ಅಂದ ಅವೇ ಅವೇ ಹೆಂಗೆ ಅರ್ಥ ಉಂಡು. ಸರಿ ಐತ ಬಗೆಟ್ ಪಾತಿರೆಗ ಸೊಲ್ಮೇಲಿರೆಗೆ ಪ್ರಜ್ವಲ್ರೆ ಸೊಲ್ಮೇಲೆ ವಿಷಯದಾದಗೆಂಡ ತುಳುನಾಡು ಬಿಸು ಪರ್ಬ ಅಂದ್ ಈ ನೆಲಟ್ ಪಂಡ ಸಂಕ್ರಾಂತಿ ಲೆಕ್ಕ ಸೌರಮಾನ ಲೆಕ್ಕ ಸೌರಮಾನ ಸೂರ್ಯನ ಲೆಕ್ಕಾಚಾರ. ಚಂದ್ರಮಾನುಡು ಬಿಸು ಪರ್ಬ ಯುಗಾದಿ ಅವು ರಡ್ಲ ಯುಗಾದಿ ಚಾಂದ್ರಮಾನ ಯುಗಾದಿ ಸೌರಮಾನ ಯುಗಾದಿ ಕನ್ನಡ ಯುಗಾದಿ ತುಳುಟ್ಟು ಬಿಸು ಪರ್ಬ ಹೊಸ ವರ್ಷ ಅಂದ ಅಂಚಂದ ಅವೇನ್ ನಮ್ಮ ಎಂಚಕೆಂಡ ನಮ್ಮ ಐನಾತ್ ಬಿಸು ಬರ್ಬನ್ನೆ ಮಲ್ಪ ನಿಗಳು ಚಾಂದ್ರಮಾನುಡು ಮಲ್ತಾರಡಲ್ಲ ಅವು ಬಿಸು ಬರ್ಬನೆ ಹೊಸ ವರ್ಷ. ಸೌರಮಾನುಡು ಮಲ್ತಾರಲ್ಲ ಬಿಸು ಬರ್ಬನೆ ಅತೆ ಚಂದ್ರನ ಚಲನೆ ಆಧರಿಸಿದ ಅಂಚಿನ ಮಸ್ತ್ ಚಾಂದ್ರಮಾನುಡು ಅಮಾವಾಸ್ಯೆ ಅಮಾವಾಸ್ಯದ ಪಾಡ್ಯ ಶುಕ್ಲ ಪಕ್ಷ ಚಂದ್ರ ಕೃಷ್ಣ ಪಕ್ಷ ಒಂಜಿ ಮಾಸವು ರಡ್ಡು ಪಕ್ಷ ಆ ರೀತಿ ಅವು ಚಾಂದ್ರಮಾನ ಲೆಕ್ಕಾಚಾರ ಬರಪಿನಾಗ ಯುಗಾದಿಯಿಂದ ಆಚರಣೆ ಚೈತ್ರ ಮಾಸದ ಪ್ರಾರಂಭ ಯುಗಾದಿ ಪನ್ನ ಕೃತ ಯುಗ ಏಪ ಪ್ರಾರಂಭ ಆತುಂಡು ಅವೇನು ಯುಗ ಆದಿ ಯುಗಾದಿ ಎಂದು ಯುಗ ಪ್ರಾರಂಭ ಆದ ಕೃತ ತ್ರೇತ ದ್ವಾಪರ ಕಲಿ ಮನ್ಪಿನ ಈ ಯುಗಗಳು ಕೃತ ಯುಗ ಏಪ ಪ್ರಾರಂಭ ಆತಡು ಐಕ ಯುಗಾದಿ ಎಂದು ಆ ಕೃತ ಯುಗನ ಯುಗಾದಿ ಎಂದು ಮನ್ಪಿನಿ ಅವೇನು ಅವು ಈ ಇಂದಟ್ಟು ಚಾಂದ್ರಮಾನ ಉಂಡು ಸೌರಮಾನ ಉಂಡು ಬಕ ಸಾಯನಮಾನ ಅಂದು ಉಂಡು. ಈ ಚಾಂದ್ರಮಾನ ಮನ್ಪಿನ ಇಂಚ ಚಂದ್ರನ ಲೆಕ್ಕಾಚಾರ ಬರ್ಪಿನ ಚಾಂದ್ರಮಾನ ಸೂರ್ಯನ ಲೆಕ್ಕಾಚಾರ ಬರ್ಪಿನ ಸೌರಮಾನ ಅವು ಸಂಕ್ರಮಣ ಲೆಕ್ಕ ಈತೆ ವ್ಯತ್ಯಾಸ ಕುಡಂಜಿ ಮಾನ ಬಂಡರೆ ಸಾಯನಮಾನ ಅವನಾಗ ಈ ಮಹಾಭಾರತ ತೆಟ್ಟು ಪೂರೈಕೆ ಒಂದು ಆಧಾರ ತಿಕ್ಕೊಂಡು ಅಣ್ಣ ಮೂಲವು ಆಚರಣೀಯ ಇಜ್ಜಿ ಅವನಾಗ ಮೂಲ ಪುನಃ ಧೃದ್ಗಣಿತ ಲೆಕ್ಕಾಚಾರ ಪ್ರಕಾರ ಮಲ್ಪುನ ಕೊಂಚ ಆರ್ಯಭಟೀಯ ಲೆಕ್ಕಾಚಾರ ಪ್ರಕಾರ ಮಲ್ಪುನ ಒಂದು ರಡ್ಡೆ ದೇವನ ಅವು ಈತ ಕಾಲಮಾನಗು ವರ್ಷಗೂ ಈತ ದಿನ ಉಪ್ಪುಡು ಅನ್ಪಿನ ಲೆಕ್ಕಾಚಾರದ ಮಿತ್ತು ಉಪ್ಪುನು ಐಕ ಅತ್ಯಂತ ಸಮರ್ಪಕವಾದ ಉಪ್ಪುನ ಈ ಚಾಂದ್ರಮಾನ ಬಕ ಸೌರಮಾನ ಮಾತ್ರ ಯುಗತ್ತ ಆದಿ ಯುಗಾದಿ ಅಪ್ಪಗ ಸೂರ್ಯ ಯುಗತ ಆದಿಯ ಚಂದ್ರ ಯುಗತ ಆದ್ಯಗೆಂಡ ಇತ ಲೆಕ್ಕಾಚಾರಗಳು ವ್ಯತ್ಯಾಸ ಬರ್ಪುಂಡು ಅಕ್ಲೆಗೆ ಇತ ಯುಗತ ಆದಿ ಮಂಡ ಯುಗತ ಒಂಜೇ ಆದಿ ಪೊಡ್ಚೋ ರಡ್ ನಮೂನೆ ಆದಿ ಬರ್ಪುಂಡತ್ತ ಪಂಪುನಂಚಿತ್ತಿನ ಎನ್ನಂಚಿತ್ತಿನ ಒಂಜಿ ಸಾಮಾನ್ಯರಿಗೆ ಜಿಜ್ಞಾಸೆ ಒಂಜಿ ಕ್ರಮ ಯುಗ ಅಂದ ಪನ್ಪುನೈಕ್ ವರ್ಷ ಅಂತಲ್ಲ ಅರ್ಥ ಯುಗಾದಿ ಕಳೆದರು ಯುಗಾದಿ ಮರಳಿ ಅರ್ಥದಾನಕೆಂಡ ವಾ ದೃಷ್ಟಿ ತುಂಡಲ ಅಂಚೆನೆ ಈ ನಮ್ಮ ಕೃತತ್ರೇತಾದಿ ತುಂಡಲ ಯುಗ ಕಳೆದ ಬೊಕ್ಕ ಕೂಡ ಆ ಯುಗ ಬರೋಡು ಯುಗ ಪನ್ಪನೈಕ್ ವರ್ಷ ಅಂದ ಅರ್ಥ ಇತ್ತನ ಹಿಡಿದವರೆ ಯುಗ ಪಂಡ ವರ್ಷದ ಆದಿ ಇಂದಲ ಅರ್ಥ ಆ ದೃಷ್ಟಿ ತುನಗ ಆರಂಭ ನಮಲ್ ಪಡೆದ ಮಲ್ಪುಲಿತೆ ಸೌರಮಾನ ಚಾಂದ್ರಮಾನ ತುಂಡ ಚಾಂದ್ರಮಾನದ್ದು ಮಲ್ತಂಡ ಬೊಕ್ಕೊಂದು ಚಾಂದ್ರಮಾನ ಬಂದಾಗ ಮುಗ್ಗಿಳು ಸೌರಮಾನ ಮಲ್ತನ ಸೌರಮಾನ ಮುಗ್ಗಿಳು ಅದನ್ನ ಐತೆ ಜನವರಿ ಒಂಜಿಂದ ಮಲ್ತನ ಹಾಕಲಿಲ್ಲ ಡಿಸೆಂಬರ್ ಬನ್ನ ಕೂಡ ಜನವರಿಗೆ ಮುಗ್ಗಿಳು ಅವು ಬೇರೆ ಅಣ್ಣ ನಮ್ಮನ ಆಚರಣೆ ನಂಕು ಯುಗಾದಿ ಆತೆ ಹೊರತು ಅಂಡ ಒಂಜಿ ಆರಂಭ ಅಂತ್ಯ ಪಂಪು ನಾವು ಎಂಚ ಶುರು ಮಲ್ತನಗೆ ಓಲ ಅಂಡ ಉಂತುಂಡೆವು ಒಂಜಿ ಕಡೆ ಶುರುವಾದ ಕುಡೊಂಜಿ ಕಡೆ ಉಂತುಂಡು ಆಂಡ ಅಕಲ್ನ ಶ್ರದ್ಧೆ ವೈತ ಮಿತ್ತುಂಡು ಖಂಡಿತ ನಮ್ಮ ಭಾರತ ದೇಶೀಯರು ಅದಕ್ಕೆಂಡ ಸೂರ್ಯಚಂದ್ರನೇ ಸಾಕ್ಷಿಯಾದ ನಡಪುನು ಸೂರ್ಯನ ಉಪಾಸನೆ ಮಲ್ಪನಕಲ ಮುಖೇನ ಸೌರಮಾನಗೂ ಹೆಜ್ಜೆ ದಿಯಡ ಚಂದ್ರನ ಉಪಾಸನದ ಮಿತ್ತಿನಮ ಚಾಂದ್ರಮಾನದ ಪದ್ಧತಿನ ಬಳಕೆ ಮಲ್ಪ ಒಂತೆ ದಿನ ವ್ಯತ್ಯಾಸ ಆನಂದ ಅನ್ಲ ಐತ ಅರ್ಥ ಕಟ್ಟುಪಾಡು ಪರಂಪರೆ ಮಸ್ತು ದೂರ ಪೂಜಿ ಸಾಮ್ಯತೆ ಐನು 10 ದಿನತ್ತ ಅತ್ತಂಡ 10-15 ದಿನತ್ತ ವ್ಯತ್ಯಾಸ ಬಿಡುದು ಹೌದಲ್ಲ ಯುಗ ಧರ್ಮಗುದಲ್ಲ ಪೆಟ್ಟು ಕೊರ್ಪನ ವಿಚಾರತ್ತೆ ವಿರೋಧ ಮಲ್ಪು ಎಂಚಂದಕೆಂಡ ನಮ್ಮ ಯುಗತ್ತ ಆದಿನೇ ಆರಾಧನೆ ಮಲ್ಪು ಯುಗತ್ತ ಆದಿ ಬಂಡ ಆನಿಗೆ ಆನಿ ಎಂದು ಬಂಡ ಜಾಗಳಿಗೆ ನೆಂದತ್ 10 ಗಳಿಗೆ ಬದಲನೆ ಮಲ್ಪೆರೆಂಡು 16 ಗಳಿಗೆ ಬದಲ ಮಲ್ಪ ಅಪ್ಪಗ ಆಯನ ಆರಾಧನೆ ಆ ಭೂಮಿಯಪ್ಪೆ ಪಚ್ಚೆ ತೆಗಲದ ಐಸರದ ದುತ್ತೈತುಡಾದು ಆಲು ಫಲವತಿ ಆಪನ ಸಂದರ್ಭದ ಆರಾಧನೆ ಮಲ್ಪನ ಪದ್ಧತಿ ಅಂಚೆ ಅದು ರಡ್ಡೆಲ್ಲದೆ ತೊಲೆ 6 ಬಂಡಿ ಲೆಕ್ಕೊಡು ಕನ್ನಡ ನಮ್ಮ ಪನ್ನಗ ಸಂಸ್ಕೃತದ ಪನ್ನಗ ನಮ್ಮ ಯುಗಾದಿ ಪನ್ಪ ತುಳುಟು ಪನ್ನಗ ಬಿಸು ಪರ್ಪ ಅಂತ ಪಣಪ ಆ ತೆಟ್ಟರಿಗೆ ಸಮಾಧಾನ ಕೊರಲೆ ಉದಯನ್ನಡ ಪಾತೆರಡು ಲೆಪ್ಪು ಕೊರೊಂದು ನಮಸ್ಕಾರ ಏರು ಪಾತೆರೊಂದುಲ್ಲಾರ ಹಲೋ ಡಾಕ್ಟರ್ ಬಾಲಾಜಿ ಶೆಟ್ಟಿ ಪಾತೆರೊಂದು ಪನ್ಲೆ ಬಾಲಕೃಷ್ಣ ಶೆಟ್ರೆ ಪನ್ಲೆ ಒಂದು ಪ್ರೋಗ್ರಾಮ್ ಒಂದು ನಮನತಿದ ಪ್ರೋಗ್ರಾಮ್ ಬಾರಿ ಪೊರ್ಲ ಉಂಟು ನೆಕ್ಸ್ಟ್ ಯುವಜನ ಕುಲಿಗೆ ಮಾತ ದೈವನ ವಿಷಯಗಳು ಬಾರಿ ಎಡ್ಡೆ ತೆರ್ಕೊಂಡಿದ್ದಾರೆ ಇಂಥದ್ದು ಒಂದು ಸುರುಕಾದ ನಿಗಲಿಗೆ ಮಾತೆರೆಗಳ ಬಾ ಎನ್ನ ಸೊಲ್ಮೆಲು ಒಕ್ಕ ಒಂದು 2 ಪ್ರಶ್ನೆ ಇರ್ತೇನೆ ಅನ್ನ ಪನ್ಲೆ ಒಂದಿನ ಪ್ರಶ್ನೆ ಬಂದ ಈತೆ
ನಮ್ಮ ದೈವಸ್ಥಾನದಲ್ಲಿ ಅಂದಾಜಿದೆ ಕೆಲವು ಮೂರ್ತಿಗಳು ಮಾತ್ರ ಸಿಕ್ಕುವ ಕೂಡ ನಾ ಇದನ್ನ ವರ್ಷದ ಇದರಿಂದ ಒಂದೇ ಬೇಟೆ ಲೆಕ್ಕಿಸಿದ್ರೆ ನಮ್ಮ ಹತ್ರ ಸಿಕ್ಕೊಂಡು ಆ ಮೂರ್ತಿಗಳನ್ನು ಜೀವಲಿಯ ನಮ್ಮನ್ನ ಕಲ್ಲದ ಹುಟ್ಟುಡು ಒಂದು ಒಂದಿನ ಪ್ರಶ್ನೆ ಬಂದ ಇತ್ತೆ ಈ ಕಲ್ಕುಡೆಯಲ್ಲಿ ನಮ್ಮ ಬಾಹುಬಲಿ ಕೆತ್ತಿ ಮೀನ್ ಬಂದು ನಮ್ಮ ಎಲ್ಲ ಮಾತಿರುವ ಅಂಡ ಈ ಶ್ರಾವಣ ಬೆಳಗಾದ ಬಾಹುಬಲಿನ ಉಂಡಾತೀನಿ ವರ್ಮನೇ ಶತಮಾನೋಡು ಐದು ಒಕ್ಕ ಕಾರ್ಬಾರ ಆತೀನಿ 14ನೇ ಶತಮಾನೋಡು ಬೊಕ್ಕ ದೂರದ ಆತೀನಿ 14ನೇ ಶತಮಾನ ಅಪ್ಪಳ ಈ ಕಲ್ಕುಡನ ಒಂದು ಜೀವಾವಧಿ ಏತು ಮುಖ್ಯ ಏತು ಕರೆಕ್ಟ್ ಹಾಕೊಂಡಾವು ಕಲ್ಕುಡ ಪಣಪುನಂಚಿತ್ತನ ಶಕ್ತಿ ವೀರೇ ಪಣಪುನಾಯೇ ಆತನ ಪಣಪುನಂಚಿತ್ತನ ಈ ಕತೆ ಈ ಶತಮಾನದ ಲೆಕ್ಕಾಚಾರಗಾನಗ ವ್ಯತ್ಯಾಸ ಬರ್ಪುಜ ಪಣಪನ ಪ್ರಶ್ನೆ ಎಡ್ಡೆ ಪ್ರಶ್ನೆ ಶೆಟ್ರೆ ನೆತ್ತ ಬಗ್ಗೆ ಮುಕುಳ್ಳ ವಿಚಾರ ಮಲ್ಪುಗ ಖಂಡಿತ ಕೇನಬೆ ಉದಾಹರಣ ವಿಶ್ವಕರ್ಮ ಸಮುದಾಯ ಅದೇ ವಿಶ್ವಕರ್ಮ ಸಮುದಾಯ ಒವೇ ಸಮುದಾಯ ಆವಡು ಅತ್ತನ ಒವೇ ಸಂಸ್ಕೃತಿ ಆವಡು ಆ ಬುಳೆ ಉಡುಂದಂಡ ಆ ಸಮುದಾಯದ ಪ್ರತಿ ಒಂಜಿ ಕುರ್ಲೆಲ್ನ ಜವಾಬ್ದಾರಿ ಉಂಟು ಖಂಡಿತ ಅದೇ ಆ ಜೋಕುಲಿಗೆ ಪಾಠ ಅಪ್ಪೆಮ್ಮರದ ಬರಡು ಅಪ್ಪೆಮ್ಮ ಗುರಿನ ಪಾಠನ ಜೋಕುಲು ನಡಪ ಒಂದು ಪೋಡು ಕುಲಜನ್ಮ ಅಂತ ಕುಲಜನ್ಮದ ವೃತ್ತಿ ಆದಿಪ್ಪು ಕುಲಜನ್ಮದ ಸಂಸ್ಕಾರ ಆದಿಪ್ಪು ಒಂದು ಬೊಳೆ ಒಂದು ಪೋಡು ಪ್ರಸ್ತುತ ಈ ಒಂಜಿ ಯುವ ಪೀಳಿಗೆ ವಿಶ್ವಬ್ರಾಹ್ಮಣ ಸಮುದಾಯದ ಅತ್ತಂಡ ವಿಶ್ವಕರ್ಮ ಸಮುದಾಯದ ತತ್ತಂಡ ಆಚಾರ್ಯನ್ಯರ್ನ ಸಮುದಾಯದ ಈ ಒಂಜಿ ಕುಲ ವೃತ್ತಿ ಕುಲ ಆರಾಧನೆ ಕುಲ ಸಂಸ್ಕಾರ ಬಂಡ ಆಯನ ನಿತ್ಯ ನೈಮಿತ್ತಿಕವಾಯಿನಂಚಿತ್ತಿನ ಜಪ ತಪಾದಿ ಸಂಸ್ಕಾರ ಎಂಚಿನ ಒಂಜಿ ಯಜ್ಞೋಪವೀತ ಪಾಡದೆ ಮಲ್ಪೊಡಾಯಿನಂಚಿತ್ತನ ಬ್ರಾಹ್ಮಣ್ಯದ ಕರ್ತವ್ಯ ವಿಶ್ವಬ್ರಾಹ್ಮಣ್ಯ ಒಂದು ಪೂರ ಪ್ರಸ್ತುತ ಆ ಒಂದುಂಡ ಅತ್ತುಂಡ ಯುವ ಜನತೆ ಅಜ ತತ್ತೊಂದುಂಡ ಈರ್ನ ಶಬ್ದನೆ ಅಜ ತತ್ತೊಂದಿಪ್ಪೆರೆ ಇತ್ತುಂಡ ಕಾರಣದಾದ ಪ್ರಥಮತವಾದ ನಮಕೊಂಜಿ ಮುಲ್ಪೊಂಜಿ ಕುಲ್ಲರಂಜಿ ಅವಕಾಶ ಕೊಡ್ತಾರೆ ಅದಕ್ಕೆ ಧನ್ಯವಾದ ದಯಪಂಡ ಈ ಒಂಜಿ ಕುರ್ಚಿಡ್ ಮಸ್ತ್ ಮಲ್ಲ ಮಲ್ಲ ತೆರೆದಿನಕಲ್ ಬರೋ ದುಮ್ಮುದಕಲ್ ಬರೋ ಕುಲ್ದಿತ್ತೆ ಕುಲ್ದಿನಕಲ್ ಮಸ್ತ್ ತೆರಿನಕಲ್ ಯಾಕೆಂಡ ಆಯಾಯ ವಿಭಾಗ ಅಕುಲಕುಲು ಮೌಲ್ಯವಂತೇರೆ ಯಾಕೆಂಡ ಬಾರಿ ಅದ್ಭುತ ಎಂಕ್ಲೆ ಬಾರಿ ಖುಷಿ ಆತಂಡ ನಮಕ್ಕೆಲ್ಲ ನಮ್ಮ ಟಿವಿಯಲ್ಲಿ ಅವೇನೆ ಒಪ್ಪುಂಡು ಯಾಕೆಂಡ ಸತ್ಯ ಏಪಲ ಸತ್ಯನೇ ತುಲೆ ಈ ಒಂಜಿ ಜವಣೇರು ಅಜತತ್ ದಿನ ಅಥವಾ ನಮ್ಮ ಸಂಸ್ಕಾರನ ನಮ್ಮ ಒರಿಪ ಒಂದು ಬರೊಂದುಲ್ಲನ ಪನ್ಪಿನ ಒಂಜಿ ವಿಚಾರದಾದಂಡು ತುಲೆ ಖಂಡಿತವಾದ ಒಂಜಿ ಸಮಂಜಸವಾದ ಪ್ರಶ್ನೆ ಒಂದು ನಮ್ಮ ಸಮಾಜಗಂದತ್ತು ಈ ಸಮುದಾಯದ ಬಗ್ಗೆ ಈರೆಗೆ ಅಂದಾಯ ಬನ್ಬೇಕೆಂಡ ಮುರಂದಿನ ಕುಲಾಲ ಸಮುದಾಯದ ಕುಲಕುಲ್ನ ಅಕಲಿಗಳೊಂದೇ ಪ್ರಶ್ನೆಗೆ ಅಂಚಿನ ನಿಕುಲ ಅವೇನು ಒರ್ತೊಂದು ಬೋಡುನ ಅಕಲ್ದಲ್ಲ ಬಂತ ಖಂಡಿತ ಪಂಬದ ಸಮುದಾಯದ ಕುಲಕುಲ್ನಾಗ ನಲಿ ಅಕಲ್ಲೆಲ್ಲ ಅವೇ ಪಾತೆರೆ ಬಂತ ಖಂಡಿತ ಹೊರತಾದಿತ್ತೆ ನಮ್ಮ ಒಂದು ವಿವಿಧ ಅಕಲ್ನಾಗ ಒಕ್ಕೊರೆಗೆ ಬಿರಲ್ ತಚ್ಪೇರ ನಮ್ಮ ಖಂಡಿತ ಅಂಚ ಈ ಒಂಜಿ ಸಮಾಜದ ಒಂಜಿ ಘನತೆ ಅಥವಾ ಒಂಜಿ ಗೌರವ ನಮ್ಮ ಒಂಜಿ ಇಂದೇತ ಸಮಾಜದ ಒಂಜಿ ಇತಿಹಾಸ ಒಂದೇನ್ ಪುರ ದೆಪ್ಪರೆ ಪೋಂಡ ನಮ್ಮೊಂಜಿ ಮನ್ವಂತರದ ಪಿರವು ಪೋದು ನಮ್ಮ ಇತಿಹಾಸ ದೆಪ್ಪಡ ಹಾಕೊಂಡು ಅವು ನಮ್ಮ ನಿಲುಕಗ ತಿಕ್ಕಂದಿನಂಚಿನ ಅವು ಒಂಜಿ ಆ ಮನ್ವಂತರದ ಇತಿಹಾಸ ದಾಮೋದರ ಶರ್ಮೆರು ಬಾರಿ ಕನಕದ ನಂಗೆ ಮುಟ್ಟ ಎಂಜಂತ ಐಗೆ ಪೂರಕವಾದ ಆನಂದಾಚಾರ್ಯ ಎಂದಾಯನ್ಬೇಕಂಡ ಇತ್ತೆ ಹಿರೇನ ಪಾತೇರ್ಪಣ ಆ ವಿಭಾಗ ಪ್ರಸ್ತುತ ಯುವ ಪೀಳಿಗೆ ಅಕುಲು ಎಂಚಿನ ಕಂತದ ಕಟ್ಟೊಂದು ಬೋತಾರೆ ಹಿರೇ ಹಾಕಲ್ಲ ಅವಿನ ಎಂಚ ನಡಪವು ನೆಟ್ಟು ನಮ್ಮ ಅಜ ತತ್ತದನ ಅತ್ತಂಡ ತತ್ತಂಡ ದಾಯಗಾತ್ರ ತತ್ತ ಏರೆಡ್ದಾತ್ರ ತತ್ತ ಅತ್ತಂಡ ನನ್ನ ಒರಿಪೊಂಡ ಎಂಚ ಈ ವಿಭಾಗ ಇರು ಉತ್ತರ ಹೆಂಗ್ ಗೊತ್ತಾಂಡಿ ಹಿರೇನು ಕುಲ್ಲನ ಗೊತ್ತಾಂಡಿ ಹಿರೇಂಗ ಅದ್ರಲ್ಲಿ ದೀಪರ್ ಬಂಡದೆ ವಾಸ್ತವ ಸತ್ಯ ಒಂದು ಆ ಪ್ರಶ್ನೆ ಅದು ಅಂಜದ ವಿಷಯ ಖಂಡಿತವಾಗ್ಲ ಇತ್ತೆ ನಮ್ಮ ಮಸ್ತ್ ಯುವ ಪೀಳಿಗೆಲು ಉಳ್ಳೇರು ಇತ್ತೆ ಫಾರ್ ಎಕ್ಸಾಂಪಲ್ ಏನು ಒಂಜಿ 2-3 ವರ್ಷದ ಒಂಜಿ ಸಿಂಪಲ್ ಒಂಜಿ ಉದಾಹರಣೆ ನಮ್ಮ ಸಿದ್ಧಲಿಂಗಯ್ಯರು ತಿಕ್ಕೇರು ಕವಿ ಖಂಡಿತ ನಮ್ಮ ಆರು ಮರಳಿ ತೀರ್ಪೋಯರು ಆತ್ಮಗ್ ಭಗವಾನ್ ಶ್ರೀ ವಿಶ್ವಕರ್ಮ ಶಾಂತಿನ ಕೊರಡಂದು ಪಂಡದೆ ಈ ಸಂದರ್ಭಡು ಕೇನೋವೆ ಆರೊಂಜಿ ವಿಚಾರ ಪಂಡೇರು ಎಂಚಾಂದ ಪಂಡ ಈ ರವಿ ಕಾಣದ್ದನ್ನು ಕವಿ ಕಂಡಾನು ಖಂಡಿತ ಕವಿ ಕಾಣದ್ದನ್ನು ವಿಶ್ವಕರ್ಮರು ಕಂಡಾರು ಎಂದು ಪಂಡ ಆರೊಂಜಿ ವಿಚಾರ ಪಂಡೇರಡ ಎನ್ ಕಾರ್ಯಡ ಹೆಚ್ಚದಲ್ಲ ಒಡನಾಟದಲ್ಲಿ ಇತ್ತೀಚೆ ಆರು ಒಂಜಿಗಳಿಗೆ ಒಂಜಿ 2-3 ವರ್ಷದ ದುಂಬು ಒಂಜಿ ಆರೊಂಜಿ ಬೇತೆ ಕಡೆಗೆ ಪೋಂದಿತ್ರೆ ಆರೊಂಜಿ ಬೇತೆ ಒಂಜಿ ಕಡೆ ನಮ್ಮ ತಿಕ್ಕ ಪಾತೀರೆ ಅಂಚ ಈ ವಿಚಾರ ಪಾತೀರ್ನಾಗ ಹೆಂಗ್ ಒಂಜಿ ದಾದ ಹೆಮ್ಮೆದಾದ ಅನ್ಪಂಡ ಯಾನೊಂಜಿ ವಿಶ್ವಕರ್ಮ ಸಮಾಜದ ಆದ
ಯಾನೊಂಜಿ ಬೇತೆ ಸಮಾಜದ ಅಕ್ಲೊಟ್ಟು ಕುಲ್ನಗ ಅಕ್ಕಲು ಎಂಕ್ಲೆನ ಸಮಾಜದ ಬಗ್ಗೆ ತೋಪಾವನಂಚಿನ ಒಂಜಿ ಗೌರವ ಒಂಜಿ ನಮ್ಮ ಪ್ರತಿ ಉಪ್ಪರಂಚಿನ ಅಕ್ಲೆನ ಒಂಜಿ ನಮ್ಮ ಸಮಾಜದ ಮೌಲ್ಯ ಅಕ್ಕಲಿದೆತ್ತು ಪತ್ತೊಂದು ನಮಕ್ ಸಾಮಾನ್ಯವಾದ ಸಹಜವಾದ ನಂಗೆ ಹೆಮ್ಮೆ ಹಾಕೊಂಡು ಖುಷಿ ಆವುಡೆ ಅಭಿಮಾನ ಖಂಡಿತ ಖಂಡಿತ ಅಂಚ ಅವು ಪುರ ತೂನಗೊಂಡದೆ ನಮಕ್ ಒಂಜಿ ಮಟ್ಟ ಎಂಚಾಪುಣ್ ಪಂಡ ಈ ಆಡು ಮುಟ್ಟದ ಸೊಪ್ಪಿಲ್ಲ ವಿಶ್ವಕರ್ಮರು ಆವರಿಸದ ಕ್ಷೇತ್ರ ಇಲ್ಲ ಅಂದು ಪಂಡ್ಲೆಕ್ ಅಂಚ ಈ ಒವ್ವೇ ಕ್ಷೇತ್ರಗೀರ್ ಜತ್ತೆ ತೂಯೆರಡಲ್ಲುಂಡದೆ ನಮ್ಮ ಜನಾಂಗದ ಕಲ್ನ ಒಂಜಿ ದಾದಾಂಡಲ ಒಂಜಿ ಕೊಡುಗೆ ಉಂಡೆ ಅಂಚ ಈ ಒಂಜಿ ಇತ್ತದ ಕಾಲುಗಟ್ಟೋಡು ದಾದಾತಂಡೆ ಎಂದು ಪಂಡ ನಮ್ಮ ಹಿರಿಯಕುಲು ಒರಿಪ ಒಂದು ಬೈದಿನಂಚಿನ ಒಂಜಿ ಕ್ರಮ ಕಟ್ಟಾಳೆ ದಾದನೆಪ್ಪಡ ಅವೇನಂಜಿ ದುಂಬು ಪತ್ತೊಂದು ಪೋಪಿನಂಚಿನ ಒಂಜಿ ಮಾಮಲ ಜವಾಬ್ದಾರಿ ನಮ್ಮ ಮಿತ್ತ ಖಂಡಿತವಾದ್ಲು ನಮ್ಮ ಯುವ ಪೀಳಿಗೆ ಖಂಡಿತವಾದ್ಲುಂಡು ಅಂಚದು ಎನ್ನ ಒಂಜಿ ಸಮಾಜದ ಯುವಕರಿಗೆ ಒಂದು ಸಂದೇಶದಾದ ಅಂದ್ಕೊಂಡ ಖಂಡಿತವಾದ್ಲ ನಮ್ಮ ಈ ಋಷಿ ಪರಂಪರೆಯ ಒಡು ಅಥವಾ ನಮ್ಮ ಈ ಕೆಲವೊಂದೊಂದು ವಿಚಾರಲಿತ್ತು ನಮ್ಮ 2 ಜನ ಹಿರಿಯಕುಲು ಪಂಡೇರು ನಮಕ್ ಇಂಚಿನ ಬೋಡಾಯ್ನಾತಿ ವಿಚಾರಗಳು ನಮ್ಮ ಯುವಕರಿಗೆ ಗೊತ್ತಿಜಿ ಇತ್ತೆ ಕೋಡೆ ಇಂಚಿನ ಕಾರ್ಯಕ್ರಮ ನಡತೊಂದುಂಡು ಪನ್ನಗ ಎಂಕ್ ಕೊಡೆ ಸುಮಾರು ಕಾಲ್ ಬರ್ತೇನೆ ಎಂಕಲನೇ ಜವನಿರ್ನ ಉದೇನ ಎಂಚಿನ ಉದಾದ ಎಂಚಿನ ಆಯ್ಕೆ ಮಾಡಿ ಎಲ್ಲಕ್ಕೂ ತೂಲೆ ನಮ್ಮೊಂದು 2 ಸಮಾಜದ ಹಿರಿಯಕಲ್ ಪನ್ಪೇರೆ ಅವೇನು ಕೇನ್ಲೆ ಬಟ್ ದಾದಾತಿನ ಪಂಡ ಖಂಡಿತವಾದ್ಲು ಓಲಾ ಒಂಜಿ ಕಡೆ ಡಿವಿಯೇಟ್ ಆತಡು ನಮ್ಮ ಜನಾಂಗಡ್ ಅಥವಾ ನಮ್ಮ ಯೂತ್ಸ್ ಒಂತ ಐತೆ ಇರ್ಪ ಪಂಡಿಲಕ ಈ ನಿತ್ಯ ಕರ್ಮಾಂಗ ಜನಿವಾರ ಜಪ ಅವಡು ಓವೇ ಒಂಜಿ ಕ್ರಮಕ್ಕುಲಾವಡು ನಮ್ಮೆಟ್ಟು ಒಂಜಿ ತಕ್ಕ ಮಟ್ಟದ ಡಿವಿಯೇಟ್ ಆದಿಪ್ಪರ್ಲ ಯಾವು ಆತಿ ಜಿನ್ಲ ಪನ್ಪುಜಿ ಆತಣಿಂದಲ ಪನ್ಪುಜಿ ಆತ್ ಮಾತೆರ್ಲ ಐನು ಬೇರೆಲ್ಲ ಒಂಜೆ ಲಕ ಉಪ್ಪುಜಿ ಗೊತ್ತಾಗುತ್ತೆ ಅಂಚಾದಿಪ್ಪನಗ ಈ ಒಂಜಿ ನಮ್ಮ ಇನ್ನಿತದಾದ ಒಂಜಿ ಕಾರ್ಯಕ್ರಮ ನಡೆತದಿನ ಅಥವಾ ಇಂಚಿನ ಒಂಜಿ ಸಂದೇಶ ಕೊರ್ಪಿನಂಚಿನ ನಮ್ಮ ದಾಮೋದರ ಶರ್ಮೇರು ಉಳ್ಳೇರು ಆನಂದಣ್ಣೆ ಉಳ್ಳೇರು ಓಕೆ ಇಂಚಿನ ಕಲೆನ ಒಂಜಿ ಮಾರ್ಗದರ್ಶನ ದುಂಬುತ್ತಿನ ದಿನಡ್ ಕರೀನೆಕ್ ಕಟ್ಟೆ ನನ್ನ ಒರಿನೆಕ್ ಕಟ್ಟೆ ನಾದ ನಡತು ಪೋದಿತ್ತನಲ್ಲ ಅವು ಪೋಡೆಂಚಿ ಮಲ್ಲೆಜ್ಜಿ ನನ್ನರ್ದು ದುಂಬುಗಾಂಡಲ ನಮ್ಮ ಇಂಚಿನ ಆವಂದಿ ಲಕ್ಕ ಒಂಜಿ ಖಂಡಿತವಾದ್ಲ ಒಂಜಿ ತೂವನುಡು ಒಂಜಿ ಬಕೊಂಜಿ ದಾದಂದು ಪರಡು ಪಂಡ ಈ ಒಂಜಿ ದೈವದ ಕಲಾ ಕಾರ್ಯಕ್ರಮದ ಬಗ್ಗೆ ಯಾನು ಮಸ್ತ ಫಾಲ್ ನಮ್ಮನೆ ಲಾಸ್ಟ್ ಟೈಮ್ ಕುಲ್ದು ಇಂಚನೆ ಮಲ್ಪುಗ ಪ್ಲಾನ್ ಮಲ್ದಿನ ಒಂಜಿ ಓಕೆ ಈರ ಲಾಸ್ಟ್ ಟೈಮ್ ಕುಲ್ದೀಪ ಓಕೆ ಈ ಕಾರ್ಯಕ್ರಮ ಸ್ಟಾರ್ಟ್ ಆಗಿ ಬೊಕ್ಕ ಏನು ದಾದ ತೂತೆ ಪಂಡ ಈ ನಮ್ಮ ಸಮಾಜ ಮಾತ ಸಮಾಜದ ಜವನೇರ್ಲ ಇತ್ತೆ ದಾದ ಮಲ್ದೇರ್ ಪಂಡ ಗೂಗಲ್ ದೆತ್ತು ಸರ್ಚ್ ಮಲ್ಪರೆ ಶುರು ಮಲ್ದೇರಿ ನಮ್ಮ ಸಮಾಜದ ಇತಿಹಾಸ ಎಂಚಿನ ಅವು ನಿಜವಾದ ಆವಡಿತ್ತಿನ ಸಮುದಾಯದ ಬಗ್ಗೆ ಕುತೂಹಲ ಖಂಡಿತ ಖಂಡಿತ ಸಮಾಜದ ಬಗ್ಗೆ ಕುತೂಹಲ ಮಾತ ಸಮಾಜದಕ್ಲೆ ಬೈದೆ ನಮ್ಮ ಸಮಾಜದಕ್ಲೆ ಎಂಕ ಸಾಧಾರಣ ಕೋಡೆರ್ದಿಂಚಿ ಕೆಲವು ಫೋನ್ ಬರ್ತನೆ ಎಂಗ್ಲ ಜವನೇರ್ನೆ ಎಂಚಿನ ಉದೇನ ಹೀಗೆಲ್ಲ ಉಂಟಾ ಇಂಚ ಪುರ ಉಂಡ ನಮ್ಮೆಟ್ಟು ಪುರ ದೈವ ನಂಬಿರ ಪಂಡ ಕೆಲವು ವಿಚಾರ ಪುರ ಇಂಚ ಪುರ ನಮ್ಮ ಜವನೇರ್ನ ತರೆಟುಂಡು ಮುಕ್ತ ಗೊತ್ತಾಂಡ ಇತ್ತೆ ದಯ ಯಾನ್ ಇಂಚ ದಯ ಪಣೊಂದಿಲ್ಲ ಪಂಡ ತುಲೆ ನಮ್ಮ ಸಮಾಜದಕ್ಕೂ ಒಂಜಿ ಎಂಚಿನ ಪನ್ಪೇರೆ ಈ ಆಯುಧಲೇನು ಮಲ್ಪುವೇರು ಓಕೆ ದೇವತೆಲೆಗೆ ಆಯುಧಲೇನು ಮಲ್ತು ಕೊಡ್ತೀನಂಚಿನ ನಮ್ಮ ಸಮಾಜ ದೇವತೆಲೆಗೆ ಅರಮನೆ ಕಟ್ಟಾದು ಕೊಡ್ತೀನಂಚಿನ ನಮ್ಮ ಸಮಾಜ ಅಂಚ ಉಪ್ಪುನಾಗ ನಮ್ಮ ಕೆಲವರಿಗೆ ಆ ವಿಚಾರ ಗೊತ್ತುಂಟು ಕೆಲವರಿಗೆ ಗೊತ್ತಿಜು ಕೆಲವರಿಗೆ ಇತ್ತೆ ಸ್ಟಿಲ್ ನಮ್ಮ ವಿಶ್ವಕರ್ಮ ಸಮಾಜ ಅಂದ್ರೆ ಖಂಡಿತವಾದ ನಮ್ಮ ವಿಶ್ವ ಬ್ರಾಹ್ಮಣ ಸಮಾಜ ಅಂದ್ರೆ ನಮ್ಮ ಒತ್ತು ನನಗೆ ಮಿತ್ತು ಪನೊಡು ಪನ್ಪಿನ ಎನ್ನೊಂಜಿ ಒತ್ತಾಯ ಈರ್ನ ಹಕ್ಕೊತ್ತಾಯದಾದ ಕೆಂಡ ಇತ್ತ ವಿಶ್ವ ಕರ್ಮ ಸಮುದಾಯ ಅದುಳ್ಳ ಪಂಡ ಎಂಚಿನ ಭಗವಂತೆ ಐನ ಮೋನೆಡು ಕೊಡ್ತನ ಐನ ವೃತ್ತಿ ನಮ್ಮ ಮಲ್ತೊಂದುಳ್ಳ ಆತತ್ತಂದ ವಿಶ್ವ ಬ್ರಾಹ್ಮಣ ಆವಡುಂದಂಡ ಆರ್ಯ ಕಡೆ ಎಂಚಿನ ಪಂಡಿರ ಸಂಸ್ಕಾರಲು ಒಂಜಿ ಬ್ರಾಹ್ಮಣ್ಯತೆ ತೊಡೊಂದಂಡ ಆಯೆ ಮಂತ್ರಗಾಯತ್ರಿ ಪನ್ಪುನವ ಆದಿಪ್ಪು ದ್ವಾದಶಾಕ್ಷರೇ ಆದಿಪ್ಪು ಅತೆ ಪಂಚಾಕ್ಷರೇ ಆದಿಪ್ಪು ಮುಂದೇನು ಪಣಪುನವೇನು ಸರಿಯಾದ ಅನುಷ್ಠಾನ ನಿತ್ಯಕರ್ಮ ಅವು ತ್ರಿಸಂಧ್ಯಾಕಾಲ ಆದಿಪ್ಪು ಪಂಚಸಂಧ್ಯಾಕಾಲ ಆದಿಪ್ಪು ದ್ವಿಸಂಧ್ಯಾಕಾಲ ಆದಿಪ್ಪು ಮುಂದೇನು ಪೂರ ಮಲ್ತೊಂದು ಪೋದು ಈರು ನೈಜವಾಯಿನ ವಿಶ್ವಬ್ರಾಹ್ಮಣ ಆವಡು ಪಣಪುನ ಈರ್ನ ಸಂದೇಶ ಪ್ರಸ್ತುತ ವಿಶ್ವಬ್ರಾಹ್ಮಣ ಯುವ ಪೀಳಿಗೆಗೆ ಈರು ಕೊರ್ಪನ ಖಂಡಿತ ಸರಿ ನಮಸ್ಕಾರ ಏರು ಪಾತಿರಂದಲ್ಲ ರೊಲ್ತರದು ನಮಸ್ತೆ ನಾನು ವಿನಯ್ ನೇತ್ರ ದೊಡ್ಡಲ್ಕಾಡ್ ಪಾತಿರ್ ಹಾ ವಿನಯ್ ರೇ ಬಲ್ಲೆ ವೇದಿಕೆ ಮಾತಾಡಗ್ಲ ಸೊಲ್ಮೆ ಸಂದ ಒಂದು ಬೇರೆ ಡೆಡ್ ವಿಷಯ ಕೊರೊಂದುಲ್ಲೇರು ಧನ್ಯವಾದರಿಗೆ ಎನ್ನ ವಿಷಯದಾದ ಬಂದಾಗ ಪ್ರಶ್ನೆದಾದ ಬಂದಾಗ ಜಿಲ್ಲೆ ಪ್ರಶ್ನೆ ಇತ್ತ ದೈವ ಕೊಡಿಯಡಿಕ್ ಬತ್ತದು ನಮಕ್ ಒಂಜಿ ರಾಜಸ್ಥಳಕ್ ಬತ್ತದು ನೂಲುಪಾಡಿ ಸಂಸಾರನು ಒಂಜಿ ಲೆಪ್ಪು ನಂಜಿ ಕ್ರಮ ಉಂಡು ಆ ಕ್ರಮ ವಿಶ್ವಕರ್ಮರನ್ ಲೆಪ್ಪುನ ಅತ್ ಬೇತರೆ ಸಮುದಾಯ ಬೇತೆ ಲೆಪ್ಪುನ ಅಂದು ಕೊಂಚ ಒಂಜಿ ಬೋಡಿತ್ತನು ಸರ್ ನೂಲುಪಾಲು ಸಂಸಾರ ಪಂಡ ಪ್ರಶ್ನೆ ಅವು ಏರೇನು ಲೆಪ್ಪುನು
ವಿಶ್ವಕರ್ಮ ಸಂಸಾರ ಲೆಪ್ಪುನ ಬಾಕಿ ಬ್ರಾಹ್ಮಣನ ಸೀದಾ ಬಂದ್ಲ ಇಟ್ಟದಲ್ಲ ಬಯಲು ಅಡಂಗಿರದಲ್ಲ ಬ್ರಾಹ್ಮಣರ ಲೆಪ್ಪುನ ಅತ್ತಂಡ ನೂಲು ಪಾಟ್ನ ಬಾಕಿ ಜನಾಂಗ ಲೆಪ್ಪುನ ಇತ್ತೆ ನೂಲು ಪಾಟ್ನ ಶೆಟ್ಟಿಗಾರರ ನಕಲು ನೂಲು ಪಾಡ ಬೇರೆ ಅತ್ತೆ ಬೇತೆ ಬೇತೆ ವಿಭಾಗದ ನೂಲು ಪಾಟ್ನ ವೈಶ್ಯರ ಮುಟ್ಟ ಅಧಿಕಾರ ನೂಲು ಪಾಟ್ನಗಳು ಓ ಪ್ರಶ್ನೆ ಆಯ್ತು ಉತ್ತರ ಕೊರ ಕಾರಣ ಪ್ರಶ್ನೆ ಮುಖ್ಯ ವಿನಯರ ಬೇತದಾಲ ಪಾತ್ರೆ ಉಂಟ ಕೇಂದ್ರ ವಿನಯರೇ ಒಂಜಿ ಎರಡ ಅನ್ ಪನ್ಪೆ ಕೇನ್ಲೆ ಇರು ಲೈನ್ ಪುಲೆ ಕೇನ್ಲೆ ಇತ್ತೆ ಇನಿ ನಮ್ಮ ಕುಲದೈವ ಆಯಿನಂಚಿತ್ತಿನ ಅಪ್ಪೆ ಮಾಲತಿ ಅಮ್ಮ ಆದಿಪ್ಪು ಅತ್ತಂಡ ಬಬ್ಬುಸ್ವಾಮಿ ಆದಿಪ್ಪು ಅರ್ಥ ಅಂಡತ್ತೆ ಅರೆ ನಮ್ಮ ಅನುಷ್ಠಾನ ಆರಾಧನೆ ಮಲ್ಪೊಡುಂದಂಡ ಅರೆಗೆ ಬೋಡಾಪುನಂಚಿತ್ತಿನ ಸಕಲ ಆಯುಧ ಆಭರಣಲು ಪುರ ವಿಶ್ವಕರ್ಮ ಸಮುದಾಯ ಮಲ್ಪೊಡು ಅವು ಅಡ್ಡನ ಆದಿಪ್ಪಾರ್ನ ಕೈಟಿತ್ತಿನ ಅತ್ತಂಡ ಕರ್ಸಾಲೆ ಆದಿಪ್ಪು ಅತ್ತಂಡ ಚಪ್ಪರ ದೊಂಪ ಆದಿಪ್ಪು ಪ್ರತಿ ಒಂಜಿಲ ಅತ್ತಂಡ ಗೆಜ್ಜೆ ಚಲ್ಲನ ಆದಿಪ್ಪು ವಿಶ್ವಕರ್ಮ ಸಮುದಾಯದ ಕಾಲ ಬಾರಿ ಒಂಜಿ ಕೊಡುಗೆ ಉಂಟು ಸರ್ ಅಂದ್ ಯಾನವಿಂದ ದಾಯ ಪನ್ಪೆಗೆಂಡ ಕೃತಜ್ಞತೆ ಪಣಪುನ ಶಬ್ದ ಬಾರಿ ಪ್ರಾಮುಖ್ಯ ಅಂದ್ ಇನಿ ನಿಕ್ಲೆಗೆ ನಿಖಲ್ನ ದೃಷ್ಟ ರೂಪಡು ಬಬ್ಬು ಸ್ವಾಮಿ ತೋಜೊಡು ತಂಡ ಐತ ಪಿರವು ಇಂಚೆನೆ ಬಣಪನಂಚಿತ್ತನ ಸ್ವರೂಪಗು ಒಂಜಿ ಸ್ವರೂಪ ಕಲ್ಪನೆ ಐಕೊಂಜಿ ಸಾಕಾರ ಮಲ್ಪನ ಒಂಜಿ ವಿಶ್ವಕರ್ಮ ಸಮುದಾಯ ಕಲ್ಪನೆಡಿ ಇತ್ತಿನಂಚಿನ ಒಂಜಿ ಸ್ವರೂಪಗ್ ಕಾಯ ಕೊರ್ಪಿನಂಚಿನ ಬೇಲೆ ಕಾಯಕಲ್ಪ ಅಂದ ಅವೇನೆ ಮಲ್ಪೇರು ಅಂಚಾದ ಈರ್ನ ಇಡೀ ಸಮುದಾಯದ ವತ್ತಿರ್ದು ನಮ್ಮ ವಿಶ್ವಕರ್ಮ ಸಮುದಾಯ ಇರ್ನಂಜಿ ಶುಭ ಹಾರೈಕೆ ಅತೆ ಖಂಡಿತ ಸೊಲ್ಮೇಲೆ ವಿನಯನೇತ್ರರೆ ಯಾನು ಉದೇನ ದಾಯ ಪಣ್ಣನ್ ತುಳ್ಳೆಕೆಂಡ ಪ್ರಸ್ತುತ ನೆಕ್ ಕೆಬಿಕೊರ್ದು ನಿಕ್ಕಲ್ನ ಅವಲು ನಡಪುಡಾಯಿನಂಚಿತ್ತಿನ ಪ್ರತಿ ಒಂಜಿ ಚಟುವಟಿಕೆದ ಆಯ ಪ್ರಮಾಣ ಈ ಬದ್ಧವಾದ ನಡತಂಡ ದೈವದ ಕಲಕೊಂಜಿ ಮೌಲ್ಯ ಆ ಬೇತೆನೆ ಬರ್ಕೊಂಡು ಇರ್ನ ನಮ್ಮ ಅಣ್ಣರೆ ಇರಡ ಪನ್ಪನ ಇತ್ತೆ ದಾಮೋದರ ಶರ್ಮನೆ ಇತ್ತೆ ದೈವದ ಕಲಟ್ಟು ಆರು ಕೇಂಡಿನಂಚಿತ್ತನ ಪ್ರಶ್ನೆ ನೂಲುಪಾಲು ಬ್ರಹ್ಮಸಭೆ ಅಂತ ಲೆಪ್ಪುಂಡು ದೈವ ನೂಲುಪಾಲು ಬ್ರಹ್ಮಸಭೆ ದೈವ ಉಂಡಾದ ಬತ್ತಿ ಇನ್ನೊಂಜಿ ಭ್ರಮೆ ಜನಕುಲು ಬುಡಡ್ಯಾನ ಮರಣಿ ಪಂತೆ ದೈವ ಪ್ರತಿಮಾನಚ್ಚಿಡು ಬರಡು ಕಠಿಣೇಮಡು ಬರಡು ದೈವ ಸ್ವರೂಪಾತ್ಯರ್ನು ನೂಲುಪಾಲು ದಕ್ಕಲ್ದತ್ತೆ ನೆನಪಿಪ್ಪಾಡು ಅವು ನೂಲುಪಾಲು ದಕ್ಕಲ್ನ ಇಲ್ಲ ನೂಲುಪಾಲು ದಾಯನೇ ಕರಿಪುನ ಎಂದನು ಆಯ್ಡ ಬಾತ್ಯರ್ನು ಇಜಿನ ಸುರೂ ದೈವ ಕೊಡಿ ಅಟ್ಲೆತ್ತು ಬರ್ನು ಏರಿಯನ್ನ ಮೂಲ್ಯನ್ನೇ ತುಂಬಲ ಆಯ್ಡ ಬಾತ್ಯನ್ ಮೂಲ್ಯನ್ನೇ ಬಿಂಡ ಜಾತಿ ಮೂಲ್ಯನ್ನೆಂದತ್ತು ಆಯಗ ಏರು ಪೂ ಪೂಜನೆ ಕರಿಪೆ ಆಯ್ಡಲ್ಲಿ ಎತ್ತದು ಬತ್ತದು ಅವಳು ಕಟ್ಟು ಬಣ್ಣದಾದ ಬೊಕ್ಕ ರಾಜ್ಯದ ಕಲಕ್ಕೆ ಬೊಕ್ಕ ಬರ್ಪನೆ ಈಗ ರಾಜ್ಯದ ಕಲ ಖಂಡಿತ ರಾಜ್ಯದ ಕಲ ಬಂಡ ಆಯಾಯ ಕಾಲಘಟ್ಟಗ ಅನುಸಾರವಾದ ಸಮಾಜ ಒವೇನು ತೂಪುಂಡು ಸರಿ ಆಲೋಚನೆ ಮಲ್ಪಡು ಆಯಾಯ ಕಾಲಘಟ್ಟಗ ಅನುಸಾರವಾದ ಆ ಮೌಲ್ಯದ ಸ್ಥಾನವನ್ನು ಏರೇರೆ ಕೊಡ್ತೀರಿ ಅಕ್ಕಲೇನೆ ದೈವ ಕಟ್ಟು ಪ್ರಕಾರ ಲೆಪ್ಪುಂಡು ಅಕ್ಕಲೇನೆ ಆಯಾಯ ಕಾಲಘಟ್ಟ ಒಂಜಿ ಮರ್ಗಿಲ್ಡು ಇತ ನೆಕ್ಕ ಚರ್ಚೆಗೆ ನಿಕ್ಲಿಗೆ ಅನುಕೂಲ ಆಪಿಲಕ ಬನ್ಪನ ಇತ ನಿಕ್ಲು ಪ್ರಶ್ನೆ ಬಂದಾಗ ಕೆಲವು ಎದುರು ಬನ್ನ ಪ್ರತಿ ಪ್ರಶ್ನೆದಾಗಲ ಅನುಕೂಲ ಕೊರ ನಿಕ್ಲೆ ಸುಲಭತೆ ಬಿಟ್ಪೋ ಮಾರೆ ಅಂಚ ಒಂಜಿ ಮರ್ಗಿಲ್ಡು ಅರಸು ಬಟ್ಟೆ ಇಪ್ಪುಂಡು ಅರಸು ಬಟ್ಟ ಅವೇ ಮೌಲ್ಯಯುತಾದೆ ಪನ ಅರಸುಲೆಗೆ ಸುರುತ ಲೆಪ್ಪು ಮಣಿಪಂದೇವರನ್ನು ಭೇಟಿ ಕೊರಿಯೆ ಪುದರ್ ಲೆಪ್ಪರೆ ಇಂಚ ಅಕ್ಲೇನೆ ಪ್ರಾಣೇರೇನು ಬರ ಲೆಪ್ಪುನ ಕ್ರಮಚ್ಚು ಅಕ್ಲೇರ್ದ ಬೊಕ್ಕೋ ಪ್ರಾಣೇರೇನು ಅಕ್ಲೇನೆ ಲೆಪ್ಪುನ ಅಪ್ಪಗ ಇತ್ತೆ ಮೂಲು ನೂಲು ಪಾಲುಡು ನಮ್ಮ ಮೌಲ್ಯಯುತವಾದ ಲೆಪ್ಪೊಡಾಯಿ ನೀರೇನು ದಾಮೋದರ್ಶನ ಏನು ನಮ್ಮ ಈ ತುಳುನಾಡು ದೈವ ನಂಬುದು ದೈವದ ಆರಾಧನೆ ಆಗಬೋಗಲು ಬರ ಕರಿಪೊಂದು ಬತ್ತನಾಗ ಮೂಲ ಮಹಾತ ಜನಾಂಗದ ಕಲೆಗಳ ಅವಕಾಶ ಉಂಡು ಅಕಲಕಲ ಯಥಾಯೋಗ್ಯವಾಯಿನ ಸ್ಥಾನಮಾನ ಘನತೆ ಗೌರವಲ ಉಂಡು ದೈವದ ಮಾನಾದಿಗದ ಮದಿಪುದ ಗಂಧದ ಆ ಒಂದು ಭೂಲ್ಯಲ ಉಂಡು ಐಟು ಎಂಚ ಅಂತ ಬಂದಾಗ ಈ ಅಲ್ಪ ದೈವಸ್ಥಾನೋಡು ಒಂಜಿ ದೈವದ ನಡೆ ಬೊಕ್ಕೊಂಜಿ ರಾಜ್ಯದ ಕಲಾ ಈ ನಮ್ಮ ಅವೇನು ವಿಭಾಗವಾದ ತೋಡ ಅಪ್ಪನ ದಾಯ ಬಣ್ಣಗ ಈರು ಬಣ್ಣಲ್ಕ ದೈವ ನಮ್ಮ ದೈವದ ಪಾತ್ರೆಗೆ ನಮ್ಮ ಆಯುಧ ಕೊರ್ದು ಆ ದೈವನ ನಮ್ಮ ಲೆತ್ತದ ಬಣ್ಣಗ ಆ ದೈವ ನುಡಿಪನ ಸ್ವರೂಕೆಯನ್ನು ನಿಜವಾದ ಮೂಲ್ಯಾದೆ ಮಲ್ಪನ ಏರ ಮೂಲ್ಯಾದಿಗೆ ಏರು ಮಲ್ಪೇರ ಆಯ್ತಾ ಆಗಬೋಗದ ಕರಿಪನಂಚಿನ ಕರ್ತೃ ಇರಲಿರ ಅಕ್ಲೇನೆ ಅಲ್ತವಕ್ಕವು ಯಜಮಾನಡಕೆಯನ್ನು ಎನ್ನ ಈ ಸಾನಮುಂಡಿಗೆ ಮನೆ ಮೆಂಚೋ ಮಲ್ತೀನಿ ಕೋರಿನೆಂಚಿನ ಭಿನ್ನಾನಗಾರರು ಅಥವಾ ಪಂಚನಾಚಾರ ಏರು ಪನ್ನಗ ಆ ದೈವ ಒಂದು ಸುರುಟು ಎಂಚ ಪನ್ನಗ ಉಪ್ಪುನು ಎಂದು ನೂತನ ಪ್ರತಿಷ್ಠೆ ಜೀರ್ಣೋದ್ಧಾರ ಬಕ್ಕ ನವೀಕರಣ ಅಂದು
ಈ ಎಂಚಿನಲ್ಲ ನೂತನ ಪ್ರತಿಷ್ಠೆ ಆವಡ ಜೀರ್ಣೋದ್ಧಾರ ಆವಡ ಅಥವಾ ನವೀಕರಣ ಆವಡ ಎಂಚಿನಂಡಲ್ಲ ಅಲ್ಪ ಆ ಕರ್ಮನು ಆ ವೃತ್ತಿನ ಮಲ್ಪನಕಲು ವಿಶ್ವಕರ್ಮ ಜನಾಂಗದ ವಿಶ್ವಕರ್ಮ ಬ್ರಹ್ಮ ಅಂಚಾಡ್ದ ಅವರ ಅವಿನ ಕರ್ತ ಹೊಸ ಗುಂಡುಡವು ನೆಲೆ ಆನಗ ಆ ದೈವ ಕೇರುಣಲ್ಪ ಸೇರಿದ ರಜಟ್ ಯಜಮಾನಡ ಎನ್ನ ಈ ಸಾನಗುಂಡ ಕಟ್ಟಿನಂಚಿನಕಲು ಮನೆಮಂಚ ಮಲ್ತಿನಕಲು ಎನ್ನ ಈ ಮುಖಮೂರ್ತಿನ ಮಲ್ತು ಕೊರನಂಚಿನ ಆ ವಿಶ್ವಕರ್ಮ ಬನ್ನಗ ಈ ಪಂಚನಾಚಾರಲು ಅಥವಾ ಭಿನ್ನಾನಗಾರರಿಗೆ ಏರು ಅಂದೆ ಕೇಂದಾದು ಅಕಲ್ನ ಆ ನುಡಿ ದೈವಗುಲ ವಿಶ್ವಕರ್ಮ ಆ ಶಿಲ್ಪಿ ನಕಲೆಗರ ಆಪಿನಂಚಿನ ಒಂಜಿ ಪಾತೆರ ಕತೆ ಪನ್ ಎನ್ನ ಆಯವೇ ಅಂದೇಡ್ದಾದ್ರಲ್ಲಿ ವ್ಯತ್ಯಾಸ ಉಂಡಾ ಒಂಜಿಕೆಯನ್ನು ಅಲ್ತಕ ಅಲ್ಲಿ ಶಿಲ್ಪಿ ನಕಲು ಐಕ ಬೋಡಾಯನಂಚ ಸರಿಯಾಯನ ದೈವದ ಭಕ್ತಿಪೂರ್ವಕವಾದ ಕೃಪಿನ ಪ್ರತ್ಯುತ್ತರ ಉಂಡು ಕುರ್ದಾಯ ಪಕ್ಕ ಯಾನ ಸದಾಕಾಲ ಈ ವೃತ್ತಿ ಮಲ್ತಿನ ನಿಗಲೇನಿ ಆ ನಿಗಲ ಮಾನ ಪ್ರಾಣ ಕಾತೊಂದು ಕಾತೊ ಪತ್ತಲೆ ಧೈರ್ಯದ ಗಂಧ ಬಂದು ಬೂಲ್ಯ ಕುರುಪಿನ ಕ್ರಮ ಅವು ನಡಪನ ಬನ್ನಗ ದೈವದ ನಡೆಟ್ಟು ನಡಪುನಂಚಿನ ಒಂಜಿ ಒಂಜಿ ಮರ್ಯಾದಿದ ಒಂಜಿ ಒಂದು ದೈವ ಮಾನಿಪುನಂಚಿನ ಒಂಜಿ ವ್ಯವಸ್ಥೆ ಅಲ್ತ ಪಕ್ಕ ಯಜಮಾನ ಮುಖಾಂತರವಾದ ಅವಲುತ್ತಿನಂಚಿನ ಈ ದೈವಾಲಯಡು ಇದು ಉದಾಹರಣೆ ಗುತ್ತಿನಾರು ಪೇರು ಮುಕ್ಕಲ್ದಾರು ಪೇರು ಪೂಜಾರು ಪೇರು ಮರ್ಗ ಮಾತಾ ಅಂದ್ರೆ ಪೇರು ಅವಳ ರಾಜ್ಯದ ಕಲಟ್ಟು ಆನಗ ಅವಲ್ಲ ನೂಲು ಪಾಲು ಉಳ್ಳೇರು ಪನ್ನವೇ ನೂಲು ಪಾಲು ಪನ್ನಗ ನೂಲು ಪಾಲು ಪನ್ಪಿನ್ ಜನಿವಾರ ಪಾಡಿನಕಲು ಏರು ಅಂದೆ ಜನಿವಾರ ಪಾಡಿನ ಅರ್ಹತೆ ಇದು ಬ್ರಹ್ಮ ಕ್ಷತ್ರಿಯ ವೈಶ್ಯ ಇಡೆ ಮುಟ್ಟಗ ಉಪನಯನ ಉಂಡು ಅಂಡ ಮೂಲ ಬರ್ಪಿನ ಬ್ರಾಹ್ಮಣ ವರ್ಗದ ಕೆಲೆಗೆ ಮಾತ್ರ ಬರ್ಪುಂಡು ಅವ ಈರು ಪನ್ಲೆಕ್ಕ ಅರಸೊತ್ತಿಗೆ ಇತ್ತಿನ ಉದಾಹರಣೆಗೆ ಒಂದೇ ನಮ್ಮ ಧರ್ಮಸ್ಥಳ ನಡೆ ನನಗ ಅವನು ಅಕುಲೆ ಪ್ರಧಾನ ಅತ್ತು ಇರೆಗ್ ನಮ್ಮ ವಾಮದವದ ಅಂಚು ಬಂಡತಿ ಯಾನೆ ಕಟ್ಟದೆ ಪಟ್ಟಿ ಆತ ಆ ಕ್ರಮ ಅಂಚೆನೆ ಒಕ್ಕೊರೆಗೆ ನಂಬಿಕೆ ಕೊರಲ್ಲ ಅಕ್ಲಿನ ತೂಪಿನ ನಂಬಿಕೆ ಅರಸುಲೆಗೆ ಕೊರಿಯರೆ ಇಂಚಿತ್ತಿನ ಕಟ್ಟುಪಾಡು ಆ ವ್ಯವಸ್ಥೆ ನೇನು ದಾಯ ಪನ್ಪಿನಿಗೆಂಡ ಜನಕ್ಲೆಗೆ ಮಾಧ್ಯಮದ ಮುಖೇನ ಕೊರ್ನಗ ನಿಖರವಾಯಿನ ಮಾಹಿತಿ ಕೊರಡು ಪೂರ್ವಾಗ್ರಹ ಪೀಡಿತರಾದ ನಮ್ಮ ಕೊರಿಯರೆ ಪೂರ್ವಾಗ್ರಹ ಪೀಡಿತರಾದ ಕೊರ್ರೆ ಬಲ್ಲಿ ಹೇಗೆಂಡ ಸತ್ಯನು ಸತ್ಯಂದೇ ಒತ್ತು ಮಿಥ್ಯನು ಮಿಥ್ಯಂದೇ ಬರಿಕದಿದ್ದು ಜನಕ್ಲೆಗೆ ನೈಜತೆಗೆ ಬೊಳುಪು ಬರಡವನ ಕೆಲಸ ಅಂಡ ಮಾತ್ರ ನಮ್ಮ ಮೌಲ್ಯ ಎಲ್ಲ ಹೆಚ್ಚಾಕೊಂಡು ಆರಾಧನೆದ ಮೌಲ್ಯ ಎಲ್ಲ ಹೆಚ್ಚ ಕಾರಣದಾನ ಎಂದು ಬಂದಾಗ ರಾಜ್ಯದ ಕಲಟಾನಗ ಬ್ರಾಣೇರು ಆಯ್ತ ಏರಾಯ್ತ ಶುದ್ಧ ಮುದ್ರಿಕೆಗೆ ಬರ್ಪೇರಲ್ಲ ಆ ಬ್ರಾಣೇರಿಗೆ ಅವರು ಪ್ರಧಾನ ಗೌರವ ತಂತಿರಿದ್ದಾರೆ ಐಟ್ಲ ಮುಖ್ಯವಾದ ಇಂಚ ಆಪುಂಡು ಗೊತ್ತುಂಡೆ ಕೆಲವು ಕಡೆ ಅವಳು ದೈವ ನುಡಿಗೊರ್ಪಿನ ಎನ್ನ ಏರ್ ಎನ್ನ ದೇವರ ತಾರೀಕು ನಿರ್ಮಯಪುನ ಬ್ರಹ್ಮಸಭೆ ಏರು ಬಾಲ ಬ್ರಹ್ಮಸಭೆ ತಂತ್ರಿದ ಮೌಲ್ಯ ಅರೆಗೆ ಬರ್ಪುನೆ ಪೂಜೆ ಅರ್ಚಕರು ಅರ್ಚಕರು ಆರುಡಗೇನು ಏರುಂಡು ನೂಲು ಪಾಲ ಬ್ರಹ್ಮಸಭೆ ಅಪಗ ತಂತ್ರಿದ ಆರು ಬೈದಿರಿ ಬೊಕ್ಕೋರಿ ಬೈದಿರಿ ನಾನು ಆರು ಪರಿಚಯ ಮಲ್ಪೋಡು ಆರು ಪರಿಚಯ ಮಲ್ಪ ಅವಳು ಮೌಲ್ಯ ಆರು ಕೂಡ ಬಂದ್ರೆ ಎನ್ನ ಬಟ್ ಎನ್ನ ನೂಲು ಪಾಲ ದೈವನ ಎನ್ನ ಆರ್ಯಂಗ ದತ್ತಗೈಟ್ ದಕ್ಕಿರ್ಲೆ ಏತೊಂಜಿ ಮೋಕೆ ದೈವದ ಆರ್ಯಂಗ ದತ್ತಗೈಟ್ ದಕ್ಕಿರ್ಲೆ ಎಂಕು ತೃಪ್ತಿ ಆರ್ ಏತ್ ಕಲ್ತೇರ್ ಬಣ್ಪನ ಮುಖ್ಯ ಪಂಡ ಆ ದೈವನು ಆರು ವಾರಿ ಇತಿ ದೀತೇರ್ ಬಣ್ಪನು ಬಾರಿ ಬ್ರಹ್ಮ ಸ್ಪಷ್ಟ ಉತ್ತರ ಕೊರಿಯರ್ ದಯಗೆಂಡ ಈರ್ನ ಈ ಪಾತೆರಡು ಜನಕ್ಕೆ ಸರಿಯಾಯಿನ ಉತ್ತರ ದಾದಕೆಂಡ ದೈವದ ಕೊಡಿಯಡಿಕ ಮೌಲ್ಯಯುತವಾಯಿನ ಸೊತ್ತುಲಿನ ಮಲ್ಪುನಕುಲು ವಿಶ್ವಕರ್ಮೆರೇ ಐಕ ರಡ್ಡ ಪಾತೆರೆಜ್ ಆ ಮಲ್ತುಕೊರ್ನ ಒಪ್ಪಿನಂಚುತ್ತನ ಸಂದರ್ಡು ಪ್ರಪ್ರಥಮವಾದ ವಿಶ್ವಕರ್ಮ ಸಮುದಾಯಕ್ಕೆ ಸಂಧಿಗೆ ಆಪುಂಡು ಅವೇ ರಾಜ್ಯದ ಕಲಕ ಬತ್ತದಾನಾಗ ವಾ ಬ್ರಹ್ಮಸಭೆ ನೀತಿ ನಿರ್ಮಲ ಶುದ್ಧ ಮುದ್ರಿಕೆ ಮಲ್ತುದಂಡ ಪೌರೋಹಿತ್ಯ ಮಲ್ತುದಂಡ ಅಕ್ಲೇನೆ ಲೆಪ್ಪೋಡ ಕ್ರಮ ಎಡ್ಡೆ ಉತ್ತರ ನೆಟ್ಟದಾಲ ವಾ ಜಿಜ್ಞಾಸೆ ರೈತ ನಮಸ್ಕಾರ ಒಂಜಿ ಏರು ಪಾತ್ರೆಂದುಲ್ಲ ನಮಸ್ಕಾರ ದಯಾನಂದಣ್ಣ ಅಂಚನೆ ವೇದಿಕೆ ಮೂಜಿ ಬಿಣ್ಣೆರಗ್ಲ ನಮಸ್ಕಾರ ಏನೊಂದು ಪ್ರಶ್ನೆ ಉದಯಣ್ಣಗೊಂಡು ಈರ್ನ ಪುದರೆ ಶಿವಪ್ರಸಾದ್ ಆಚಾರ್ಯ ಶಿವಪ್ರಸಾದ್ ಪರ್ಲೆ ಉದಯಣ್ಣ ನಮಸ್ಕಾರ ನಮಸ್ತೆ ನಮ್ಮ ದೈವಾರಾಧನೆದ ಪದ್ಮಾಜಿ ಕಟ್ಲೇಡ್ ವಿಶ್ವಕರ್ಮರನ್ನ ದಾದ ಪಾತ್ರ ಉಂಡು ಎಡ್ಡೆ ಎಡ್ಡೆ ಒಂಜಿ ಪ್ರಶ್ನೆ ಬೇತದಾದ ಕೆಂಡ್ರೆಂಡು ದೈವಾರಾಧನೆದ ಪದ್ನಾಜಿ ಕಟ್ಲೆ ಆ ಪದ್ನಾಜಿ ಕಟ್ಲೆಡ್ ವಿಶ್ವಕರ್ಮರನ ಪಾತ್ರದಾದ ಅಂದ್ರೆ ತುಲೆ ನಮ್ಮ ಪೂರ್ವಿಕೆರು ಪ್ರಕೃತಿನ ಆರಾಧನೆ ಮಂತೊಂದಿತ್ತಿನ ಐದು ಪಕ್ಕದ ಅದನ್ ಪಂಡ ತುಲೆ ಇತ್ತೆ ಈ ದುಂಬುದ ಕಾಲೋಡು ಪುರ ಈ ನಮ್ಮ ಪ್ರಕೃತಿದ ರಕ್ಷಣೆ ಮಲ್ಪರೆಗೋಸ್ಕರ ಅವು ಮರ ಒಡ ನೆಲ ಜಲ ಓವೇ ಪಡ ಅವೇನೊಂಜಿ ರಕ್ಷಣೆ ಎಂಚ ಒಂದು ಇತ್ತಿಣಿಂದು ಪಂಡ
ಈ ಎಂಕಲ್ ತೆರಿದಿನ ಒಂಜಿ ಎಂಕಲ್ ಹಿರಿಯ ಒಂಜಿ ಪಂತಿ ಒಂಜಿ ಅಂದರ್ ಒಂಜಿ ಒವೆ ಒಂಜಿ ಮರ್ದದ ಸತ್ವ ಇತ್ತಿನಂಚಿನ ಮರ ಆವಡ್ ಅಥವಾ ಒವೆ ಒಂಜಿ ಇಂಪಾರ್ಟೆಂಟ್ ಮರ ನಮ್ಮ ದೇಹಗ್ ಒಂಜಿ ಐದು ಒಂಜಿ ಉಪಯೋಗ ಆಪಿನ ಮರ ಆ ಮರತ ಮುದ್ದೆಯಲ್ಲಿ ಒಂಜಿ ಕಲ್ಲು ಬಾಡೊಂದು ಇತ್ತೇರಿಗೆ ದುಂಬು ಪಂಡ ಅವು ಮರ ಕಡ್ತು ಪೋರೆ ಬಲ್ಲಿ ಇಂದ ಪನ್ಪಿನ ಒಂಜಿ ಉದ್ದೇಶ ನಮ್ಮ ಪ್ರಕೃತಿ ನಾಶ ಬಲ್ಲಿ ಅವೇನು ಒರಿಪೊಡೊಂದಂಡ ಆ ವ್ಯಕ್ತಿಗೆ ಭಯ ಬೊಕ್ಕ ಭಕ್ತಿ ಸೃಷ್ಟಿ ಆವಡು ಖಂಡಿತ ಪರಪುನ ತುದೆರ್ದ ಕಲ್ಲ ಗಂಟ ಬಾರ್ದು ಅವೇನು ಬೆರ್ಮೆರು ನಾಗಿ ಆ ದೈವ ಪಂಡ ಪ್ರಕೃತಿ ಒರಿಪುನ ಐತೊಟ್ಟಿಗೆ ಅಸಂಖ್ಯ ಸರೀಸೃಪುಲನ ಒರಿಪುನ ಅಸಂಖ್ಯ ಪಕ್ಕಿ ಬರಣ ಆಶ್ರಯ ಆಪುನ ಈ ವ್ಯವಸ್ಥೆ ಮಲ್ದೇರ ಸರಿಯಾಗಿನ ಪಾತ್ರ ಅವು ಬೊಕ್ಕದಾದ ಪಂಡ ಅವಳು ಕಲ್ವೇರು ಅವನ್ ಮರ ಕಡಪರೆ ಬತ್ತಿನಕಲೆ ಆ ಕಲ್ಲಿನ ತೂದು ಪೋಡಿದ್ ಬೋಂದಿತ್ತೆ ಓಕೆ ಅಪ್ಪಗ ದಾದನ್ ಪಂಡ ಅವಳು ಒಂಜಿ ಭಯ ಬಕ್ಕ ಒಂಜಿ ಭಕ್ತಿಲ ಸ್ಟಾರ್ಟ್ ಆನ್ ಬೇತೆ ಜನಕುಲು ಆ ಕಲ್ಲುನು ತೂದು ಬಲ್ತೊಂದುಲ್ಲೇರ್ ಪಂಡೆಡ ಐಟೊಂಜಿ ಖಂಡಿತವಾದ ದಾದನ ಒಂಜಿ ಶಕ್ತಿ ಇಪ್ಪು ಒಂದು ಪನ್ಪಿನ ಒಂಜಿ ಉದ್ದೇಶ ಅಕ್ಲೇನ ಇತ್ತೆ ಕುಡಂಜಿ ವೈದ್ಯ ಮುರಾಣಂಜಿ ಪನ್ಪನೆ ಒಂಜಿ ಭೂಮಿ ಆಯನ ಬೋರ ಮಾರ್ದು ಬಾಯರ ಬಲ್ಲಿಂದ ಈ ಪರಿಸ್ಥಿತಿ ರೆಡಿಮೇಡ್ ಕಲ್ಲು ಎತ್ಲ ತಿಕ್ಕೊಂಡು ಅಪ್ಪಗ ಈ ರೀತಿ ದೈವದ ಕಲಟ್ ವಿಶ್ವಬ್ರಾಹ್ಮಣ ಸಮುದಾಯ 14 ಕಟ್ಲೆಡ್ದಾದ ಜವಾಬ್ದಾರಿಯಿಂದ ಅಪ್ಪಗದಾದನ್ ಪಂಡ ಕಾಲಕ್ರಮೇಣ ಅವು ಶಕ್ತಿ ಮಿತ್ತ ಮಾತೆರೆಗ್ಲು ಒಂಜಿ ನಂಬಿಕೆ ಬರ್ರೆ ಶುರುವಾಣ ನಂಬಿಕೆ ಬತ್ನಾಗ ಐತ ಎದುರು ಬತ್ತದ ನಟ್ಟರೆ ಶುರು ಮಲ್ತೇರು ಬಕ್ಕಾಕ್ಲೇನ ದಾದಲ ನಟ್ಟಿನ ಪುರ ಫಲ ಕೊರ್ರೆ ಶುರುವಾಂಡ್ ಬಕ್ಕ ಕಾಲಕ್ರಮೇಣ ಜನಕ್ಲಿಗೆ ದಾದನ್ ಪಂಡ ಎಡ್ಡೆ ಅಂಡತ ನಮ್ಮ ಒಂದೇನು ಒಂಚೂರು ಶೋಕ್ ಮಲ್ಪುಗಾಂದ್ ಶೋಕ್ ಮಲ್ಪುಗಾಂದ್ ಪ್ರಥಮತವಾದಿ ಇಂದತ ಒಂಜಿ ದುಂಬು ಪೋಡುಂದಂಡ ಏರಂಡಲ್ ಒಂಜಿ ಬ್ರಾಣೇರ್ನ ಕೈತಲೆ ಪೋಡು ಖಂಡಿತವಾದ್ಲ ನಮ್ಮ ಬ್ರಾಣೇರೆಡ್ ಮಸ್ತ್ ವಿಂಗಡಲ್ ಉಂಡು ಬಹುಶಃ ಎನ್ನ ಒಂಜಿ ಎನ್ನುನು ಯಾನ್ ಏರೆನ್ಲ ಒಂದಿಟ್ಟು ದೂರುನತ್ತು ಅಥವಾ ಏರೆನ್ಲ ಒಂಜಿ ತೀರ್ಥಮಲ್ಪುನತ್ ಅಥವಾ ನಮ್ಮ ಏರ್ನಲ್ ಒಂಜಿ ಪಿತ್ತಲ ಪಿದೈ ಪಾಡುನುಂದತ್ತೆ ನಮ್ಮ ವಿಶ್ವಕರ್ಮ ಜನಾಂಗದ ಒಂಜಿ ಮನಸ್ಸುಡುಪ್ಪಿನಂಚಿನ ಬಂಗಾರನ ನಮ್ಮ ಪಿದೈ ತೋಪವನಂಚಿನ ಒಂಜಿ ವಿಚಾರ ಅವಲ್ದಾದನ್ ಪಂಡ ಬಹುಶಃ ನಮ್ಮ ವಿಶ್ವಕರ್ಮ ಸಮಾಜದಕ್ಕಲು ಒಂಜಿ ಬಾರಿ ಒಂಜಿ ಎಡ್ಡೆ ಒಂಜಿ ಪ್ರತಿಕ್ರಿಯೆ ಮಲ್ತದೆ ಐಕೊಂಜಿ ಮುಂದುವರಿಸಿಗ ಅಂದು ಪಂಡೇರು ಅಂಚಾದ ಐತ ಪೂರ ಜವಾಬ್ದಾರಿ ನಮ್ಮ ತನಕ ಪಾರ್ದು ಬಿಡಿಯರು ಅನ್ನ ಒಂಜಿ ಗುಡಿ ದಲಕ್ಕೆ ಕಟ್ಟುಕೊಡ್ರೆ ಬಟ್ ವಾಸ್ತುಶಿಲ್ಪಿ ನಮ್ಮ ವಿಶ್ವಕರ್ಮ ಜನಾಂಗದಕ್ಕಲೇ ಬೋಡು ಅವು ಐ ಬೊಕ್ಕ ಹಾಕಲು ಒಂಜಿ ಕಾಟ ಕಲ್ಲು ಬಾರ್ದಿತ್ತೇರು ಆ ಕಾಟ ಕಲ್ಲು ಒಂಜಿ ಸುಂದರವಾಯಿನಂಚಿನ ಒಂಜಿ ವಿನ್ಯಾಸ ಕೊರ್ಕ ಅಂದ ಬನ್ನಕ ಅಪ್ಪಗ ಹಾಕಲಿನ ಕಲ್ಪನೆನು ನಮ್ಮ ವಿಶ್ವಕರ್ಮೆಯರು ಒಂಜಿ ಕಾಯಗ ಕಂತೇರು ಐಕ್ ಒಂಜಿ ದಾದನ ಒಂಜಿ ಶೋಕದ ಒಂಜಿ ಪದ್ಮಪೀಠದ ಲೆಕ್ಕ ಮಲ್ತದ ಒಂಜಿ ಪಾನಿ ಕಲ್ಲು ದಾದನ ಒಂಜಿ ಪಾಡ್ದಂಜಿ ಅಂಚಪುರ ಮಲ್ತದ ಒಂಜಿ ಪದ್ಮಕಲ್ಲು ಮಲ್ತ ಪಾಡಿಯರು ಒಂಚೂರು ಶೋಕ ಒಂಚೂರು ಈ ರೀತಿದ ಇರ್ನ ವೈಜ್ಞಾನಿಕವಾಯಿನ ಇರ್ನ ಸಂಶೋಧನಾತ್ಮಕ ಕ್ರಮೇಣದ ಅನ್ಪಂಡ ಈತ ಪೂರ ಆಯಿ ಬೊಕ್ಕ ಐತ್ ದುಂಬು ನಡದೊಂದಿತ್ತಿನ ಕಟ್ಲೇನೆ ಬೇತೆ ಇತ್ತೆ ಒಂದು ಶೋಕದೊಂಜಿ ಸಾನ ಅಂಡ್ ಐಕ್ ನನಗ್ ದುಂಬುಗು ಎಂಚ ನಡಪ ಒಂದು ಪೋಪಿನಿ ಇಂದು ಪನ್ಪಿನ ಒಂಜಿ ವಿಚಾರ ಅಪ್ಪಗ ನಮ್ಮ ಸಮಾಜದಗಳು ಆ 14 ಕಟ್ಲೆಗೆ ದಾದಾಂಡಲ ಒಂಜಿಗೆ ಕೊಡುಗೆ ಕೊಡ್ತಿಪ್ಪೇರು ಪಂಡ ಪೂರ 14 ಕಟ್ಲೆಲ್ಲ ನಮ್ಮ ಸಮಾಜದ ಮಲ್ತಿನಿಂದ ಪನ್ಪಿನತ್ತೆ ಕಿಂಚಿತ್ತು ಕೊಡುಗೆ ನಮ್ಮ ಸಮಾಜದಲ್ಲಿ ಆದಿಪ್ಪು ಪನ್ಪಿನ ಒಂಜಿ ಎನ್ನ ಒಂಜಿ ಜಿಜ್ಞಾಸೆ ಇತ್ತೆ ಅಕಲಿಗೆ ನಮ್ಮ ಸರಿಯಾಗಿನ ಉತ್ತರ ಕೊರ್ಪುಂಡು ಅಂತಂಡ ಒಂಜಿ ಎನ್ನ ಅಭಿಪ್ರಾಯ ದಾಯಕಿಂಡ ದೈವದ ಕಲಟಿತ್ತಿನಟ್ಟು ದುಂಬು ಆದೀಡ್ ನಮ್ಮ ತುಳುವ ನೆಲಟ್ ಇತ್ತು ಎಂಕ್ಲೆಗೆ ಬಣ್ಪನ ಎಂಕಲ್ನ ಇಲ್ಲು ಕಟ್ಟೋಡು ನನ್ನ ಮೇಸ್ತ್ರಿ ಸುರು ಬರೋಡು ಐದೊಕ್ಕ ಆಚಾರ್ಯನ್ನೇ ಬರೋಡು ಆಚಾರ್ಯನ್ನೇ ಮೇಸ್ತ್ರಿದ್ದು ಸುರು ಬರೋಡು 2 ಜನ ಒಟ್ಟಿಗೆ ಬರೋಡು ದಾಯಕಿಂಡ ಐತ ಅಳತೆ ಕೋಲದ ಲೆಕ್ಕಾಚಾರಡು ಎಂಕಲ್ನ ದುಂಬುದೇ ಇಲ್ಲ ಇತ್ತದ ಲೆಕ್ಕ ವಾಸದ ಲೆಕ್ಕಾಚಾರ ಬರೋ ಬೇತೆ ಬೇತೆ ರೀತಿಯತ್ತು ಅಪ್ಪಗ ಕೋಲದ ಲೆಕ್ಕಾಚಾರ ಇಲ್ಲು ಕಟ್ಟುನೆ ಸಾನ ಅಂದ ಸಾನ ಕಟ್ಟುನೆ ಇಲ್ಲಂದ ಇಲ್ಲು ಕಟ್ಟುನೆ ಇಲ್ಲು ಒಕ್ಕಿಲ್ಲ ಸಾನ ಒಕ್ಕಿಲ್ಲ ಈ ಸಂದರ್ಭಗಳು ತುಂಬ ಎಂಚಕೆಂಡ ಕೆಲವು ಶಬ್ದ ಬನ್ನಗ ಒಕ್ಕನಡ ಬನ್ನ ಕೆಲವು ಶಬ್ದ ಒಂದು ಕಮ್ಮಿ ಆಪುಂಡು ಆಚಾರಿ ಬೊಟ್ಟಿನ ಇಲ್ಲು ಮೇಸ್ತ್ರಿ ಕಟ್ಟಿನ ಇಲ್ಲು ನಾಲಿಲ್ಲು ನಟ್ಟಿನ ಇಲ್ಲು ದುಂಬು ತುಳುತ ನೋಡಿ ಕಟ್ಟು ಪಂಡ ಒಂದು ಇಲ್ಲು ಕಟ್ಟೋಡು 10 ಜನಟ ದೆತ್ತು ನೋಡು ಅಂಚ ಮೇಸ್ತ್ರಿ ಕಟ್ಟುಡ ಆಚಾರಿ ಬೊಟ್ಟೋಡು ಒಳ್ತು ಕುತ್ತಿಬಲ್ಲ ಬೊಟ್ಟು ನೆರೆದು ಶುರುವಾಯಿನ ನೆಕ್ಕುವರೆ ಮಟ್ಲ ಬೊಟ್ಟುನ ಕೆಲಸ ಅವಿನ ಮಾತ ಮಲ್ಪುನ ಕೆಲಸ ನಿಕ್ಕಲ್ನ ಅಪ್ಪಗ ದುಂಬುದ ಕಾಲುಡು ಇಲ್ಲು ಬುಡು ಕೊರ್ಪಿಲ್ಲ ನಿಕ್ಕುಲೆ ಯಾಕಲೆ ಬೆರನೇರಿನ ಪ್ರವೇಶ ಆ ಕಾಲ ಕಟ್ಟುಡಿಜ್ಜ ಯಾಕಂದ್ರೆ ಇಲ್ಲು ಬುಡು ಕೊರ್ಪಿನ ನಿಕ್ಕುಲೆ ಇಲ್ಲದ ಪಿದೈ ತಡ್ಯದ ಪಿದ ಇರ್ದು ಬಿತ್ತದ ಮುಡಿ ಉಲ ಇದ ಅರ್ಧ ಮುಡಿ ಐತ ಮಿತ್ತುಂತದು ನಮ್ಮ ಇಲ್ಲು ಬುಡು ಕೊರಿಯ ಅಂತ ಪಣ್ಪನು ದುಮ್ನಾಂದ ಕೃತಿ ಪೂಜನ ಈ ಪೂಜೆಲು ಐತ ಬಗ್ಗೆ ಬೆತೆ ಬೇತೆ ವ್ಯಾಖ್ಯಾನುಂಡು ಇಂಚ ನಗ ದುಂಬುದ ಕಾಲುಡು ಈ ಕೆಲಸ ಮಲ್ತೊಂತಿನಗಲು ನಿಕ್ಕುಲೆ ಐತ ಬಗ್ಗೆ ರಡ್ಡು ಪಾತೆರಜ್ಜಿ ಮೇರ್ನಲ ಒಂಜಿ ಉದ್ವೇಗದ ಅದಕ್ಕೆಂಡ ಮೂಲತವಾದ ನಮ್ಮ ವಿಶ್ವಕರ್ಮ ಸಮುದಾಯನೇ
ತುಳುನಾಡದ ಜನತದೊಟ್ಟಿಗೆ ಭಾವನಾತ್ಮಕವಾಯಿನಂಚಿತ್ತಿನ ಐತೊಟ್ಟಿಗೆ ಕರ್ತವ್ಯಾತ್ಮಕವಾಯಿನಂಚಿತ್ತನ ಬೆಸುಗಡಿ ಇಂಚ ಅಪಗ ದೈವದ ಕೊಡಿಯಡ್ದ ಪದ್ನಾಜಿ ಕಟ್ಲೆಡ್ ದಾದ ಮೊಕಲ್ನ ಜವಾಬ್ದಾರಿ ಐಕ್ ಉತ್ತರ ಕೊರಕ. ನಮಸ್ಕಾರ. ನಮಸ್ಕಾರ. ಯಾರು ಉಕ್ಕಪ್ಪ ಪೂಜಾರಿ ಬೆದ್ರಾರ್ದು. ಉಗಪಣ್ಣ ನಮಸ್ಕಾರ. ಬೈರೆಗೆ ಬರೇರೆ ಮಸ್ತ್ ವಿಷಯ ದಿಕ್ಕುಣ ಅಂದತೆ ಬರ್ಲೆ ಉಗ್ಗಪ್ಪ ಪೂಜಾರ್ಲೆ ಸೋಲ್ಮೇಲು ಸೋಲ್ಮೇಲು ಬಾರಿ ಖುಷಿ ಎಡ್ಡೆ ಕಾರ್ಯಕ್ರಮ. ಒಕ್ಕ ವಿಶ್ವಕರ್ಮರಿಗೆ ನಮ್ಮ ದೈವದ ಕೊಡಿಯೇಟ್ ಅಕ್ಲಿಗೆ ಹಕ್ಕು ಉಂಡು ದಯಪಂಡ ನಮ್ಮ ಗ್ರಾಮಡು ತಂಜಿ ನಮ್ಮ ದೈವ ಮನೆ ಮಂಚ ಮಲ್ಪುಂಡ ಜೀರೋದರ ಮಲ್ಪುಂಡಲ್ಲ ದೈವ ಒಂಜಿ ಮನೆ ಮಂಚ ಮಲ್ಪುಂಡ ಮರಕ್ ಮೂರ್ತ ಮಲ್ಪುಂಡಲ್ಲ ವಿಶ್ವಕರ್ಮ ಬೋರ್ಡ್ ಹಾಕೊಂಡು ದೈವ ಕೇಂಡು ಐಕ್ ಮರಕ್ ಗಡಿದಿ ಓಡ್ನಾಂಡ ದೈವ ಪ್ರಸಾದ ಪಾಡ್ದು ಗಡಿದಿ ವರ ವಿಶ್ವಕರ್ಮ ಮೇರೆ ಬೋರ್ಡ್ ಹಾಕೊಂಡು ಅಂದ್ ನಮಕ್ ಮೂರ್ತಕ ಮಲ್ಪುಂಡ ಬೋಡು ಏಳರೆ ಕೋಲುದ ನಮಕ್ ಗಜಕಂಬ ಅಕ್ಕಲು ಬೋಡು ಚಪ್ಪರ ದುಂಪಗು ಬೋಡು ಏಳರೆ ಐನರೆ ಕೋಲದ ಕಂಬಗ ಅಕ್ಕಲು ಬೋಡು ಐದಕ್ಕೆ ತೋರಣ ಮಲ್ಪೊಡ್ಡ ಮಕ್ಕರ ಚೋರಣ ಮಲ್ಪೊಡ್ಡ ಅಕ್ಕಲು ಬೋಡು ದೈವದ ಮುಹೂರ್ತ ರೂಪ ಅದು ಭಂಡಾರ ಬರ್ತದ ಚೋರ್ನ ಏರ ಒಡ್ಡ ಅಕ್ಕಲು ಇಜ್ಜಂದ ಚೋರಣ ಏರ ಈ ಪದ್ನಾದಿ ಕಟ್ಲೆದ ಉಳಯೇ ಒಂದು ಪುರ ಬರ್ತಂಡೆ ಈ ಮಂಚ ಮಲ್ಪನಲ್ಲ ಅಕ್ಲು ಆಯಾ ಪ್ರಕಾರ ಮಂಚ ಮಲ್ಪನಾಗಲ್ಲ ಅಕಲ್ ಎಡ್ಡೆ ಸುದ್ದೋಡು ಕುಲುದು ಅಕಲ್ ಪೂರ ಕ್ರಮ ಮಲ್ಪದು ಬೊಕ್ಕಲ ಅಷ್ಟೇ ಬುದ್ದು ಹೊರಪೇರು ಯೋಗ ಅಂದತೆ ಕ್ರಮ ಅಕಲ್ ಅಕಲ್ ಮಧುಮಾಸ ಮತ್ತೆ ದಿನಂದೆ ಮಂಚ ಮತ್ತೆ ಮಲ್ಪೇರು ಅದೇ ಯೋಗ ಅಷ್ಟೇ ಬುದ್ದು ಹೊರಪೇರು ಅಂಚೆದು ವಿಶ್ವಕರ್ಮ ಮುಕ್ಲೆ ನಮ್ಮ ದೇವಘರ ಮಾನವ ಸ್ಥಾನಮಾನ ಉಂಡು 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 ಉಂಟು ಉಂಟು ಸೊಲ್ಮೇಲು ಉಗ್ಗಪಣ್ಣ ರಡ್ಡು ಕ್ರಮ ಉಂಡು ಅಪಲ್ಲಿ ಒಂಜಿ ಬಾಯ್ದಡ್ಡಗೆ ಈ ದುಂಬುದ ಕಾಲೋಡು ಪುರ ಎಂಚನ್ ಪಂಡ ಈ ಮೇರಿತೆ ಪಂಡೇರು ಮಡೆ ಮಂಚ ಮಲ್ಪುನಾಂಡ ಅಥವಾ ಒಂಜಿ ಮುಗ ಮೂರ್ತಿ ಮಲ್ಪುನಾಂಡಲ ಈ ನಮ್ಮ ವಿಶ್ವಕರ್ಮ ಜನಾಂಗದಕಲು ಆ ಮನೆ ಬಕ್ಕ ಮುಗಮೂರ್ತಿ ಕಾಲಿ ತಯಾರು ಮಲ್ಪುನತ್ ಐಕ್ ಒಂಜಿ ದೃಷ್ಟಿಲ ಬುಡ್ಪ ಹೊಂದಿತ್ತೇರು ಐಕ್ ಆಯ್ ಬೊಕ್ಕ ಐಕ್ ಸಂಬಂಧಪಟ್ಟಿನಕಲು ಸೊತ್ತುಲೇನು ಪತ್ತೊಂದು ಪೋನಗನೆ ಪತ್ತೊಂಪೋದು ಅಕ್ಲೇನ ಅಲ್ಪ ದೈವಸ್ಥಾನದ ಉಲೈ ದೀದ್ ಆ ಪತ್ತೇರು ಏರು ಉಲ್ಲಿರ್ತಲೆ ಅಕ್ಕಲ ಕೈ ಮುಗಿದು ನಟ್ಟುನು ಕಾಲಿ ಇಂಚೆಂಚ ನಮ್ಮ ಮುಲ್ಪಾರ್ದ ಪತ್ತೊಂಬೈದ ನಮ್ಮ ಮಿತ್ತದ ಒಂಜಿ ಭಕ್ತಿ ನಮ್ಮ ಶಕ್ತಿ ಈತೆ ಇಂದೆಕೊಂಜಿ ಒಲಿದು ನಿಖಲು ಬತ್ತದು ಶಕ್ತಿಲು ಬತ್ತದು ಒಂದೇಟ ನೆಲೆ ಆವೋಡು ಒಂದು ಅಕಲ ಒಂಜಿ ಪ್ರಾರ್ಥನೆ ಅಕಲೇನ ಆತ್ ಮಾತ್ರಗೆ ಎಂಕೊಂಜಿ ಒಂಜಿ ತೂತಿನ ಒಂಜಿ ಜನ ಪಂಡಿನ ಎಂಕ ಆತ್ ಪ್ರಾರ್ಥನೆ ಮಲ್ಪುನಗ ಪಂಡ ಆ ಪ್ರಾರ್ಥನೆ ಮಲ್ಪುನ ಒಂಜಿ ಆ ಹಿರಿಯಾಕುಲು ಏರು ಉಪ್ಪಿರ್ತಲೆ ಅಕಲೇನಲ್ಲ ಒಂಜಿ ಭಕ್ತಿದ ಒಂಜಿ ಶಕ್ತಿ ಉಪ್ಪುನ ಇಟ್ ಆತ್ ಪ್ರಾರ್ಥನೆ ಮಲ್ಪುನಗೆ ಅವು ಮನೆ ಮಂಚ ಉಂಟದೆ ಅವು ಗದ್ದುಣಿಗೆ ಬೊಕ್ಕ ಈ ಮುಗ ಉಂಡದೆ ಮುಗಲ ಒಂಜಿಗಳಿಗೆ ಗದ್ದುಣು ಆ ಗದ್ದುಣು ಪಂಡ ಅರ್ಥದ ಅದನ್ ಪಂಡ ಐಟ್ ಪ್ರತಿಷ್ಠೆ ನೆಲೆ ಅದ ಆಂಡ್ ಎಂದು ಪಂಡ ಸಾನ್ನಿಧ್ಯ ಬತ್ತನೆ ಅರ್ಥ ಅವು ಸಾನ್ನಿಧ್ಯ ಬತ್ತಿ ಬೊಕ್ಕ ಐಕ್ ಓವೇ ರೀತಿದೆಲ್ಲ ಬ್ರಹ್ಮಕಲಸ ವಡ್ ಅಥವಾ ಪುನರ್ ಪ್ರತಿಷ್ಠೆ ಇಂಚಿನ ಪುರ ಕ್ರಮ ದುಂಬು ಆ ಒಂದು ಇತ್ತಿ ಜೀಂದ್ ಪಂಡ ತೆರೆದಿನ ಈರ್ನ ಅಭಿಪ್ರಾಯ ಈತ ಪುರ ವಿಶ್ವಕರ್ಮೆರು ಸಾನ್ನಿಧ್ಯ ಮಲ್ತದ ಆಯಿ ಬೊಕ್ಕೋ ಅವು ಸಾನ್ನಿಧ್ಯ ಬತ್ತಿ ಬೊಕ್ಕ ಬ್ರಹ್ಮಕಲಶ ನನ್ನೊಂಜಿ ಬೊಕ್ಕೊಂಜಿ ಇಜ್ಜ ದಾಮೋದರ ಶರ್ಮರೆ ಈರು ಬತ್ತನ ಉಂಡತೆ ಎಂಕ್ಲಿಗೊಂಜಿ ಕೆಲವೊಂಜಿ ಜಿಜ್ಞಾಸೆಲೆಗೆ ಉತ್ತರ ಬೋರ್ಡು ಇತ್ತೆ ಪ್ರಸ್ತುತ ಇತ್ತೆ ಆರು ಪಂಡೇರು ದೈವದ ಕೊಡಿಯಡಿಟ್ಟು ಪದ್ನಾಜಿ ಕಟ್ಲೆಡ್ ವಿಶ್ವಕರ್ಮರ್ನ ಜವಾಬ್ದಾರಿ ದಾತ ದೈವದ ಕೊಡಿಯಟ್ಟು ನೆಟ್ಟು ರಡ್ಡು ಪ್ರಕಾರ ಬರ್ಪುಂಡು ದಾಮೋದರ ಶರ್ಮರೆ ಪನ್ಪನ ಎಂಚಕೆಂಡ ನಿಗಲು ಮಾತೆರೆಗ್ಲ ಗೊತ್ತಾಗ್ಬಿಡು ಪದ್ನಾಜಿ ಕಟ್ಲೆದ ಲೆಕ್ಕಾಚಾರ ಬೇತೆ ರೀತಿ ಪದ್ನಾಜಿ ಗಟ್ಲೆ ಇನ್ನಿ ಮುತ್ತ ಲೆಕ್ಕಾಚಾರ ಮಾಡ್ದಿನ ಕ್ಲಿಯರ್ ಲೆಚ್ ಭೂತಾಲ ಬಂಡೆ ಮಲ್ತಿನ ಪದ್ನಾಜಿ ಗಟ್ಲೆ ಬಾಯ್ದ ನುಡಿಕೊಂಡು ಹೊರತಾದ ಕೆಲವು ಜನ ಬಂದ್ಬೇರೆ ಪದರಾಡು ಸಂಕ್ರಾಂತಿ ಚೌತಿ ಬರ್ಬ ಐದು ಒಕ್ಕ ನಮಕ್ ದೊಂಪದ ಬಲ್ಲಿ ವಾರ್ಷಿಕ ಜಾತ್ರೆ ಒಂದು ನೇಮ ಪದ್ನಾಜಿ ಗಟ್ಲೆ ಅಂತ ಬಂದ್ಪೇರು ಕೆಲವು ಜನಗಳು ಬಂದ್ಪೇರು ಎಣ್ಣೆ ಬೂಲಿ ಹೊಡೆದು ಪಿರಿಬೂಲಿ ಮಟ್ಟದ ಪದ್ನಾಜಿ ಗಟ್ಲೆ ಅಂತ ಬಂದ್ಪೇರು ಎಂಡ ವಾಡಿಕೆಡ್ ಬರ್ಪೇನೆ ಎಣ್ಣೆ ಬೂಲಿ ಹೊಡೆದು ಪಿರಿಬೂಲಿ ಡೇಟ ಮಟ್ಟದ ಪದ್ನಾಜಿ ಗಟ್ಲೆ ಅಂತ ಬಂದ್ಪೇರು ಕೆಲವು ಜನ ನಮಗೆ ಪಾಲೆ ಮುಹೂರ್ತ ಮನ್ನ ಮುಹೂರ್ತ ಇಂಚಿತ್ತಿನ ಬರಾಯ್ಕೆ ಜೋಡಿ ಒಂದು ಬೋಪೇರು ಅವು ವಪಲತ್ ಓವುಲ ತಪ್ಪತ್ ಅಕ್ಕಲು ದಯಬಂಡ ಇದಮಿತ್ತ ಮುಂದೆ ನಂಗೆ ಕಲ್ಪನೆ ಕೊರಂದಿತ್ತಿ ನಡೆದವರ ನಮ್ಮ ಮಾತ ವರ್ಗ ಒಟ್ಟಾದ ಒಂದೇ ಪದ್ನಾಜಿ ಕಟ್ಲೆ ಅಂದ್ರೆ ನಿಘಂಟು ಮಲ್ಪಂದಿ ನಡೆದವರ
ಅಕುಲವೇನು ಪನ್ಪೇರು ಅಂಡ ಪನೋಲಿ ಅತ್ತಂದೆ ಅವೇನೇ ಅಕೇರಿಂದ ಅಕುಲು ಬಂಡ್ರೆ ಲಿಖಿತ ದಾಖಲೆ ದಾಖಲೆ ಓವುಲಜ್ಜಿನ 14 ಕಟ್ಲೆ ಪಂಪಿನಕ್ಕೆ ಅರ್ಥ ಇಂಚವನ್ನಗ ಈ ದೇವರಿಗೆ ಷೋಡಶೋಪಚಾರ ಪೂಜೆ ರಾಜೋಪಚಾರ ಪೂಜೆ ಆ ಷೋಡಶವನ್ನ 14 ಅವೇ ನಮ್ಮ ದೈವದ ಅಂದಕ್ಕೆ ಕಟ್ಟೆಗೆ ಬಂದಾಗ ಈ ದೈವದ ನಡೆಗೆ ಬಂದಾಗ ಅವೇನೆ 14 ವಿಧದ ಆಚರಣೆ ಅನ್ನ ಅವೇನೆ ಈ ಸಾಧಾರಣ ಪಂಚಪರ್ವ ಅಂದ ಉಂಡು ಇತ ನಿತ್ಯ ಪದ್ಧತಿ ಸಂಕ್ರಮಣ ಚೌತಿ ಪರ್ಬ ಬಕ್ಕ ವಾರ್ಷಿಕ ಪದ್ಧತಿ ಅಂದ್ರೆ ಪಂಚಪರ್ವ ನಮ್ಮ ಬನ್ಪ ಐಟ್ಲ ಈ ಚೌತಿ ಬಕ್ಕ ಪರ್ಬನು ನಿಜವಲ್ಲ ಚೌತಿ ಸೋಣೋಡೆ ಚೌತಿ ಬೊಂತೆಲ್ಡೆ ಪರ್ಬ ಬೊಂತೆಲ್ದ ಕೊಡಿ ಪರ್ಬ ಅವೇನು ಚೌತಿನ್ಲ ಪರ್ಬಂಡು ಒಟ್ಟು ಮಲ್ತ ಚೌತಿ ಪರ್ಬ ಅಂದ್ರೆ ಬೇತೇನೆ ಚೌತಿ ದಾನೆ ಪರ್ಬ ಅದೇ ಒಂಜಿ ತುಂಡಾಂಡು 14 ಲೆಕ್ಕ 14 ಕಟ್ಟೆ ಚೌತಿಲ ಒಂದೆಲ್ಲ ಒಟ್ಟಿಗೆ ಅಂತಾಳೆ ಐಟ್ 14 8 15 ಅಂಚ ಈ ಅವೇ ಪನ್ನಗ ಈ ದೇವತಾರಾಧನೆ ನಡೀತಿನ ಷೋಡಶೋಪಚಾರ ಉಪಚಾರ ಷೋಡಶ ಉಪಚಾರದ ಪೂಜೆ ಅಂದ್ರೆ ತೊಂಡ ದೈವದ ಕೊಡಿಯಟ್ಟು ಉಪಚಾರ ಅಂದ್ರೆ ತೊಂಡ ಆರಾಧನೆ ಅಂದ್ರೆ ಉಂದೆ ನೀರು ಬಣ್ಣ ಕರೆಕ್ಟ್ ಹೋಗೆಂಡ ಭದ್ರಾಡು ಸಂಕ್ರಾಂತಿ ಚೌತಿ ಪರ್ಬ 14 ಐದಕ್ಕೆ ವಾರ್ಷಿಕ ಜಾತ್ರೆ ದೊಂಪದ ಮೇಲೆ 14 ಉಪಚಾರ ಅಂದ್ರೆ ತೊಂದ್ರೆ ಸಾಧ್ಯತೆ ಉಂಡು ಐಕ ಅರ್ಥಲ ಐಕ ಅರ್ಥ ಕೂಡ ಕೆಲವು ಜನ ಬಂದ್ರೆ ಎಣ್ಣೆ ಬೂಲಿಯವ್ರದ್ದು ಪಿರಿಬೂಲ್ಯವರೆ ಮುಟ್ಟ 14 ಕಟ್ಲೆ ಅಥವಾ ಉಂದುಲ ಉಂಡು ಎಣ್ಣೆ ಬೂಲಿಯವ್ರದ್ದು ಪಿರಿಬೂಲ್ಯ ಮುಟ್ಟ 14 ದೈವದ ನುಡಿ ಕಟ್ಟಡೆ ಎಣ್ಣೆ ಬೂಲಿಯವ್ರದ್ದು ಪಿರಿಬೂಲ್ಯ ಮುಟ್ಟ 14 ಕಟ್ಲೆದ ಚೌಕಟ್ಟೆ ಅಂತ ಅವಿತ್ತ ಉಲ ಇಡ್ಲ 14 ನಮ್ಮನದು ಉಪಚಾರ ಹಾಕೊಂಡು ಐತ ಉಲ ಇಡ್ಲ 14 ನಿತ್ಯ ದೇವರಿಗೆ ಷೋಡಶೋಪಚಾರದ ಪೂಜೆ ಅಂದ್ ಬಂಟ ಷೋಡಶೋಪಚಾರದ ಪೂಜೆ ಅಂದ್ ಬಂದಾಗ ಇರ್ನ ಜಾತ್ರೆ ಅತ್ತಂಡ ಬೇತೆ ಬೇತೆ ಲೆಕ್ಕಾಚಾರ ಅಪಗ ಕುಲ್ಲನಗನೇ ಷೋಡಶೋಪಚಾರ ಅಂಚ ಆ ಲೆಕ್ಕಾಚಾರದ ಉಂಡ್ಲ ಸರಿಯತ್ತೆ ಅಂದ್ ಇರಗೆ ವರ್ಷ 16 ತಿಂಗಳ 14 ಉಪಚಾರ 10 ಬಂದ್ಬಿನತ ಒಂದೇ ಅಂದ ದೇವತಾರಾಧನದ ಷೋಡಶೋಪಚಾರದ ಪೂಜೆನ ನೆಕ್ಕ ಆರೋಪ ಮಲ್ತಂದಂಡ ದೇವತಾರಾಧನೆ ಇರ್ನ ವಾರ್ಷಿಕ ಜಾತ್ರೆ ಆದಿಪ್ಪು ಅತ್ತಂಡ ದಿಂಡ ಬಲ್ಲಿ ಆದಿಪ್ಪು ನನಂಜಿ ಬಲ್ಲಿ ಆದಿಪ್ಪು ಅದೇನು ಒಟ್ಟು ಸೇರ್ಸದ 14 ತೊನ್ನತ್ತು ಅಪಗಪಗ ದೇವರನ್ನ ಕುಲ್ಲಾದ ಸಂಕಲ್ಪ ಮಲ್ತದ ಮಲ್ಪುನಂಚಿತ್ತನ ಪೂಜೆಡೆ 14 ಷೋಡಶೋಪಚಾರ ಇಂಚ ದಾಯಿಗೆ ಬತ್ತಂಡು ಬಂದಾಗ ಸುರೂಟು ನಂಗೆ ಅನಾದಿಕಾಲ ತಿಕ್ಕುನ ಮೂರ್ತಿ ಪೂಜೆ ದೇವತಾ ಪೂಜೆನೆ ದವಣ್ಣ ಈ ದೈವಾರಾಧನೆಗೆ ದೇವತಾರಾಧನೆ ಆತ ಪಿರಾಕದ ಅವು ಹಿನ್ನೆಲೆ ಬತ್ತಿನೇ ಅವ್ಯಕ್ತ ವ್ಯಕ್ತ ಮಲ್ತಿನೇ ನಿಖುಲ್ ಬತ್ತಿ ಒಕ್ಕ ಆತಿ ರೂಪಗೊರ್ನೆ ಎಂಕುಲು ಕಲ್ಲುಡೆ ದೀತಿನ ಎಂಕುಲು ಒಂಜಿ ಆತದುಂಡ ಮಾತ ಹಿರಿಯಾಗ್ಲೇ ಗೊತ್ತಿತ್ತು ನಾವು ಗುಳಿಗನ ಕಲ್ಲೊಂದು ಬೇರೆ ಬೇರೆ ಕಲ್ಲು ಚೌಂಡಿ ಕಲ್ಲು ಅವು ಕಲ್ಲು ಒಂದು ಕಲ್ಲು ಕಾರ್ಯಕ್ರಮ ಕೇಂದ್ರ ಈಗ ನಿರೂಪಣೆ ಮಲ್ತಂತಾರೆ ಬರೀ ಪಂಡ 10 ಕಲ್ಲುಂಡು ಎಂಕಲ್ನ ರಾವುಗಳಿಗೆ ಚಾಮುಂಡಿ 10 ಬಾಕಿದೆ ತುಲೆ ಅಲ್ಪನ ಒಂಜಿ ರೀತಿ ನೆಕ್ ಸ್ವರೂಪ ಕಲ್ಪನೆ ಮಲ್ತನ ನಿಖಿಲ್ ನಂಚಿತ್ತನ ಒಂಜಿ ಶಿಲ್ಪಿಲು ಬಕೊಂಜಿ ದೇವತಾ ಪ್ರತಿಷ್ಠೆ ದೈವ ನಂಬುನು ಬಂದೇ ಉಪ್ಪುಂಟು ಮುಂಚೆ ಯಜಮಾನಗ ದೇವರಿಗೆ ಈ ಪ್ರತಿಷ್ಠೆ ಅಂತ ಬಂದಾಗ ಷಡಾಧಾರಪೂರ್ವಕವಾಯಿನಂಚಿನ ಅಧಿಷ್ಠಾನ ಅವು ಆಧಾರಶಿಲಾ ನಿಧಿಗುಂಬ ಪದ್ಮಕೂರ್ಮ ಯೋಗನಾಲ ನಪುಂಸಕಶಿಲ ಆದಿಮುಟ್ಟ ಈ ಷಡ್ ಚಕ್ರದ ಪ್ರತೀಕವಾದ ಪ್ರತಿಷ್ಠಾಪನೆ ಷಡಾಧಾರ ಅವು ಬರ್ಪಣ್ಣ ಪಂಚಾಂಗದ ಅಡ್ಡಿ ಇಟ್ಟು ಬರ್ಕೊಂಡು ದೇವತಾ ಪ್ರತಿಷ್ಠೆ ಅಲ್ತವಾಗ ಐಟು ಬರ್ಮಿನ ನಪುಂಸಕ ಶಿಲೆ ತಲಂಕಲ್ಲನ್ನು ಮೀರ್ದು ಪೋದು ಪಾಣಿಪೀಠದ ಅಡಿಕೆ ಐತ ಮೂಜಿನ ಒಂಜಂಶ ಸೇರುಂಡು ಐಟ್ ಅವರು ಧಾತುನ್ಯಾಸ ಆದ ಐಟ್ ಸ್ತ್ರೀ ಶಿಲೆಟ್ ತಯಾರು ಮಲ್ತಿನಂಚಿನ ಪಾಣಿಪೀಠನ ಅವ್ಲು ದೀದ್ ಪುರುಷ ವಿಗ್ರಹ ಅಂಡ ಪುರುಷ ಶಿಲೆಟ್ ಕೆತ್ತಿನಂಚಿನ ವಿಗ್ರಹವನ್ನು ಅವ್ಲು ನೇರ್ಪುಗೊಳಿಸೋನು ಆ ವಿಗ್ರಹಡು ನಳ ಒಪ್ಪು ತೀರ್ಥ ಆ ನಲ ಪಾಣಿಪೀಠಡು ಕುಲ್ಲುಂಡು ಅವೇನು ಕುಲ್ಲಾನಗ ಪಾಡ್ನಂಚಿನ ಎಡ್ಮ ನಮನದ ಅಂಟದ ಆ ಮಿಶ್ರಣ ಉಂಡುತ್ತಲೆ ಆ ಮಾಧ್ಯಮ ಅವೇನು ಅಷ್ಟಬಂಧ ಐಟ್ ವಜ್ರ ಅಷ್ಟಬಂಧ ಅಂದ್ರ ಉಂಡು ಈ ಅಷ್ಟಬಂಧನನ್ನು ವೆಚ್ಚ ಮಲ್ತದ ಪಾರ್ದು ದೇವರನ್ನು ಪ್ರತಿಷ್ಠೆ ಮಲ್ಪನ ಪ್ರತಿಷ್ಠಾಪನೆ ಅಂತ ಪನ್ಪಿನ ಅರ್ಥ ಇಂಚ ಬಂದಾಗ ಒಂಜಿ ದೇವತಾ ವಿಗ್ರಹನು 16 ವರ್ಷ ಮುಟ್ಟಂದಿ ಲೆಕ್ಕ ದೃಢಗೊಳಿಸೋಕೆ ಪ್ರತಿಷ್ಠಾಪನ ಅವು ಅಲ್ತಕ ಅಷ್ಟಬಂಧ ಮಸ್ತ್ ಬೆಚ್ಚೊಪ್ಪುಂಡು ಆಯ್ಕೋಸ್ಕರ ಈ ಕಲಶಾಭಿಷೇಕ ಐಟ್ ಅವೇನು ಬ್ರಹ್ಮ ಕಲಶ ಅಂತ ಬಂದ್ಬಿರ್ತಲೆ ಐಕ ಜೀವ ಕಲಶ ದ್ರವ್ಯ ಕಲಶ ಅಂದ್ರೆ ಬಂದ್ಪಿನ ಉಂಟು ಅಂಚ ಅವೇನು ಮಲ್ತವಕ್ಕ ಕೂಡ ಈ ಅಷ್ಟಬಂಧ ಬಂದ್ಪಿನ ಆತ ಬೇಗನೆ ಗಟ್ಟಿ ಆಪುಜಿ ಅವು ಮೆದುವಾದಿತ್ತ ನಿಧಾನವಾದ ಜಪ್ಪುಂಡು ಅವು ಆನಂದಣ್ಣ ಜೀವ ಕಲಶ ದ್ರವ್ಯ ಕಲಶ ಕಲಶಾಭಿಷೇಕದ ಬಗ್ಗೆ ಬಾರಿ ಅಮೂಲ್ಯ ವಿಚಾರಗಳನ್ನು ತೆರಿಯಂಡ್ರಂಟ ನಮ್ಮ ಒಂಜಿ ಕರೆದೆಪ್ಪು ಸರ್ ನಮಸ್ಕಾರ ಹಲೋ ನಮಸ್ಕಾರ ಏನು ಮಾತಾಡಿದ್ರೆ ದಯಾನಂದರ ನಮಸ್ಕಾರ ಶಾಮೇರ್ ಶಾಮಣ್ಣ ಬನ್ಲೆ ದಯಾನಂದರ ಎರಡೊಂದು ವಿಷಯ ಪನಕ್ಕೆ ನೋಡ್ಕೊಂಡ ಈಚಿನಗೊಂಡ ಎಂಕ್ಲ ಎನ್ನೋ ಹೋಗ್ತಾರ ಈ ವಿಶ್ವಕರ್ಮ ಏರ್ನಕ್ಳಿಗೆ
ಹಲೋ ಪನ್ಲೆ ಪನ್ಲೆ ವಿಶ್ವಕರ್ಮರ್ ನಕ್ಲು ಈ ಮನೆ ಮಂಚ ಅವ್ರದ್ದು ಕತ್ತಿನ ಬಳ್ಳಿ ಬಂಗಾರದ ಕೆಲಸ ಪೂರ ಮಾತಾ ಒಂದೆಟ್ಲ ಮಲ್ತೊಂದಿಪ್ಪು ಮಾಡಿದ ಬೇಡ ಅವಡು ವಂಚಿನದ ಆಂಡ ಈ ದೈವ ಮಾತಾ ಒಂದೆಟ್ಲೇನೋ ನೆತ್ತಾಗ್ಲೇನೋ ಲೆಪ್ಪುವೇರು ಗೊತ್ತಾಂಡೆ ಮಾತಾ ನೆತ್ತಾಕ್ಲೇನ ಒಂಜಿ ಮಲ್ಪನ ಒಂಜಿ ಲೆಪ್ಪದ ಕರಿಗಂಧ ಕೊರ್ಪುನ ಕ್ರಮ ಉಂಟು ಆಂಡ ವಿಶ್ವಕರ್ಮಕ್ನಾಗ್ಲೇಗ ಉದಾಯಿಗೆ ಈರು ಕೇಣುತ್ತು ಜಾರೆ ಈರು ಕೇಣುತ್ತು ಜಾರೆ ದೈವದ ಕೊಡಿಯಡಿಟ್ಟು ಇನಿ ಪ್ರತಿ ಒಂಜಿ ವರ್ಗದ ಲೆಪ್ಪೇರು ಖಂಡಿತ ಈರು ಕೇಂಡಿನೆತ್ತ ಕೊರತೆ ಅವಳು ಎಂಚ ಗೊತ್ತುಂಡೆ ಈರೆಗ್ ಅವಳ ಕೆಲವು ಇಲ್ಲೆಚ್ಚಿದ ಕೆಲವು ದೈವಗಳನ್ನ ಆಯ್ತು ಅಕಲು ದರ್ಶನ ಏನು ಅಕ್ಲು ಹ್ಯಾಟ್ಸಪ್ ಅಕ್ಲೆ ದಯಂಡ ಪ್ರತಿ ಜನಾಂಗದಲ್ಲಿ ಪುದಾರಿ ಬಂಡ್ಪೇರು ಅಂದು ಪ್ರತಿ ಸಮುದಾಯದಲ್ಲ ಅವೇನು ಅಕಲ್ನ ಪಟ್ಟ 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 ಅಂದ್ ಅಕಲ್ ಬರ್ತೀರ ಅಕಲು ಉಳ್ಳೇರ ಮೊಕ್ಕಲು ಉಳ್ಳೇರ ನನ್ನೋರು ಇಲ್ಲೇರ ಬೊಕ್ಕರು ಇಲ್ಲೇರ ಪಣ್ಪೇರು ವಿಶ್ವಕರ್ಮೆರೆಲ್ಲ ಕೇಳಿರ ಆಂಡ ದಾದ ಹಾಕೊಂಡು ಅವೇನು ರಾಸಿಗೆ ಬಾಡ್ವೇರು ನೂಲು ಪಾಲ ಬ್ರಹ್ಮ ಸಭೆಟ್ ಏರುಳ್ಳೇರು ಅವಾಗ ಅವಳು ಎಂಚ ಆ ಸಂದರ್ಭಗಳು ಸ್ಥಾನಮಾನ ಎರ್ತ ಜಪ್ಪೆರೆಂಚೊಂಡು ಅಕಲ್ ಲೆಕ್ಕೊಂಡು ಸರ್ವೇರಿಗಲಿ ವಾರ ಆವಡು ಒಂದು ಗಂಟೆ ನನ್ನ ಚಿತ್ತ ನಿಪ್ಪುಂಡು ಅಪ್ಪಗ ಲೆಪ್ಪು ಜೇರಿಂದ ಲೆಪ್ಪುನಾಗ ಅವಳು ಎಂಚ ಹಾಕೊಂಡು ಒಂತೆ ದುಂಬು ಯಾನಪ್ಪ ನೋಡೆ ಬೇಜಾರು ಮಣ್ಪಡ್ಚೆ ವಿಶ್ವಕರ್ಮ ಸಮುದಾಯದಕ್ಕೂ ವೈಕಲ ಈ ನೆಕ್ ಬಯಕು ನಕುಲ ಅಕುಲ್ ಆಯಿನಾಥ ಬೇಲೆ ಮಲ್ಪೇರು ಅಕಲ್ನಾಥಿಗೆ ಕುಲ್ಲಿದು ಅರ್ಥ ಅಂಡೆ ಕುಲ್ಲಿರು ಬತ್ತದಾನಾಗ ವಾ ಸ್ಥಾನಮಾನ ಬತ್ತದ ಎಂಕೊಂಜಿ ಎಮ್ಮೆ ಎಂಕ ಅವ್ಬೋಡು ಒಂದು ಬೋಡು ಒಂದು ಅಕ್ಕಲ ಕರ್ತವ್ಯ ಮಲ್ತೇರು ಮನ್ಪಂದೆ ಕುಲ್ಲಿಯರು ಅರ್ಥ ಆಯ್ತು ನಿಕುಲ್ಲುಂದತ್ತ ಬಾಕಿ ಸಮುದಾಯದ ಕುಳ್ಳಿಲ್ಲ ಅಂಚನೆ ಇದ ಮೈಲಿ ಮುಲ್ಯನ ಕುಲ್ಲ ಅಕುಲ ಅವೇನು ಬರ ದೆತೊಂದು ಅಂಚಿತ್ತಿನ ಹೆಚ್ಚು ಆಂಡ ನಡಪ ಒಂದು ಪೋಪಿನ ಹಾಕುಲು ಏರಿಗೆ ಆ ಪೊರ್ತು ಸ್ಥಾನ ಕೊರ್ಪಿರುತ್ತೆ ಅರಸು ಬಟ್ಟದಾಗ್ಲಿ ಏರಿ ಸ್ಥಾನ ಕೊರ್ಪೇರು ಆಗ್ಲಿ ಕೊರ್ಪೇರು ಕೆಲವು ಕಡೆ ಲೆತ್ತು ಕೊರ್ಪಿನ ಅಂಜಿ ಕ್ರಮ ಉಂಟು ತೆಂಗಲ ಪಾಲಡ್ ಕಡೆ ವಿಶ್ವಕರ್ಮ ಸಮುದಾಯದಕ್ಕೆಲ್ಲ ಆ ಕ್ಷೇತ್ರಡು ಭಾರಿ ಕೊಡುಗೆ ಉಂಟು ಮುಗಮೂರ್ತಿ ಆದಿಪ್ಪು ಸೊತ್ತುಲದಿ ಪೂರ ಅಕ್ಕಲ್ನ ದಾನ ಆ ದೈವ ಕೊರ್ತ ನಾವು ಅಪ್ಪಗ ದೈವ ಅವಳು ಬೆರನೇರಿನ ಲೆತ್ತದ ಅದು ಅವಳು ಗುತ್ತುದಾಗ್ಲೇನು ಲೆತ್ತದ ಅದು ಬೇರೆ ಗುತ್ತುದಾಗ್ಲಿ ಲೆತ್ತಾದ ಬೊಕ್ಕ ಆಚಾರ್ಯಣ್ಣನ ಸಂಸಾರ ಲೆಪ್ಪು ಅವಳು ಕ್ರಮಾಂಚ ಎಲ್ಲ ಆಚಾರ್ಯಣ್ಣನ ಸಂಸಾರ ಲೆಪ್ಪಲೆ ಅಕ್ಲೇನು ಲೆತ್ತದ ಅಕ್ಲೆ ಬಾರಿ ಗೌರವ ಕೊರ್ಪಿನ ಬಾರಿ ಅಪ್ಪೆ ಲೆಕ್ಕ ಕೊರ್ಪನ ಲೆಪ್ಪುನ ಸ್ಥಾನ ಅವಳೊಂಜಿ ಲೆಪ್ಪು ದುಂಬುದ ಕಟ್ಟದ ಲೆಪ್ಪುಲುಂಡತೆ ಅವು ಲೆತ್ತದ ಆಯಿ ಬೊಕ್ಕ ಕೊರ್ಪನ ಇಂಚ ಕ್ರಮ ಆ ಪ್ರಾದೇಶಿಕವಾದ ವ್ಯತ್ಯಾಸ ಆಂಡ ಕೊರ್ಪುನ ಮೌಲ್ಯ ಮಾತ್ರ ಪಂಡುಕೊಂಡಾಡ್ರೆಂಡು ಎಂಗ್ಲೇನು ಬೊಳ್ಳಿದಾತ ಬೊಲ್ಪು ಮಲ್ತನಕಲು ಬಂಗಾರಡ ಸಿಂಗಾರ ಮಲ್ತನಕಲು ಇಂಚ ಪೂರ ಪಂಡುಕೊಂಡಾಡಿನ ಕ್ರಮಕ್ಕಲು ಉಂಡು ಬೊಕ್ಕ ಈರು ಪನ್ಲಕ್ಕ ಎಕಾಡು ಬಂಡದ ಅವು ಭಾರಿ ಅಮೂಲ್ಯ ಆಕ್ಲೇನು ವಾಪುರ್ತು ಲೆಪ್ಪೇರಿಗೆಂಡ ದೈವ ಪ್ರತಿಷ್ಠೆ ಎಂಚ ನಿತ್ಯದ ಶಬ್ದ ದುಂಬು ಒಕ್ಕೆಲು ಸಾನ ಒಕ್ಕೆಲ್ದ ಸಂದರ್ಭಡು ನಿಖಿಲನ ಲೆತ್ತದ ನಿಖಿಲ ಕೇನಂದ ಒಕ್ಕೆಲ್ ಆಯಿರ್ನೆ ನಿಖಿಲ ಕೇಂಡದು ನಿಖಿಲನ ಲೆಪುಡಾದು ನಿಖಿಲ ಮೌಲ್ಯ ಸರಿ ಆತುಂಡ ನಿಖಿಲ ಬೇನೆ ಬೇಸ ನಿಖಿಲ ಸಂದೋಳನ ಸಿಕ್ಕಂಡ ಒಕ್ಕೆಲ ಅಂಡ ಅರ್ಥನೇ ಇಜ್ಜಿ ನಮ್ಮ ಬುಡ್ದು ಕೊರ ನಿಖುಲು ಬುಡ್ದು ಕೊರ್ಜಾರಡ ಐಕ ಅರ್ಥನೇ ಇಜ್ಜಿ ನಿಖುಲೆಲ್ಲ ಉಳ ಮನಸ್ಸು ಮತ್ತೆ ಸಾಲ ದಿತ್ತಲ್ಲ ಅಂಚಿನ ಓಲ್ಲ ನಮ್ಮ ಬುಡ್ತಾರೆ ಪಂಡ್ಲೆಕನೆ ನಮ್ಮ ಸಮಾಜಗೂ ನಿಸ್ವಾರ್ಥವಾಯಿನ ಅಂಚಿನ ಸೇವೆಯನ್ನು ಕೊಡ್ತೀನಿ ಅಂಚಿನ ಈ ರೀತಿ ಅವೇನು ಈ ಪಾತ್ರ ಅಂತ ಪೋಯಿರುತ್ತೆ ಇಂಚ ಕೆಂಡ ಪಾಣಿಪೀಠದ ಮಿತ್ ನಮ್ಮ ಅವೇನ ದೃಢ ಮಲ್ಪನಂಚಿತ್ತಿನ ಅಷ್ಟಬಂಧ ಪಾಡ್ನಂಚಿತ್ತಿನ ಅವೇನ ಸಂಪು ಮಲ್ಪೆರೆ ಕಲಶ ಮೈಪುನಂಚಿತ್ತನ ಬಗೆಟ್ ಅಂಚ ಆವು ಮಲ್ಪನಂಚಿನ ಅಭಿಷೇಕ ಲೈಕ್ ಬ್ರಹ್ಮಕುಂಭಾಭಿಷೇಕ ಅಥವಾ ಜೀವಕಲಶಾಭಿಷೇಕ ಅಂದಿಂಚ ಉಂಡು ಅವು ದೇವಸ್ಥಾನದ ನಡುಪನಂಚಿನ ಒಂಜಿ ಪ್ರಕ್ರಿಯೆ ಅನೇಕ ಆಗಮೋಕ್ತವಾಯಿನ ಆಧಾರ ಇಂದು ಎಂಚ ಮಲ್ಪನವನ್ನ ಆಗಮಶಾಸ್ತ್ರೋಕ್ತವಾದ ಮೂಲ ತಂತ್ರ ಸಮುಚ್ಚಯ ತಂತ್ರ ಆಗಮ ಉಂಡು ನಮ್ಮ ಇಂದು ಘಟ್ಟದ ಮಿತ ಪಂಚರಾತ್ರ ಆಗಮ ಉಂಡು ರೌರವ ಆಗಮ ಉಂಡು ವೈಖಾನಸ ಆಗಮ ಉಂಡು ಇಂಚ ಬೇತೆ ಬೇರೆ ಆಗಮಶಾಸ್ತ್ರ ಪೂರ ಉಂಡು ದೇವರಿಗೆ ಶೈವ ಆಗಮ ಉಂಡು ಒಂಜನೇ ಬತ್ತನೊಡೊಂದಿಜ್ಜಿ ಒಂಜೆ ಬನ್ನ ಕೈಕೆ ಐತೆ ಶಿವಾಲಯ ಅಂದಂಡ ಶೈವಾಗಮನೆ ವೈಷ್ಣವ ಅಂದಂಡ ತಂತ್ರ ಸಮುಚ್ಚಯ ಅಂಚ ತಂತ್ರ ಸಮುಚ್ಚಯ ಮಾತ ಸಪ್ತಾಗಮ ಅಂದುಂಡು ಸಪ್ತದ 7 ದೇವರನ್ನ ಪ್ರತಿಷ್ಠೆ ಮಲ್ಪರುಂಡು ಶೇಷ ಸಮುಚ್ಚಯ ಬೇತೆ ಬಾಕಿ ಊರಿನಂಚಿನ ದೇವರೆಲ್ಲ ಉಂಡು ವಾತುಲಾಗಮ ಅಂದು ಬರ್ಪುಂಡವು ಬಟ್ ಅವು ಪ್ರಾದೇಶಿಕವಾದ ಬಂಡ ಈ ವಾಸ್ತು ಶಿಲ್ಪ ಬನ್ಪಿನವು ಅವು ಇಡೀ ನಮ್ಮ ಆರ್ಯಾವರ್ತರ ಭರತಖಂಡನ ಆಧರಿಸಿದೇ ಉಂಡು ಎಂಚ ಬನ್ನಗ ಉತ್ತರ ಭಾರತ ಪೂರ್ವ ನಾಗರ ಶೈಲಿ ಪ್ರಸ್ಥಭೂಮಿ ಪೂರ್ವ ವೇಸರ ಶೈಲಿ ನಮ್ಮ ಕರಾವಳಿ ಒಂದೆಟ್ಟು ಪೂರ ದ್ರಾವಿಡ ಶೈಲಿ ಅಂಚ ನಾಗರ ವೇಸರ ದ್ರಾವಿಡ ಶೈಲಿ ಈತ ಶೈಲಿಗೆ ಉಪ್ಪುನಾಗ ಅಲ್ಪ ಅಲ್ಪ ಆ ಪ್ರದೇಶಗೂ ವಾತಾವರಣದ ಅನುಕೂಲತೆಗೆ ಹೊಂದುದು ಈ ಒಂದು ಪುರ ಉಂಡು ಆಯ್ತ ಕಟ್ಟುನ ಶೈಲಿ ಗುಡಿಗೋಪುರ ಕಟ್ಟುನ ಒಂದು ದೇವಾಲಯ ಆಯ್ತಾ ನಂಗೆ ಮೂಲ ಎಂಚಾನ ಬನ್ನಗ ಪ್ರಧಾನ ಒಂದು ತುಳುನಾಡದ ದೈವಾರಾಧನ ದೈವದ ಅದೇ ಈ ವಿಷಯ ನಮ್ಮ ಹೆಚ್ಚು ಒತ್ತು ಕೊಡೋಣ ಯಾನ್ ದಾಯಗೋಸ್ಕರ ಈ ಪ್ರತಿಷ್ಠಾ ವಿಭಾಗ ಬತ್ತಿನ ಬನ್ನಾಗ
ಅಂಚಾಪಣ ಅಲ್ತೊಕ್ಕ ದೇವಸ್ಥಾನ ಪ್ರತಿಷ್ಠೆ ಆಗ್ಬೇಕ ಐಕ ಒಂದು 250 ಕಲಶನ 251 351 ಅಲ್ತೊಕ್ಕ 501 1001 ಕಲಶ ಒಂಜಿ ಕರ್ಕರಿ ಕುಂಬೇಶ ಅಂತ ಬನ್ನ 1002 ಕಲಶೋಡ್ದು ಹೆಚ್ಚ ಕಲಶ ಪ್ರಾತಿನಿಧ್ಯ ಆಯ್ತು ಬ್ರಹ್ಮ ಕಲಶೋಡು ಅತ್ಯಂತ ಅಧಿಕ ಬಂದಾಗ 1001 ಕಲಶ ಒಂಜಿ ಕರ್ಕರಿ ಕುಂಬೇಶ 10,000 ಇಜ್ಜಪ್ಪ ಇತ್ತ 1010 ಎಡಮ ಅಂದ ಶುದ್ಧ ತಪ್ಪು ಇದ್ದಪ್ಪ ನಾ ಎಡಮ ಅವ್ಳು ಜಾಗ ಇಜ್ಜಿ ಮಂಡಲ ಓಡತ್ತೆ ಕಲಶ ಪರಿಕಲಶದಿ ಬರೆ ಮಂಡಲ ಓಡ ಅದನ್ನ 1001 ಮಾತ್ರ ಜಾಗ ಕರ್ಕರಿ ಕುಂಬೇಶಲ್ಲ ಅದು ಬೊಕ್ಕ ಪಿದೇಡ್ದು ನಾವು ಆಂಡೆ ಅಂಚ ಈ ಕಲಶ ಈ ಬೊಕ್ಕ 42 ದಿನ ತವಲ ದೃಢ ಕಲಶ ಮಲ್ಪರೆ ಅಂತ ಉಂಟು ದಾಯಪಂಡ ಈ ಮಲ್ತಿರಂಜನೆ ಈ ದೃಢ ಕಲಶದ ಬಗ್ಗೆ ಈ ಅಷ್ಟಬಂಧ ಪೂರಕವಾದ ಪ್ರತಿಷ್ಠಮಲ್ದಿನಂಚಿನ ದೇವತಾ ವಿಗ್ರಹ ಅಷ್ಟಬಂಧ ಆತ ಸುಲಭ ಹಾನಿ ಅವು ನಾಳದ ಉಲಾಯಿ ಪೂರಬಹುದು ಸೇರುಚಿ ಅವುಲಾಯಿ ಜಪ್ಪನ ಅಲ್ಪ ಎಡಗಿಡೆ ಪೂರ ಬುಡುಪಿನ ಸಾಧ್ಯತೆ ಪೂರ್ಣ ಅವಕ್ಕ ನಮ್ಮ ದೇವರಿಗೆ ಅಭಿಷೇಕ ಮಲ್ಪನ ತುಲೆ ಪಂಚಾಮೃತ ಅಭಿಷೇಕ ನಾರಿಕೇಳ ಅಭಿಷೇಕ ಅವಕ್ಕ ಶುದ್ಧ ಜಲಾಭಿಷೇಕ ಅವಕ್ಕ ಗಂಧ ಚಂದನ ಹರಿದ್ರಾಚೂರ್ಣ ಒಂದು ಪೂರ ಅಭಿಷೇಕ ಲಾಪನು ಆನಾಗ ಒಂದು ಆ ನಾಳದ ಉಲಾಯಿ ಮೀನಿ ಜತ್ತಿನಂದಾಂಡ ಬಕ್ಕಲ್ಪ ಹಾಳಾಪನು ಪೂರಿ ಬರ್ಪನು ಐಕೋಸ್ಕರ ಈ ಅವೇನು ಈ ಬ್ರಹ್ಮ ಅಂದ ಪ್ರತಿಷ್ಠೆ ಬ್ರಹ್ಮಗಲ ಶಾಯನತ್ತ ಕೂಡ್ಲೆಗೆ ಅವೇನು ಸರಿ ಮಲ್ಪಂಡು ಅಷ್ಟ ಬಂದವನು ಅವೇನು ಪೂರ ಒಂಜಿ ದಿನ ನಿಶ್ಚಯ ಮಲ್ತದೆ ಅವು 42 ದಿನದ ಉಲಾಯಿ ಅವೇನು ಪೂರ ಕೂಡ ಗಟ್ಟಿ ಮಲ್ತದೆ ಕೂಡ ಆತನ ಅಷ್ಟಬಂಧ ಪಾಠತನ ಪಾಡ್ದು ಅಲ್ತ ಬಕ್ಕ ಮಲ್ಪನಂಚಿನೈಕ ಐಕ ದೃಢ ಕಲಶ ಅಂತ ಮನ್ಪಿನ್ 42 ದಿನ ತಲೋ ಅವನು ಮಲ್ಪೋಡು ದೃಢ ಕಲಶ ಅಂಚಂದ ಮೂಲಿ ಪ್ರತಿಷ್ಠೆ ವನ್ಪಿನ ವಿಗ್ರಹನು ಪಾನಿ ಬಿಡೋಡು ನೇರ್ಪುಗೊಳಿಸ ದೃಢಗೊಳಿಸುವಂಚಿನ ಕೆಲಸ ವಿಗ್ರಹನು ಪಾನಿ ಬಿಡೋಡು ನೇರ್ಪುಗೊಳಿಸನಂಚಿನ ಪ್ರತಿಷ್ಠೆ ಐಕ್ ಜೀವ ಸಾನ್ನಿಧ್ಯವನ್ನು ಸಂಗೋಪನೆಗೊಳಿಸುವಂಚಿನ ಕ್ರಿಯೆನೇ ಜೀವಕಲಶ ಅವಿನ ಬ್ರಹ್ಮನ ಶ್ರೇಷ್ಠವಾದ ಕಲಶ ಮಲ್ಲ ಕಲಶ ಶ್ರೇಷ್ಠ ಕಲಶ ಅಂಚ ಪೂರ ಅರ್ಥ ಉಂಟಾಯ್ಕ ಅಂಚ ದೃಢ ಮಲ್ಪನು ಮನಗೆ ಈಗ ಅಷ್ಟಬಂಧ ಆ ಪಾಡ್ನೆಂಚಿನ ಅವು ಒಲಾಂಡಲು ಬಿರು 16 ವರ್ಷದ ಅಂಚ ಅವೇ ಆದಮಟ ಹೊರಮಲ್ತಿನ ಪ್ರತಿಷ್ಠೆ 16 ವರ್ಷ ಪುನಃ ಪ್ರತಿಷ್ಠೆ ಅಷ್ಟಬಂಧ ಅಂದ ಪ್ರಕ್ರಿಯೆ ಆಂಡ ಇಂದು ದೈವದ ಒಂದಕ್ಕೆ ಬಂದಾಗ ಅವಳು ಪ್ರತಿಷ್ಠೆ ಬನ್ಪಿನ ಶಬ್ದ ಅರ್ಥ ಕಳೆವನುಂಡು ದಯ ಬನ್ನಾಗ ಇತ್ತೊಂಜಿ ಅವಳು ದೈವ ಪ್ರತಿಷ್ಠೆ ಅಂದ ನಮ್ಮ ಪಂಡಡ ಅವಳು ಅಷ್ಟಬಂಧ ಪೂರ್ವ ಇಜ್ಜಿ ಅವತ್ತ ದೈವದ ಪಾನಿ ಬಿಟ್ಟೊಂಡು ಇಜ್ಜಿ ಪಾನಿ ಬಿಟ್ಟ ದೀಪಿನ ಅವೇನು ಈ ನಾಗ ಪ್ರತಿಷ್ಠೆ ಬೇಕು ಒಂದು ಚರ ಪ್ರತಿಷ್ಠೆ ಚರನೆ ನಾಗಗಲ ಪ್ರತಿಷ್ಠೆ ಇಜ್ಜಿ ದೈವಳೆಗಲ ಪ್ರತಿಷ್ಠೆ ಅಂಚ ಅವು ಬೊಕ್ಕೊಂಜಿ ಇತ್ತ ದೈವಾಲಯಡು ನಮ್ಮ ಇಂಚ ಮಲ್ತಡ ಸಂಕ್ರಮಣ ಬಂದಾಗ ಸಂಕ್ರಮಣ ಪದ್ಧತಿ ಉಂಟುಲೆ ಸಂಕ್ರಮಣ ಪೂರ ಈ ದೈವದ ಪರಿಕರ ಒಂದಿತ್ತು ನಮ್ಮ ಗುವೇದ ಕಟ್ಟಿಡ್ಕಂತ ಕುಡೈಕ ಅಲಂಕಾರ ಮಲ್ತದ ತೂಪ ದೀಪ ದೀಪ ಉಂಡು ಅದೇ ಅಂಚಂಡ ದೈವ ಪ್ರತಿಷ್ಠೆ ಅಂದ ಪಂಡ ಅವಳು ಎಂಚ ಪ್ರತಿಷ್ಠೆ ಮಲ್ತದ ಒಂದ ದಿನ ಅನ್ನಗ ಸಂಕ್ರಾಂತಿ ಒಂದು ದೆಪ್ಪುಡ ಕುಡೊಂಜಿ ಆತ ಒಂದು ಈ ಕಾಲಘಟ್ಟ ಬನ್ನಾಗ ಆ ವರ್ಷದ ಉಲಯಿ ಆ ದೈವನು ಕನಿಷ್ಠ ಪಕ್ಷ 11 ಸರ್ತಿ ದೆಪ್ಪರ ದಿಕ್ಕೊಂಡು ಅದೇ ವರ್ಷ 16 ಸಂಕ್ರಾಂತಿ ಅಪ್ಪ ಈ ಪ್ರತಿಷ್ಠೆ ಬಂಪಿನ ಶಬ್ದ ಓಲು ಅರ್ಥನು ಒರಿತೋನು 16 ಸರ್ತಿ ಪ್ರತಿಷ್ಠೆ 5 ಅವರನೇ ಪ್ರತಿಷ್ಠೆ ಮಲ್ಪಿರ್ಬೇಕು ಅದೇ 5 ಅವರ ದೇವತಾ ಪ್ರತಿಷ್ಠೆ ದೈವ ನಮ್ಮುನು ಅಪಂಡ ಪ್ರತಿಷ್ಠೆ ಅಂದ ಇಜ್ಜ ದೃಢ ಕಲಶ ಅಂತ ಬಂದ್ಪಿರತ್ತೆ ದೃಢ ಮಲ್ಪನು ಅವೇ ಹೆಂಗ್ ಪ್ರಶ್ನೆ ಅನ್ಕೇನು ಅವೇ ಐತ ಬಗ್ಗೆ ನಮ್ಮ ತುಳುನಾಡು ದೈವಾರಾಧನೆ ಮಲ್ಪನಂಚಿನ ಏರ್ ಮುಖ್ಯಸ್ಥರು ಉಲ್ಲೇರ ಅಕುಲೈಕ್ ಕೊರೋಡತ್ತೆ ಅತೆ ಅಂಚ ಅಂಚ ದೃಢ ಕಲಶಕ 5 ಬತ್ತದು ಈತ ದಿನ ಹಿಡ್ದು ಒಕ್ಕ ಎಂಕಲ್ನ ಬರೋ ಸಾನ ಸರಿ ದೃಢ ಅಂದಿ ಎನ್ನಿಡು ಬಂದ ಅಷ್ಟ ಬಂದ ವ್ಯತ್ಯಾಸ ಆತಂಡ ಬಣ್ಣದ ಬಣ್ಪನ ರೀತಿ ಇಜ್ಜಿ ಅವಳು ದೈವಾಲಯಗೂ ಆಯ್ತ ಒಂದು ಅನಿವಾರ್ಯತೆನೇ ಇಜ್ಜಿ ಎಂದು 5 ಅವರ ದೈವ ನಂಬುನು ಬನ್ಪಿನೇ ಅತ್ಯಂತ ಸಮರ್ಪಕ ಅಂತ ಈತ ಈರ ಅವೇನೇ ಅನ್ಕೇನು ಇತ್ತ ಪಗಂಡ ನಾಗಾಗಲಂತೇನೆ ನಾಗಾಗಲು ಚರ ಪ್ರತಿಷ್ಠೆನೆ ಕಲ್ಲನ ಆ ಸ್ಥರೊಟ್ಟು ಇತ್ತ ಒಂದು ವಲ್ಮೀಕ ಒಂದು ಆರೂಢ ಪೀಠ ಕಟ್ಟದು ಆಯ್ತು ನಾಗ ಶಿಲೆ ದೀಪಿನ ಮಾತ್ರ ಹೊರತಾದಲ್ಲಿ ಅಷ್ಟಬಂಧ ಪುರಪಾಟ್ರೆ ಹೆಚ್ಚು ಐಕ್ಲ ಅವು ಮುಕ್ತವಾದ ಉಪ್ಪೋಡು ಅದೇ ನನಗೆ ನಮ್ಮ ಆಶ್ಲೇಷ ಮಹಾನಕ್ಷತ್ರ ಬರಸ ಪೂರ ಸರಿಯಾದ ಬೂರೋಡು ಅರ್ಥ ವರ್ಷಕಾಲೋಡು ಅನ್ನಂತ ಬಕಾಯ್ಕೆ ತುಲ ಇಂಚ ಕೆಲವರು ತುಂಬ ಪೂರ ಇಂಚ ಇಂಚು ಪಿಚ್ಚರಣ ಪೂರ ಮಲ್ತೊಂತೇರೆ ಐಕೆ ಅಭಿಷೇಕ ಮಲ್ಪರ ಅಭಿಷೇಕ ಅಂಚ ಮಲ್ತೊಂಡ ನಾಗ ಅಭಿಷೇಕ ಭಾರಿ ಮುಖ್ಯ ನಮ್ಮ ಈ ತನು ಮೈಪುನು ಬರ್ತಲೆ ನಾಗ ತನು ತಂಬಿಲ ಅಂದೆ ಬನ್ಪಿನಿ ತನು ಮಲ್ಪುನು ಬನ್ನ ತಂಪು ಮಲ್ಪುನು ಅಂದ ಅರ್ಥ ಅದೇ ಮುರಣಿಡ್ದೊಂಜಿ ಪ್ರಶ್ನೆ ಕಾಡೊಂದು ಇತ ನಾಗಗ ತನು ಮೈಪನ ಇತರ ಮೈತ ಪೇರು ಬೊಂಡಾಪುರ ಮೈತ ಅದೇ ಮೈತಿನವೇನು ಆ ಮೈತಿನವೇನು ಒಂಜಿ ನಮ್ಮ ರಂಧ್ರ ಕೊಣದು ಒಂಜಿ ಕಟಾರ ದೀಪ ದೀದವೇನು ತೀರ್ಥ ಅಂದ್ ಬರ್ಪನವ ಸರಿ ಪನಗ ಈ ಮಲ್ಪನ ಪೂಜೆದ
ಪ್ರಸಾದ ಅಂದ ಎಂಚ ಬನ್ನಗ ಆ ದೇವರ ಇದ್ದಿತ್ತಿನ ಪುಷ್ಪನೇ ನಂಗೆ ಶಿರೋ ದಾರಿ ಇವಾಗ ತೇನ ತೆಕ್ತೇನ ಬುಂಜಿತ ಅಂತ ಬನ್ನಗ ದೇವರಿಗೆ ನಮ್ಮ ಹೂವಿನ ನೈವೇದ್ಯ ಮಲ್ಪದುಲೆ ಅವೇನೇ ನಮ್ಮ ಸ್ವೀಕಾರ ಮಲ್ಪ ಪ್ರಸಾದ ಬಂದೆ ಆಯ್ತಾ ಒಂಜಿ ಅಂಶನು ಮಾತ್ರ ಬಾಕಿದ ಪೂರ ಭೂಮಿಗೆ ಸೇರಡು ಈ ತಮ್ಮ ಎತ್ತಿನ ಈ ನಮ್ಮ ಪಂಚಾಮೃತಾಭಿಷೇಕ ಎಂಚ ಮಲ್ಪೋನ ಭೂಮಿಗೆ ಮುಟ್ಟೋಡು ಭೂಮಿಗೆ ಸೇರೋಡು ಐದವರ ಈ ಇನ್ನು ಮಲ್ಪನಾಗ ಎಡಮ ಬಿಲದಿವರ ಪೂರ ಉಂಡು ನೇರ ಖಾಲಿ ಪೂರೆಲ್ಲ ಬತ್ತದ ಅವಳು ಸೋಮಸೂತ್ರೋಡು ಬತ್ತ ಕಟಾರೋ ಪೂರ ಲೆಕ್ಕ ಮಲ್ಪನತ್ತೆ ಆಯ್ತು ಶಿಲಾಮಯ ಮಲ್ಪಾಡ ಅಥವಾ ಮರುಣ್ಮಯ ಮಲ್ಪಾಡ ಮನ್ನಡೆ ಮಲ್ತುಂಡಲ್ಲ ಇದನ್ನ ಮುರಟ್ಟು ಈತ ಮುರಗಲ್ಡು ಮಲ್ಪನ ಪುರ ಉಂಡು ಅಂತೆ ಮತ್ತುಂಡಲ್ಲ ಅವೆಂಚ ಆಯ್ತ ಬಹುವಂಶ ಭೂಮಿಗೆ ಪೋಡು ಸೇರೋಡು ಅಂದ ಮಸ್ತ್ ಸಂಗತಿ ತೋನಾಗ ಈ ಪೂರ ಈರು ಪಾತ್ರ ಬರ್ತಾರೆ ತಾದ್ಕಂಡ ಪ್ರತಿಷ್ಠೆ ದೈವಳಿಗೆ ನಂಬುನು ಈ ಬಗೆಟ್ ಬಾರಿ ಪುರ್ಲುಡು ತೆರಿಪಾಯರು ನಮಸ್ಕಾರ ಹಲೋ ನಮಸ್ಕಾರ ನಮಸ್ಕಾರ ಸ್ವಾಮಿ ಕೇನುಂಡೆ ಕೇನುಡು ಬಲ್ಲ ಏರ್ ಬಾತಿರಂದುಲ್ಲಾರ ಯಾನ್ ಬಾಗುತ್ತು ಹರೀಶ್ ಶೆಟ್ಟಿ ಬಂದು ಹರೀಶ್ ಅಣ್ಣ ಎಂಕ್ ರೆಡ್ ಕ್ವಶನ್ ಉಂಡು ಸ್ವಾಮಿ ಒಂಜಿ ಸುರುಟು ಮೂಜಿ ಜನ ಬಿನ್ನೆರೆಗ್ಲ ತರೆ ತೆಗ್ಗಾದ ಪ್ರಣಾಮ ಉಂಡು ಸೊಲ್ಮೇಲು ಒಂದು ಒಂಜಿ ಅಫ್ಕೋರ್ಸ್ ಮಕ್ಕಳ ಆಚಾರ್ಯ ಮಕ್ಕಳು ಬಾರಿ ಒಂದು ಭೂತಾರಾಧನೆ ಬಾರಿ ಮಕ್ಕಳ ಸೇವೆ ಉಂಡು ಅವೇನ ಕುಡಾರ ಕೃತಜ್ಞತಾ ಪೂರ್ವಕವಾದ ಕುಡಾರ ನೆನಪುವ ಒಂಜಿ ಏನ್ ಪನ್ಪಿನಿ ಈ ಪಂಜುರ್ಲಿದ ಒಂದು ಮಲ್ಪನಗ ಐಟ್ ಕಣ್ಣು ಅಕಲು ಶುರು ಮಲ್ಪನೆ ಕಣ್ಣು ಮಣಿ ಕಣ್ಣದ ಮಣಿ ಪಾಡ್ದಿಜೆ ಅದಕ್ಕೆ ದರ್ಶನ ಆದ ಪೂರ ನಗ ದಾಲ ಐಕ್ ದಾಲ ಪಾಡ್ದಿಜಾರ ಬನ್ಪಿನ ದಾಲ ತಪ್ಪಾತಿತ್ತು ಐದು ಬೊಕ್ಕ ಏರ ಒಂಜಿ ಸುಮಾರು ಸಮಯದ ಬೊಕ್ಕ ಬತ್ತಿನಾರೆ ಕಣ್ಣಿಡು ಮಣಿ ಇಜ್ಜಿ ಇದು ಬಂಡೇರು ಅವು ಮಣಿ ಪಾಡ್ನ ಅಗತ್ಯ ಉಂಡ ವರ್ಷಗಟ್ಲೆ ಉಂಡ ಮಣಿ ಪಾಡೊಡ್ಡ ತುಂಬು ಇತ್ತಿನ ಮೂರ್ತಿಗೆ ಒಂಜಿ ಎಲ್ಲೇ ರಂಧ್ರ ಇತ್ತಂಡ ಐಟು ಸೂಜಿದಾತ್ ಮಲ್ಲ ರಂಧ್ರ ರಂಧ್ರ ಇತ್ತು ರಂಧ್ರ ಇತ್ತದು ಆತ ಯಾವುಂಡು ಆತ ಯಾವುಂಡ ಮುರಣಿದ ಹೆಗ್ಗೆಳವು ಚರ್ಚೆ ಆತಂಡು ದಾದಕೆಂಡ ಈರ್ನ ವಿಶ್ವಕರ್ಮ ಸಮುದಾಯದನೇ ಲೋಹ ಶಿಲ್ಪಿಲು ಬತ್ತಿತ್ತೇರು ಅಪಗ ಪಂಡಿನಿ ಐಕ್ ಒಂಜಿ ಎಲ್ಯ ಸೂಜಿದಾತ ಮಲ್ಲ ರಂಧ್ರ ಇತ್ತಂಡ ಆ ಬೊಳ್ಪು ಪರಡುಡು ಒಂದಾವಳು ಅಂಚಂದು ಮನಿ ಪಾಡುನು ದಾಯೆ ಮನಿ ಪಾಂಡಲು ಅಪರಾಧ ಇಜ್ಜಿದಾಯಂಡ ಮನಿ ಐಟ್ ಬೊಲ್ಪು ಅಂಚಿ ಇಂಚಿ ಪೋಪುಂಡು ಅಂಡ ಮನಿತ ಅವಶ್ಯಕತೆ ಇಜ್ಜಿ ಸರಿ ಮನಿತ ಅವಶ್ಯಕತೆ ಇಜ್ಜಿ ನಮ್ಮ ದೃಷ್ಟಿದ ಕೃಷ್ಣ ಪಟಲ ಅಂದ ಒಂಜಿ ಉಂಡು ಲೈ ಮಣಿ ಉಂಡು ಅಂದ್ ಮಣಿ ಪಾಡ್ನಲ್ಲ ಸರಿಯೇ ಪಾಡಂದ ರಂಧ್ರದಿಂದಲ್ಲ ಸರಿಯೇ ಸರಿ ಈಗ ಆಕ್ಷೇಪ ಅಂತೂ ಅಂಚಿರ್ದು ಇಂಚಿ ಬೊಳ್ಪು ಪರಡುಡು ಪನ್ನಡ್ದು ಬೊಳ್ಪು ಪಾಸಾವಡು ಈ ಕೆಲಸ ಆವಡು ಅಂಚಾದ ಮನಿದಾಯ ಬಾರ್ಜರು ಕೇನ್ ಅಂಚಿತ್ತನ ಪ್ರಶ್ನೆ ಸುರು ಕೈಟಿಲ್ಯ ರಂಧ್ರ ಉಂಡಾ ಇಜ್ಜಿ ರಂಧ್ರನೇ ಇಜ್ಜಿ ರಂಧ್ರನೇ ಇಜ್ಜಿಂದಂಡ ಕೇನುಡ ಐಟ್ ದೃಷ್ಟಿ ಪೋಪು ನಂಚಿತ್ತ ನೆಕ್ಕ ಬಡಾಪುನ ಶಾಸ್ತ್ರಬದ್ಧವಾದ ಇಜ್ಜಿ ಅಂಚ ಇತ್ತೆ ಕೆಲವೊಂಜಿ ವಿಚಾರಡು ಈ ಶಿಲೆದ ಮೂರ್ತಿ ಮಲ್ಪನಾವಡು ಅಥವಾ ಇಂಚಿನ ಕೆಲವೊಂಜೊಂಜಿ ಮುಗ ಮಲ್ಪನಾಡು ಬಾರಿ ಕೆಲವರಿಗೆ ಒಂಜೊಂಜಿ ಜಿಜ್ಞಾಸೆ ಬರ್ಕೊಂಡು ಕೆಲವೊಂದೊಂದು ವಿಚಾರ ಅವು ಅಂಚ ಮಲ್ಪಿಲೆ ಇಂಚ ಮಲ್ಪಿಲೆ ಮರಡೊಂಜನ ಇಂಚನೆ ಎಂಕೊಂಜನ ಫ್ರೆಂಡ್ ಫೋನ್ ಮಲ್ತಿ ಕೇಳಿ ಎಂಕೊಂಜಿ ಕೊರಗಜ್ಜನ ಒಂಜಿ ಮೂರ್ತಿ ಕಡ ಪುಡಿಯರು ಅವು ಎಂಚ ಪಡ್ಡ ಕುಲ್ದಿನ ಮೂರ್ತಿ ಕೈಟ್ ರಡ್ಡ್ ದಂಟೆ ಐಕ್ ರಡ್ಡ್ ನಾಗೆ ಬೊಕ ತರೇಕಲ ಫುಲ್ ತೆರಿಯದ ಲೆಕ್ಕ ನಾಗೆ ಐಕೆ ನಡೆ ಕೆಂಡೇರು ಅಚ್ಚರ್ರೆ ಒಂದು ಮೂರ್ತಿ ಸರಿಯಾ ಅಂತ ಕೆಂಡೇರು ಐಕೆ ಆ ಬಂಡೆ ಒಂದು ತಪ್ಪು ಬಂಡೆ ಅತ್ತ ಮಲ್ತಿನಕಲ್ ನಿಖಲ್ನೇ ಅಚ್ಚರ್ನಕಲ್ ಅತ್ತ ಅಂದ್ ಬಂಡೆ ಅಂದಣ್ಣ ಮಲ್ತಿನಕಲ್ ನಮ್ಮ ಆದಿಪ್ಪೇರೆ ಬಟ್ ಇಂದು ತಪ್ಪು ದಯನ್ ಬನ್ ತಪ್ಪುನು ತಪ್ಪುಂದೇ ಪನೋಡು ಅವೇನು ತುಲೆ ಒಂಜಿ ವೇಳೆ ರಡ್ಡು ವಿಷಯ ಒಪ್ಪುಂಡು ನಮ್ಮಡ ಒವೇ ವಿಚಾರ ಮಲ್ಪರೆ ಬನ್ನಗ ಮೂರ್ತಿ ಆವಡು ಮುಗ ಆವಡು ಓವೇ ಒಂಜಿ ವಿಚಾರ ನಮ್ಮ ಸುರುಕು ಪನ್ಪಾಕ್ಲೆ ಸಾಧಾರಣ ಮಟ್ಟಿಡು ನಮ್ಮ ಓಲ್ಲ ಅಜ ತಪ್ಪರೆ ಬುಡ್ಪೂಜ ನಮ್ಮ ಸಮಾಜದಲ್ಲಿ ಓಲ್ಲ ಅಜತ ದೈವಾರಾಧನೆ ಅಜ ತಪ್ಪರೆ ಬುಡ್ಪೂಜ ನಮ್ಮ ಪನ್ಪಾಕಲ್ಲ ಒಂದು ತಪ್ಪು ಇಂಚ ಮಲ್ಪರಿಜಿ ಕೊರಗಜ್ಜನ ಪಂಡ ಆರೊಂಜಿ ಅಜ್ಜೇರ್ ಲೆಕ್ಕ ದಂಟೆ ಪತ್ತೊಂದು ಕುಲ್ದಿನ ಒಂಜಿ ಇಂಚ ಬಿಡು ಐಕ ಪೂರ ಈ ತರೇಕ್ ಮುಲ್ಪ ಇಂಚ ನಾಗನ ಇಂಚ ಬತ್ತದು ದಂಟೆಗೆ ನಾಗನ ಬತ್ತದು ಒಂದು ಆ ಪರ್ಟಿಕ್ಯುಲರ್ ಅದು ಏರ್ ಮಲ್ಪ ಇರ್ತುಲೆ ಅಕ್ಲಿನ ರಿಕ್ವೆಸ್ಟ್ ನಮ್ಮ ಅಕ್ಲಿ ಎಂಚಕ್ಕೆ ಏನಾರು ಅಲ್ತ ನಮ್ಮ ಸುರಕೆ ಪನ್ಪ ಅನ್ನ ಒಂದು ತಪ್ಪು ಒಂದು ಇಂಚ ಮಲ್ಪ ಹೊಡ್ಚಿ ದಯ ಮಲ್ತದಂಡು ಬಕೊಂಜನ ಇಂಚನೆ ಕೇಂದ್ರ ಈ ಕೆಲವು ತಿಗಲೆಗೆ ಪುರ ಮಲ್ಲ ನಲಿಕೆ ದಕ್ಕಲ್ ಪುರ ಮಲ್ಲ ಮಲ್ಲ ಈ ಸತ್ಯದೇವತೆನ ಮಂತ್ರ ದೇವತೆದ ಪದಕದ ಲೆಕ್ಕ ಪುರ ಪಾಡುವರು ಕೆಲವರು ಅವು ಪುರ ಸರಿಯಾ ಅಂತ ಕೇಂದ್ರ ಕಾಲಿ ಅಕುಲಂದತ್ತೆ ಮಾತಾಡಲ್ಲ ಪಾಡುವರು ಅಂಚ ಅವು ಸರಿಯಾ ಅಂತ ಕೇಂದ್ರ ಐಕೆ ಮಾಡ ಅವಲ ತಪ್ಪು ಅಂದ್ ಮಾಡೆ ಐಕ್ಲ ಎಂಗ್ಲ ಮಿತ್ತೆ ದೂರ ಪಾಡ್ಯಾರ ಅಂದನ್ನ ನಿಕ್ಲೆತ ಮಲ್ತು ಕೊರ್ಪಿನ ಅಕ್ಲಿ ಅಂದೆ ಅಂಚ ಐಕೆ ಯಾರಿಗೇನು ಸಿಂಪಲ್ ಅದು ಒಂಜೆ ಉತ್ತರ ಕೊರಿಯರ್ ತುಲೆನ್ ಈ ಸಿಗರೇಟ್ದ ಪ್ಯಾಕೆಟೆಡ್ ಸಿಗರೇಟ್ ಸ್ಮೋಕಿಂಗ್ ಈಸ್ ಇಂಜೂರಿಯಸ್ ಟು ಹೆಲ್ತ್ ಇಂದು ಆಲ್ರೆಡಿ ಕಾಷನ್ ಕೊಡ್ದು ಇಪ್ಪೇರು ಈ ಪಾನ್ ಪರಗ ಗುಟ್ಕಾ ಪ್ಯಾಕೆಟೆಡ್ ಪೂರ ಆಲ್ರೆಡಿ ಕೊಡ್ದು ಇಪ್ಪೇರು ಆಂಡಲ ಸಿಗರೇಟ್ ಇಪ್ಪೇರು ಆಗಲಿ
ಆಂಡಲ ಪಾನ್ಪರಾಗ ತಿನ್ಪೇರು ಅಪ್ಪಗ ನಿಖಿಲ್ ದಾದ ಪನ್ಪರು ನಮ್ಮ ನಿಖಿಲ್ ಪೋದಲ್ಪ ಸಿಗರೇಟ್ ಏರ್ ಮಲ್ತಾರೆ ಅರೇನ್ ಮಿನಿದಾಲ ಪತ್ತದಿದ್ದಾಲ ಪನ್ಪರ ನಿಖಿಲ್ ಮಲ್ಪರ್ಚನ ಉಂತಾಲೆ ಅಂತ ಪಂಡ್ದು ಅಕಲ್ ಒಂದು ವಿಷ ಅಂದ್ ಗೊತ್ತಿತ್ತಿಲ್ಲ ಜನಕ್ಕೂ ಕೆಲವೊಂಜಿ ದೆತ್ತೊನ್ವೇರು ಬಕೊಂಜಿ ನಾನು ಇಂಚೆ ಒಂಜಿ ಬೇತೊಂಜಿ ಕಡೆಗೆ ಪೋದಿಪ್ಪುನಗೊಂಡದೆ ಪಿದೇವರು ಪೋದಿಪ್ಪು ಒಂಜಿ ಇಂಚ ಚಂಡೀಗಢ ಪೋದಿತ್ತಾನೆ ಅವಳು ಒಂಜಿ ಪೊಣ್ಣನ ಕಾರಡೆ ಅಂತೂನಾಗ ಅಲ್ಲ ಕಾರಡೆ ಒಂಜಿ ಗೆಜ್ಜೆ ಅವು ಗೆಜ್ಜೆ ಎಂಚ ಗೊತ್ತುಂಡೆ ನಮ್ಮ ಈ ಕೋಲ್ಗಗ್ಗರೆಜ್ಜ ಅವೇ ರೀತಿ ಸಪೂರದ ಗಗ್ಗರದ ಹೊರತು ಗೆಜ್ಜೆ ಅಪ್ಪಂಡ ಪನ್ಲೆ ಒಂದು ಇಂಚಿನ ಪುರ ಕೆಲವೊಂಜಿ ಪುರ ಬನ್ನಾಗ ಅಂದ ಐಕ್ ಉತ್ತರ ಕೊರ್ರೆ ಉದಯಾಚಾರ್ಯರಿಗೆ ಸಾಧ್ಯತೆ ಇಜ್ಜಿ ಉದಯಾಚಾರ್ಯನ ವಂಶಡು ಸಾಧಕ ಆರ್ನ ವೃತ್ತಿ ಆರ್ದಲ್ಲ ಇಂಜಿನಿಯರ್ನ ವೃತ್ತಿ MBA ಐತ ಬಗೆಟ್ದಾಲ ಕೇಂಡ ಮೊಬೈಲ್ದ ಬಗೆಟ್ದಾಲ ಕೇಂಡ ಸೋಷಿಯಲ್ ಮೀಡಿಯಾದ ಬಗ್ಗೆ ಉದಯಾಚಾರ್ಯ ಪಟ್ಟ ಅದ ವಿಷಯದ ತಪ್ಪೊಂದು ಗೊತ್ತ ಆಂಡ ಒಂಜಿ ವೇಳೆ ಅವೇನ್ ಯಾನ್ ಮಲ್ತಿಜಿ ಈ ರೀತಿ ಪಂಡರ್ ಐಕ್ ರಡ್ಡು ನಮನದ ಸಮರ್ಥನೆ ಕೊರ್ರೆ ಸಮರ್ಥನೆ ಬದುಕು ಎಂಜಂಡ ಅಕುಲು ಪಾಡುವೇರನ್ನ ಅಕುಲು ಖರ್ಚಿ ಮನ್ಪೇರೆ ಅಕುಲು ಪಾಡುವೇರೆ ಅರ್ಥ ಅಂಡೆ ಇತ್ತೆ ಆಭರಣ ಬೇತೆ ಅವೇನೈಕ್ ಕಂಟೆಲ್ ಪಾಡ್ನೇಕ ನಮ್ಮ ಜೀವ ಕಲಶ ಕೊರ್ರೆಂಡ ಜೀವ ಕಲೆ ಕೊರ್ರೆಂಡ ಇಜ್ಜತ್ತೆ ಪಾಡುನ್ನ ನಂಬಿಕೆ ಪಾಡುನೆ ಬರ್ಪಿನಂಚಿನ ಈ ಬರ್ಲಕ ಒಂಜಿ ದೈವನು ನಂಬರೆ ದೀಪು ನಂಚಿತ್ತನ ಕಲ್ಲುಲೆಡ್ ಬುಡ್ಪನಗ ಮೂಲ ಸ್ವರೂಪಗೂ ವ್ಯತ್ಯಾಸ ಮಲ್ಪರು ಸರಿಯ ದಾಮೋದರ ಶರ್ಮರೆ ವಿಗ್ರಹ ಮಲ್ಪನಾಗೆ ಕೆಂಡರ ಈಗ ವಿಗ್ರಹ ಮನ್ಪೇರು ಇತ್ತೆ ಅರಬಂಡೇರು ಕೊರಗತನಿಯ ದೈವದ ವಿಗ್ರಹ ಮಲ್ಪನಾಗ ಕೊರಗತನಿಯನ ಸ್ವರೂಪ ಎಂಚಕೆಂಡ ಕೈಟೊಂಜಿ ಕಾಯಿರದ ದಂಟೆ ತರಿಟೊಂಜಿ ಮುಟ್ಟಲೆ ಮುರಣಿ ಮೇರೆ ಬಾರಿ ಪೊರ್ಲು ಬಂತೇರೆ ನಂಕವೆ ಅರೆಗೆ ಮುಟ್ಟಲೆ ಬಂಗಾರದ ಮಲ್ತನ ಆರು ಬಣ್ಪುನಿ ಹೆಂಗು ಕೊರ ಮುಂದೆ ಎನ್ನ ಕೊಂಬಾರಿಂದೆ ಬಣ್ಪುನಿ ಮಾಯಿಲಣ್ಣೆ ಆರು ಬಂಡೇರು ಕೊಂಬಾರಿಂದೆ ಬಣ್ಪುನೆ ತರಿಟ್ಟು ಮುಟ್ಟಲೆದ ಕೊಡಿಲ ಅವು ಜಿಡತ ಕಲ್ಪನೆದ ಮುಟ್ಟಲೆ ಜೈತ ಕೊಂಬರದ ಕ್ರಮ ನೆಂಚ ಒಟ್ಟು ಮಲ್ಪನ ಅವೇನು ಮಲ್ಪನ ಅಂದ್ ಆ ರೀತಿ ಬುಡ್ಪಾವಡ ಅತ್ತುಂಡ ಅವೇನು ಈರು ಪೇಟದ ಲೆಕ್ಕ ಹುಚ್ಚುದ ಜಿಡೆ ಶಿವನ ಕಂಟೇಲ್ ಕಟ್ಲೆಕ್ಕ ಮಲ್ಪನವು ಒಂದು ಸರಿಯಾ ಅಂತಕ್ಕೇನು ಬೇಕು ನೆಕ್ಕದಲ್ಲ ವಾಸ್ತವ ಒವ್ವೇ ಒಂಜಿ ದೇವೇರ್ನ ಸ್ವರೂಪ ಇಪ್ಪಾಡು ಇತ ದೇವೇರ್ನ ಬಿಂಬ ಮಲ್ಪೊಡು ಅಂದ್ರೆ ಶಿಲ್ಪಶಾಸ್ತ್ರ ಲಕ್ಷಣಲು ಅಂಚ ಮಲ್ಪೊಡು ಧ್ಯಾನ ಶ್ಲೋಕ ಉಂಡಾಯ್ತು ಅವತ್ತಂದೆ ಇತ ದೇವೇರ್ನ ತರೆ ತಪ್ಪಿರಾವ್ದು ಒಂಜಿ ರೌಂಡ್ ಮಲ್ಪಿರ ಅವು ದೇವೇರ್ನ ತರೆಟ್ ಉಂಡ ಅಂದ್ಕೆಂಡೆ ಜವು ಪ್ರಭಾವಳಿ ಅಣ್ಣ ಅವು ದೇವರನ್ನ ತರೆಟ್ ಉಂಡ ಅಂದ್ಕೆಂಡೆ ಇದ್ದಿ ಅವು ಅನುಷ್ಠಾನದ ತಿಕ್ಕು ನಾವು ದೇವರಿಗೆ ಇಪ್ಪನ ಶಕ್ತಿದ ಸಂಕೇತ ಅಂಚ ಇತವೇನು ಸರಿಯಾ ತಪ್ಪು ಒಂದು ಯೋಚನೆ ಮಲ್ಪುನಾಗ ಇತ್ತೆ ಮುಟ್ಟ ನಾಗನ ಹೆಡೆ ಮಲ್ಪೋಲಿಯಾ ದಂಟೆ ನಾಗನ ಹೆಡೆ ಮಲ್ಪೋಲಿಯಾ ಕೇಂಡ ಹಿಂಗ್ ವೀರೇಂದ್ರ ಹೆಗ್ಡೆ ಅಂತ ಪಾತ್ರ ನೆನಪಾಪನು ದೈವಲು ಶ್ರೀಮಂತರಾಯಿನತ್ತು ದೈವಲ್ನ ಭಕ್ತರು ಶ್ರೀಮಂತರಾಯರು ಅಂಚ ಅದು ದೈವಲ್ನ ಭಕ್ತರು ಶ್ರೀಮಂತರಾಯರ ಆನಿ ದೈವಲು ಶ್ರೀಮಂತರಾಯರು ಪಂಡ ನರಮಾನಿ ದೈವಲಿನ ನಂಬುದು ಪೂಜೆ ಮಲ್ತೊಂದು ಯಾನು ನಮ್ಮಿನ ದೈವ ಇಂಚ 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 ಅಂದ್ ಎಣ್ಣೊಂದು ಪೋಯ್ಲಿಕ್ಕಾರೆ ಆಯನ ವೈಭೀಕರಣ ಮಲ್ತೊಂದು ಬತ್ತೆ ನಾವು ಆಕ್ಷೇಪ ಮಲ್ತನ ಆಯನ ಭಾವನೆಯಲ್ಲಿ ಪೆಟ್ಟು ಬರುದು ಸರಿಯಿಂದ ಒತ್ತೋನಗನ ಮೂಲ ಸತ್ಯ ಅವತ್ತು ಅಂಚ ಅದು ನಮ್ಮ ದಾನೆ ಮಲ್ಪೊಡು ಕೆಂಡ ಮೂಲ ಸ್ವರೂಪ ಇಂಚ ಅವೇನು ನಮ್ಮ ಒತ್ತು ನೋಡು ಅವೇ ಐಟೆ ನಮ್ಮನ ಭಾವನೆಯಲ್ಲಿ ದಿಂಜಾಗ ಆರಾಧನೆ ಶ್ರದ್ಧೆಡು ಮಲ್ಪೊಡಾತೆ ಅವು ಗುಂಡ ಅವೇನು ವಿಕೃತ ಮಲ್ಪನವು ಬೊಕ್ಕೊಂಜಿ ರೀತಿ ಮಲ್ಪನವು ಎಪ್ಪಲ ಸಮಂಜಸ ಆಗ್ತದೆ ದಯಕೆಂಡ ಈ ದೈವಾರಾಧನೆ ದೇವತಾರಾಧನೆಯ ಬಗ್ಗೆ ಪೂಜ್ಯ ವೀರೇಂದ್ರ ಹೆಗ್ಗಡೆನ ಪಾತ್ರ ಬೊಕ್ಕ ಅವ್ರನ್ನ ಜೀವನ ಕ್ರಮ ಬೊಕ್ಕ ಕ್ಷೇತ್ರದ ಪದ್ಧತಿನ ಭಾರಿ ಕುತೂಹಲಡು ತೂಯಿನಾಯಾನ್ ಪೂಜ್ಯ ಹೆಗ್ಗಡೆ ಬಂತೇರಿ ಎಂಕ ಲೇಪಲ ಮಂಜುನಾಥ ಸ್ವಾಮಿನ ಗರ್ಭಗುಡಿ ಅಲ್ಪ ನಡಪನ ದೇವತಾರಾಧನೆ ಈ ಕಾಲಘಟ್ಟೋಡು ಈತ ಮುಂದುವರಿನ ಕಾರೋಡ್ಲ ಎಂಕ ಅವಿನ ಏಪಲ ಮೂಲ ಸ್ವರೂಪನ ಭಗತದು ಎಂಕಲು ಅಂಚೆನೆ ವರಿತಾ ಅಂಚಾದ ಅಂಚನೊಂಜಿ ಪುಣ್ಯಕ್ಷೇತ್ರ ಅಂಚನೊಂಜಿ ಧೀಮಂತ ವ್ಯಕ್ತಿಲು ಅಂಚನ ಪ್ರಜ್ಞಾವಂತೇರು ಪನ್ಪುನ ಪಾತೆರ ನಂಗೆ ಮಾರ್ಗದರ್ಶನ ಅವಡು ಬೊಕ್ಕ ಸಮಗ್ರವಾದ ನಮ್ಮ ಇನಿ ದಾನೆ ದೈವ ಸಂಬಂಧಿಯಾದ ವಿಶ್ವಬ್ರಾಹ್ಮಣ ಸಮುದಾಯದ ಬಗ್ಗೆ ನಮ್ಮ ಪಾತೆರಿಯ ಆ ನೂಲ್ಪಾಲದ ಸಮುದಾಯದ ಪೂರ ವಿಷಯ ಬತ್ತಂದ್ರೆ ಒಟ್ಟಾರೆ ಸ್ಪಷ್ಟವಾದ ಒಂಜಿ ವಿಷಯ ಪನ್ನಡೊಂದಂಡ ನೂಲುಪಾಲದ ಸಮುದಾಯ ಅಂದ ನಮ್ಮ ಒಬಿನು ಗುರುತ ಮಲ್ಪುವನ ಅರ್ಥಾತ್ ಬ್ರಾಹ್ಮಣ ವರ್ಗ ಅಂದ ಪನ್ಪನ ಐಟ್ ಬ್ರಾಹ್ಮಣ ವರ್ಗ ಬೇತೆ ವಿಶ್ವಬ್ರಾಹ್ಮಣ ಬೇತೆ ಬೊಕ್ಕೊಂಜಿ ಬೇತೆ ಪನ್ಪುನ ವಿಭಾಗ ನಮ್ಮ ಮಲ್ಪುನತೆ ಹೊರತು ವಾಸ್ತವ ಅಂಚ ಮಲ್ಪುಡಾಯನ ಅವಶ್ಯಕತೆ ಇದ್ದಿದ್ದಾಯೆ ಕೆಂಡ ಬ್ರಾಹ್ಮಣ ವರ್ಗ ಅಂದ ಪಂಡ ಆಯ್ಗ ಋಷಿ ಗೋತ್ರ ಪರಂಪರೆಲಿ ಇಪ್ಪಡು ವೇದಾಧ್ಯಯನ ಇಪ್ಪಡು ಷೋಡಶ ಸಂಸ್ಕಾರಗಳು ಇಪ್ಪಡು ಆ ಸಂಸ್ಕಾರ ಏರಿಗುಂಡು ಆಯಾಗ ಬ್ರಾಹ್ಮಣ್ಯ ಉಂಡು ಅಂತ ಅರ್ಥ ಅಂಡ್ ಉಪನಯನ ಮಲ್ಪುನಗ ಪನ್ಪುನೆ ವೇದಾಧ್ಯಯನ ಅಧ್ಯಯನ ಮಲ್ಪನ ಅಧಿಕಾರ ತಿಕ್ಕೋಡು ಅಂಚನ ಆ ಸಂಸ್ಕಾರ ಇತ್ತನ ಐಟ್ ಬ್ರಾಹ್ಮಣ ತೀರ್ಥ ಮಿತ್ ಬ್ರಾಹ್ಮಣ ಬ್ರಾಹ್ಮಣ
ಅಂಚಾದು ತಿರ್ತಿಮಿತ್ತಿಂಜಿಜ್ಜಿ ಅಂಡ ದುಂಬು ಪಿರಾಂದಂಡು ದುಂಬು ಪಿರಾಂದಿ ಇತ್ತಂದಾಂಡ ಅವು ಏ ಪಾಕೆಂಡ ಇತ್ತ ನಿಕಲ್ ಪಂಡ್ಲೆ ನಿಕಲ್ 3 ಜನಲ್ಲರೆ ಈ ದೈವಾರ ನಿಕಲ್ 2 ಜನಲ ಬ್ರಾಹ್ಮಣರೇ ಯಾನು ಒರಿಯಾಯ್ಬ ಕೊರಿಯನ್ ಲೆಪ್ಪೊಡತ್ತಂದ್ರೆ 2 ಜನಲ ಒಟ್ಟಿಗೆ ಈ ವ್ಯವಸ್ಥೆಯಲ್ಲಿ ಪೂರ ದುಂಬು ಪಿರಂದ ಲೆಕ್ಕಾಚಾರ ಅಂಚ ನಮ್ಮ ಈ ಜನಪದೀಯ ವಾಯಿನಂಚಿನ ಒಂದು ಕಟ್ಟಳೆದ ದೃಷ್ಟಿಡ್ ಆ ವ್ಯವಸ್ಥೆನ ನಮ್ಮ ಒತ್ತು ಅಂವೆ ಬೊಕ್ಕ ಪ್ರತಿಯೊಂದು ಸಮುದಾಯಗಳ ಅಲ್ಪ ಅಲ್ಪ ಇಪ್ಪುನಂಚಿನ ಸ್ಥಾನ ಮಾನ ಗೌರವ ಯಥಾರ್ಥವಾದ ಮುಕ್ತ ಮನಸ್ಸುಡು ಸಂದಾಯ ದಯಕೆಂಡ ಒಂಜಿ ಪಾತ್ರ ಪನ್ಪೇನೆ ಪಾತ್ರ ಪನ್ಪೆ ವಿಶ್ವಬ್ರಾಹ್ಮಣ ಸಮುದಾಯದ ಬಗ್ಗೆ ಪಂತನ ಮಲ್ಲ ಮಲ್ಲ ಪಾತ್ರೆಗಳು ಸಾಲಿಗ್ರಾಮ ಕೃಷ್ಣ ರಾಮಚಂದ್ರರಾವ್ ಮಲ್ಲ ವಿದ್ವಾಂಸ ಬೆಂಗಳೂರುದಾಗ ಆರು ಒಂಜಿ ಪಾತ್ರ ಪಂಡೇರು ವಿಶ್ವಕರ್ಮ ಸಮುದಾಯ ಈ ಮೂರ್ತಿ ನಿರ್ಮಾಣ ಮಲ್ಪುಜಿಂದಾಂಡ ಅತ್ತಂದಾಂಡ ಗುಡಿಗೋಪುರಲಿನ ಕಟ್ಟು ಜೇರನ್ನಾಂಡ ಭಾರತೀಯ ಸಂಸ್ಕೃತಿದ ಗತಿ ದಾನಾದು ಪೋತು ಅಂತ ಪ್ರಶ್ನೆ ಕೇಳಿದ್ರು ಪೇಜಾವರ ವಿಶ್ವೇಶತೀರ್ಥ ಶ್ರೀಪಾದರ ಪಂಡೇರು ಈ ವಿಶ್ವಬ್ರಾಹ್ಮಣ ಸಮುದಾಯ ಅಧ್ಯಾತ್ಮ ಸಾಧನೆ ಮಲ್ಪುನಕ್ಲೆಗ್ ಒಂಜಿ ಸೇತು ಇತ್ತು ಲೆಕ್ಕ ಪಾಂಪ್ ಇತ್ತು ಲೆಕ್ಕ ಖಂಡಿತ ಅವತ್ ಐದು ದುಂಬು ಮಾಲ್ತು ಬುಕ್ಕ ನಮ್ಮ ಕರಿನ ಪಲಿಮಾರು ಸ್ವಾಮಿ ಒಂಜಿ ಪಾತ್ರ ಬಂದಿರು ಶಿವಸುಜ್ಞಾನ ತೀರ್ಥ ಸ್ವಾಮಿ ಒಂದು ಪಾತ್ರ ಬಂಡ್ಪೇರಾರು ಸ್ವಾಮೀಜಿ ನಿಕಲು ಎಂಕ್ಲೆಗೆ ಒಂಜಿ ಬಾಲೆನು ಕೊರುತ್ತಾರೆ ಮಠಟ್ ಪೂಜೆ ಮಲ್ತೊಂದುಲ್ಲ ಇರಪ್ಪ ಮಠಕ್ಕೂ ಬರೋಡು ಆ ಬಾಲೆನು ತೂವೋಡು ಬಾಲೆಗಳ ಸಂತೋಷ ಆಪುಂಡು ಎಂಕ್ಲೆಗಳ ಸಂತೋಷ ಇರೆಗಳ ಸಂತೋಷ ಪಂಡ ಒಂಜಿ ಶಿಲ್ಪ ಪರಂಪರೆ ಆ ಒಂಜಿ ವಿಶ್ವಬ್ರಾಹ್ಮಣ ಸಮುದಾಯದ ಒಂಜಿ ಪರಂಪರೆ ಹಿಡಿದು ಆ ವಿಗ್ರಹ ಎಂಕಲೆಗೆ ತಿಕ್ಕೊಂಡು ಎಂಕಲೆನ ಪೂಜೆ ಮಲ್ತೊಂದುಲ್ಲ ಅಂದ ಪಂಡ ಆ ಸಮುದಾಯದ ಬಗ್ಗೆ ನಂಗೆ ಗೌರವ ಎಂಚೈಪಡು ಅದ್ಭುತ ಉಪಮೆ ನಿಕುಲು ಪೆದ್ದಿನಂಚಿತ್ತನ ಬಾಲೆ ಖಂಡಿತ ಅವೇ ಬಂದಾಗ ಶಿಲ್ಪಿ ಅವನಿಗೆ ಅಪ್ಪನ ಸ್ಥಾನ ಅಮ್ಮೇರನ ಸ್ಥಾನ ತಂತ್ರಿಲಿಗೆ ಅಪ್ಪನ ಸ್ಥಾನ ಅಂಚಂಚ ಋಷಿಕುಲ ಪೂರ ಗುರುಕುಲ್ನ ಸ್ಥಾನ ನಮ್ಮ ನೆಕ್ಕಬೋಡಮಿ ಅಂಚನೆ ಈ ಆಗಮ ಶಾಸ್ತ್ರ ಪೂರ ಕೊಡ್ತಿನ ಋಷಿಕುಲಕುಲು ಈ ಮಂತ್ರದೃಷ್ಟಾರ ನಮ್ಮ ಏರೇನು ಪನ್ಪನ ಅವ್ರು ಋಷಿಕುಲ್ನಕುಲು ರಚನೆ ಮಲ್ಪನ ಏರುಲ್ಲ ಅವು ಶಿಲ್ಪ ವರ್ಗ ವಿಶ್ವಬ್ರಾಹ್ಮಣ ವರ್ಗ ಅవి ಪೂರ ಪಾಲನೆ ಮಲ್ಪನ ದೇವಸ್ಥಾನ ಪೂಜೆ ಮಲ್ಪನ ಪೂರ ಬ್ರಾಹ್ಮಣ ವರ್ಗ ಅಪ್ಪನ ಸ್ಥಾನ ನಿಖಿಲಿಗೆ ಅಮ್ಮೇರಿನ ಸ್ಥಾನ ಅಪ್ಪಂಡ ಸರಿ ಅಂಡಿ ಅಪ್ಪನ ಸುರುಳೆಪ್ಪನತೆ ವಾಸ್ತವ ಎಂಚ ಕೆಂಡ ಮಾತೃದೇವೋ ಭವ ಪಿತೃದೇವೋ ಭವ ಅಂದು ಅಣ್ಣ ಏರು ಹೆಚ್ಚಿಗೆ ಅಂದ್ಕೊಂಡು 2 ಜನ ಆರೋಗ್ಯಕರವಾಗಿ ನಮ್ಮ ಈ ದೈವಾರಾಧನೆಗೆ ಸಂಬಂಧಪಟ್ಟ ನಡತನಂಚಿನ ಈ ಪಾತ್ರಕತೆ ದಾನೆಂಡು ಒಂದು ಮುಖ್ಯ ಅಂಶ ದಾನೆ ಕೆಂಡ ಬ್ರಾಹ್ಮಣ ವರ್ಗ ಅಂತ ಪನ್ಪುನ ಇತ್ತಂಡ ಐಟ್ ಆ ಉಪನಯನಾದಿ ಸಂಸ್ಕಾರಗಳು ವೇದಾಧ್ಯಯನ ಅಧಿಕಾರ ಇತ್ತನೋ ಒಂಜಿ ವರ್ಗ ಖಂಡಿತ ಬೊಕ್ಕ ಎನ್ನ ಮುಕ್ತಾಯದ ಎನ್ನ ಪಾತ್ರದಾನೆ ಕೆಂಡ ಎನ್ನ ಏಪಲ ಪನ್ಪೆ ನೆರ್ನಗ ಏತೋ ಸಬೆಟ್ಟಿಕೆ ಎಂದೆ ಜನಕು ಪಾತ್ರನಕ್ಕೆ ಎಂದೆ ಏ ಪಣ್ಯ ಅರ್ಥಾಪಿಜಯ ಓಡರಿ ನೆರ್ಪೇರು ಯಾನು ಏತೋ ಜನಕ್ಕೆ ಪಂಡೆ ಅಂಚ ಒಂಜಿ ಸಮುದಾಯನ ಪುದರ ಪಂಡದ ನೆರಡೆ ದಾಯಕೆಂಡ ಇತ್ತೆ ಓಡರ್ಲು ಪನ್ಪರಮ ಅವ್ರ ಮಣ್ಣದ ಪಾತ್ರೆ ಮಲ್ತು ಕೊರ್ಪೇರು ಅಂಡ ಒಂಜಿ ಬಾಲೆ ಮಣ್ಣಿ ತಿನ್ಪು ನಲ್ತದು ಒಂಜಿ ಮನುಷ್ಯ ಮಸಣಗ ಪೋನಗ ಬೋಡಾಯಿನ ಕುದಿಪೆದಡೆ ಮುಟ್ಟ ಒಂಜಿ ಸಮುದಾಯ ನಂಗೆ ಮಲ್ತುಕೊಂಡ ಆಕೆನ ಅವಹೇಳನ ಮಲ್ಪು ನಂಚಿನ ಅಧಿಕಾರ ಏರಿಗೊಂಡು ಖಂಡಿತ ಇಂಚನೆ ಪ್ರತಿಯೊಂದು ಸಮುದಾಯನು ನಮ್ಮ ಯೋಚನೆ ಮಲ್ತಂಡ ಪ್ರತಿಯೊಂದು ಸಮುದಾಯ ಎಡ್ಡೆಡ್ಡೆ ಕೊಡುಗೆಲಿನ ಸಮಾಜಕ್ಕೆ ಕೊಡ್ತರು ಅಂಚದ ಏರೆಲ್ಲ ಅವಹೇಳನ ಮಲ್ಪು ಲೆಕ್ಕ ಇದ್ದಿ ಆಕಲ್ನ ಯಥಾರ್ಥವಾಯಿನ ಸ್ಥಾನಮಾನ ದಾನೆ ಅವೇನು ತೂದು ಗೌರವ ಕೊರಡಾದ್ರೆ ನಮ್ಮದ ಧರ್ಮ ದಾಯಂದು ಕೆಂಡ ಇತ್ತೆ ಸವಿತಾ ಇತ್ತೆ ಕಟ್ಟಿಂಗ್ ಮಲ್ಪರೆ ಮಾತೆಲ್ಲ ಕಲ್ಪಿರೋ ಬೇತೆ ವಿಷಯ ಅಂಡ ಮೂಲ ಗೌರವ ಸವಿತಾ ಸಮುದಾಯದ ವಾದ್ಯ ಎಂಕಲ್ ಕಲ್ಪೋಲಿ ಅವು ಬೇತೆ ವಿಷಯ ಅಂಡ ಅವು ದೇವಾಡಿಗ ಸಮುದಾಯದ ಗೌರವ ಇಂಚನೆ ಪ್ರತಿಯೊಂದು ಸವಿತಾ ಸಮುದಾಯ ಹೊಸ ಬುಧಾರ ಬರ್ತಾನೆ ಸೌದಾರವು ಅಂಡಲ ಅಂಚನೆ ಪ್ರತಿಯೊಂದು ವೃತ್ತಿ ಆ ಸಮುದಾಯಗೊಂಡು ಅಲ್ಕ್ ಸರಿಯಾದ ನಮ್ಮ ಅಕಲ ಕರ್ತವ್ಯ ಅಕಲೆಗೆ ಮೌಲ್ಯ ಉಂಡು ಇರೊಂದು ಎಡ್ಡೆ ಅದ್ಭುತ ಪಾತ್ರ ಪಂಡರ್ ದಾದ ಕೆಂಡ ಕಡೆ ಒವೇ ಒಂಜಿ ಮರ್ಯಾದೆ ಕೊರ್ಪುಣಂದಂಡ ಆಯ್ ಮುಕ್ತವಾದ ಪ್ರೀತಿಡು ಕೊರು ಅವೇ ನಮ್ಮ ಬಲವಂತಿಕಡೆ ತೆತ್ತೊಂಡ ಅವು ಅಪಮೌಲ್ಯ ಆದಾಂಡ ಪ್ರಯೋಜನ ನೀರು ಪಂಡ ಒಂಜಿ ಭಾರಿ ಅದ್ಭುತ ವಿಷಯ ದಾಯಕೆಂಡ ಏರೆ ಆವಡ್ ಒಂಜಿ ಒರಿಯಾಗಿ ಮರ್ಯಾದೆ ಕೊರೊಟ್ಟ ಒಂಜಿ ಮರ್ಯಾದೆ ದೆತ್ತೋನೊಟ್ಟ 2 ಜಂತಲ ಮೌಲ್ಯ ಸರಿ ಪಾತ್ರ ಮಲ್ಲ ಸಮಾವೇಶದ ಪಂಡೇರು ಕಾವಂದೇರು ಎಂಕಲಲ್ಲಿ ಪೊಂಡ ಎಂಕಲೆ ಮಲ್ಲ ವ್ಯವಸ್ಥೆ ಕೊರ್ಪೇರು ಗೌರವ ಕೊರ್ಪೇರು ಪಾತ್ರ ಮುಗಿದ ಕಾವಂದೇರು ಪಾತ್ರ ಒಂಜಿ ವಿಷಯ ಪಂಡೇರು ಅವು ಯಾನು ಗೌರವ ಕೊರ್ಪುನ ಅತ್ತ ನಿಕಲ್ ದೆತ್ತೊನಡಾಯಿನ ಓದ್ತೀರಿ ಪಂಡ ಒಂಜಿ ಸಮುದಾಯಗೂ ಗೌರವ ತಿಕ್ಕೊಡು ಬಂಡ ಆ ತಿಕ್ಕುಲೆಕ್ಕ ನಮ್ಮ ಜೀವನ ಮಲ್ಪೊಡು ಕೊರ್ಪು ನಾಯಕ ಏರೆಗೆ ಇಂಚ ಗೌರವ ಕೊರಡು ಮನ್ಪುನ ಪ್ರಜ್ಞಲಾಯ್ಪೊಡು ಯಾನು ಮಲ್ಲಾಯೇ ಬೊಕ್ಕ ಯಾನು ಮಲ್ಲ ಜನ ಬಂಡ ಬಾಕಿದಕಲ್ ಪೂರ ತೀರ್ಥ ಆಯ ಮಲ್ಲಾಯನ ಯಾನು ಎಲ್ಲಿಂದಲ ಅಂಚಂಡ ಅಕ್ಕಲ್ನ
ಪಾರಂಪರಿಕವಾದ ಸ್ಥಾನಮಾನ ವೃತ್ತಿ ಧರ್ಮ ಗುಣನಡತೆ ಒಂದಿನ ಪೂರತುದು ಸರಿಯಾಯಿನ ಗೌರವನು ಪರಸ್ಪರ ಕೊರ್ರೆ ಸಮುದಾಯಡು ಮನಸಾನಂದಾಂಡ ದೈವದ ಕೊಡಿಯಡಿಟ್ಟು ನಿಖಲು ಪಣ್ಲೆಕ್ಕ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ ಪೊರ್ಲುಡಿ ಪರ ಸಾಧ್ಯಾಪಣು ಅಂತ ಎನ್ಕಲ ಎಡ್ಡೆ ಅಭಿಪ್ರಾಯ ಸಮಯ ಮುಗಿದಂಡು ಅಂಡ ಒಂಜಿ ಪ್ರಶ್ನೆ ನಡುತ್ತಾ ಎರಡು ಇರೊಂಚೂರು ಬಾರ್ ಕೊಡ್ದ ಮರ್ಕಿಲ್ಲಾರು ಎರಡು ಒಂಜಿ ಪ್ರಶ್ನೆ ಕಂಡ ಇನಿ ವಿಶ್ವಕರ್ಮ ಸಮುದಾಯದ ತುಳುನಾಡು ನಮ್ಮ ಉಲ್ಲ ನಿಕ್ಕಲ್ ನೆಟ್ಟು ದರ್ಶನ ಬರ್ಪುನ ಕ್ರಮ ಉಂಡ ವೈಕಾಂಡ ದರ್ಶನ ಮಾನೆಚ್ಚಿಡುಂತುನ ಇಂಚಿನ ಜೋಗ ಬರ್ಪುನ ಕ್ರಮಗಳು ಇಪ್ಪರಿಗೆ ಯಾವು ಅಂಡ ಅವು ಸಾರ್ವಜನಿಕವಾದ ಕಡಿಮೆ ಸಾರ್ವಜನಿಕವಾದ ಇತ್ತು ಅವ ವೃತ್ತಿ ತುಲೆ ಈ ದರ್ಶನ ಬನ್ಪಿನ ಅಥವಾ ಕೋಲಕಟ್ನ ನೇಮನ ಇಂಚಿನ ಅದೊಂದು ಮಾನೆಚ್ಚಿಡು ಅಂತ ನಂಚಿನ ಒಂದು ಅವ ಒಂಜಿ ವರ್ಗದ ಕುಲೆ ಉಳ್ಳೇರು ಐತ ಸೇವಾದಾರನ ಕುಲೆ ಉಳ್ಳೇರು ಅಂಡ ಇಂಕಲ್ನ ಸಮಾಜ ಹೊಡೆದು ಐತ ಆ ಸೇವೆ ಮಲ್ಪನಂಚಿನ ಒಂದು ಅವಕಾಶ ಇಜ್ಜಿನ ವೇದಿಕೆ ಈಗ ಮತ್ತರ್ಮೆ ಅವು ಖಂಡಿತವಾದ ಇಜ್ಜಿ ನಾಗದರ್ಶನ ಮಲ್ಪನಕಲು ಬ್ರಾಣೇರು ಉಳ್ಳೇರು ಉಳ್ಳೇರು ಅಂಚೆ ನಲಿಕೆ ಸಮುದಾಯ ಅಂಚನೆ ಬೇತೆ ಸಮುದಾಯ ಉಳ್ಳೇರು ಉಳ್ಳೇರು ಮುಂಡಾಲ ಸಮುದಾಯ ಮಲ್ಪನಕಲು ಉಳ್ಳೇರು ಆಂಡ ಎಂಪನ್ ಪೆನ್ ಬ್ರಾಹ್ಮಣ ಸಮುದಾಯ ನಾಗದರ್ಶನ ಮಲ್ಪೇರು ಹೆಚ್ಚಾತು ನಾಗದರ್ಶನ ಉಂಟಿಗೆ ನಂಗೆ ಸಾಮಗೇರು ಅವು ನಂಗೆ ಬಾರಿ ಗೌರವ ಭಯ ವೈದ್ಯರ್ನಕಲು ಪನ್ಪ ಅಂಚೆನೆ ಇತ್ತ ನಿಕುಲ ವಿಶ್ವ ಬ್ರಾಹ್ಮಣರು ನಿಕ್ಲೆಟ್ ಅಂಚಿನ ಉಂಡ ಒಂಜಿನ ಪ್ರಶ್ನೆ ರಡ್ಡನೇದಾದ ನಾಗದರ್ಶನ ಒಂಜಿ ಉಪ್ಪೂರದಾರ ಇತ್ತೇರು ಉಳ್ಳೇರು ನಾಗದರ್ಶನ ನಾಗಪಾತ್ರೆ ಅದು ಇತ್ತೇರು ಸೇವೆ ಮಲ್ತೊಂದು ದೇವಿ ದರ್ಶನ ಒಂಜಿ ಪಂಜುರ್ಲಿಗೆ ಒಂಜಿ ವ್ಯಕ್ತಿ ಇತ್ತೇರು ಅವು ಅಲ್ಪ ಊರಂಚಿ ಗೊತ್ತುಜ್ಜಿ ಇತ್ತೇರು ಒರಿ ವ್ಯಕ್ತಿ ಉಳ್ಳೇರು ಇತ್ತೆಲ್ಲ ಉಳ್ಳೇರು ತೋಜುಂಡು ಪಂಡ ಎಂಕಲ್ನ ದೇವಸ್ಥಾನಡು ಬಕ್ಕ ಎಂಕಲ್ನ 4 ಪಂಜುರ್ಲಿ ಉಂಡು ಪಡುಬಡಂಬೂರು ಆ ಬಾರಿ ಎಂಕಲ್ನ ಪಂಜುರ್ಲಿದ ಒಂದೆಟ್ಟು 4 ಪಂಜುರ್ಲಿ ಎಂಕಲೆ ಭಾರಿ ಅತ್ಯಂತ ಗೌರವದ ಭಕ್ತಿದ ಕ್ಷೇತ್ರವು ಅಂದ ಆಂಡೆಗೆ ಬರ್ಪಿನ ಅರ್ವರಿಲ್ಲೇರು ಇಂಚೆ ಬೇತೆ ಕಡೆಕ್ಲೆ ಎಂಕ್ಲೆ ತೆರಿ ಅಂದೆ ದೂರ ಉಪ್ಪರ್ಲ ಯಾವ ಅಂಡ ಅವು ಸಾರ್ವಜನಿಕವಾದ ಬಹುಶಃ ಇಜ್ಜಿ ಬೇತೆ ಕಡೆ ಕುಲಜನ್ಮದ ಮೂಲ ಕಟ್ಲೆ ಪ್ರಕಾರ ದರ್ಶನ ಬರ್ಪನಂಚಿತ್ತನ ಪದ್ಧತಿ ಪ್ರಾದೇಶಿಕವಾದ ಕ್ಷೇತ್ರ ಸಂಬಂಧಿತವಾದ ನಿಖಿಲ ವರ್ಗದಕ್ಲೆ ದರ್ಶನ ಬರ್ಪನ ಉಂಡು ಎಂಕಲತ್ತ ಕುಲ ದೇವಸ್ಥಾನ ಮಂಗಳೂರು ರಥಬೀದಿಯಿಂದ ಕಾಳಿಕಾಂಬ ವಿನಾಯಕ ದೇವಸ್ಥಾನ ಅವಳು ಕಾಳಿಕಾಂಬ ದೇವರು ಧ್ವಜಾರೋಹಣ ಆವಡಂಡ ಎಂಕಲ ಈ ಪಡು ಹಳೆ ಅಂಗಡಿ ಪಡುವಡಮೂರ್ದ 4 ಪಂಜೂರಿನ ಭಂಡಾರ ಪೋದು ಅವಳು ಆ ಪಂಜೂರಿನ ಉಪಸ್ಥಿತಿ ದರ್ಶನೋಡೆ ಅವಳು ಧ್ವಜಾರೋಹಣ ಆಪಿನ ಅಂತ ಒಂದು ಎಂಕಲ್ನ ಕುಲದೈವಲ ಆಯನೆ ಅಂದೆ ಎಂಕಲ್ನ ಕುಲದೈವಲ ಆಯನೇ ಪಣಂಬೂರ ಪಂಜಿರ್ಲಿ ಆಯನೇ ನಾಲೂರ ಪಂಜಿರ್ಲಿ ಅಂಚಾದ ನಿಕ್ಕಲ್ನಲ್ತು ಪೋದೆ ಅಲ್ತು ಪೋಯಿನ ಪ್ರಸಾದಡೆ ಪಂಜಿತ ಕುರ್ಲೆ ಅದು ಗೊಬ್ಬನಾಯ್ ಅಂಚಾದ ಎಂಕ್ಲೆಗೆ ಅವಳು ನೇಮ ಆವಡುಂದಂಡ ವಡಕೈ ಬಂಬದರಿಗೆ ನೇಮ ಆವಡುಂದಂಡ 4 ಪಂಜಿರ್ನಂತ ಪ್ರಸಾದ ಪತಂ ಪೋಟು ಈ ಪದ್ಧತಿ ಎಂಕಲ್ನ ಸಮುದಾಯಗಳು ಉಂಡು ಅಂಚಾದ ಆ ರೀತಿಯ ಆರಾಧನಾ ಸಂಬಂಧಗಳು ಎಂಕ್ಲೆಗೊಂಡು ಬಾಕಿ ಸಂಬಂಧ ಜನಕ್ಲಿತ್ತೆ ಬೇತೆ ಬೇತೆ ರೀತಿಯ ಸಂಬಂಧ ಆರಾಧನಾ ಸಂಬಂಧಗಳು ಎಂಕ್ಲೆಗೊಂಡು ನಾನು ಕುಡೊಂಜಿ ಪ್ರಶ್ನೆ ಅನ್ಕೆನ್ನೋದು ಆ ಕೇರಿದ ಪ್ರಶ್ನೆ ರಟ್ಟು ಜನಕ್ಕೆ ನೆಗಲ್ದ ದಾದಕೆಂಡ ಈ ಒಂಜಿ ದೇವತಾ ಪ್ರತಿಷ್ಠೆ ದೈವ ಪ್ರತಿಷ್ಠೆ ಈ ರಿಜ್ಜಿ ಅಂತಾರೆ ದೇವತಾ ಪ್ರತಿಷ್ಠೆ ಈ ಬ್ರಹ್ಮಕಲಶೋತ್ಸವ ಈ ವೈದಿಕ ಪದ್ಧತಿಲು ನಿಕುಲು ಇತ್ತೆ ಮಲ್ಪುವರ ನಿಖಿಲ ಸಮುದಾಯದ ಮಲ್ಪುವರ ಎಂಕಲು ಪ್ರತಿಷ್ಠೆ ಬ್ರಹ್ಮಕಲಶ ಅಂತ ಪನ್ಪು ನಾವು ಪ್ರತಿಷ್ಠಾ ವಿಧಿಯಿಂದ ರೂಢಿಡುಂಡು ಇತ್ತೆ ಉಂಡು ಮಾತೆಲ್ಲ ಮಲ್ಪೇರು ಅವು ಸರಿಯಾ ತಪ್ಪ ಅಂದ್ಕೆಂಡ ಸರಿ ಎಂದು ಪನ್ಪು ಲೆಕ್ಕ ಇದ್ದಿದ ಎಂಡ ದುಂಬಿತ್ತು ತಪ್ಪೊಂದು ವಿರೋಧ ಮಲ್ತಂಡ ಪ್ರಾದೇಶಿಕವಾಯಿನ ಜನಕುಲ್ನ ಶ್ರದ್ಧೆಗೆ ಬೆಟ್ಟಾಪುಂಡ ಯಾಕೆಂಡ ಯಾನ ಇಕಡೆ ಪಂಡೆ ಪೂಜ್ಯ ಹೆಗಡೆನ ಪಾತ್ರ ಪಂಡೆ ನಮ್ಮ ಶ್ರೀಮಂತರು ಮತ್ತೆ ಅಂಚನೆ ಓಲ ಒಂಜಿ ಕಾಟ ಕಲ್ಲಡು ನಮ್ಮದಿತ್ತನ ದೈವ ಐಕೊಂಜಿ ಗುಡಿ ಕಟ್ಟದು ಶಿಲಾ ಪದ್ಮದೀಕ ಅಂದ ಜನಕುಲ್ ಬತ್ತೇರು ಅಂಚನೆ ಕಲ್ಲದಿದ್ದು ಸ್ವಾಮಿ ಗುಳಿಗ ಅಂದ ಕೈ ಮುಗಿದು ಒಂಚೊಮ್ಮು ನೀರು ಮಲ್ಪು ನಡೆ ಒಂಜಿ ಕಲಶ ಇದು ಪೊಲ್ಲರು ಅಭಿಷೇಕ ಮಲ್ಪುಗ ಅಂತ ಬತ್ತೇರು ಈ ಭಾವನೆಗಳಿಗೆ ಬೆಲೆ ಕೊರದು ಬೊಕ್ಕ ಸರ್ವೇ ಸಾಮಾನ್ಯವಾದ ಈ ದೇವರನ ಉಪಾಸನೆಗಳ ವೇದೋಕ್ತ ಮಾರ್ಗಗಳು ತಾಂತ್ರಿಕ ಮಾರ್ಗಗಳು ಮಾತ ಪುರಾಣೋಕ್ತ ಮಾರ್ಗಗಳು ಮಾತ ಬೇತೆಲ್ಲ ಅಂಚ ದೈವಲೆ ಪ್ರತಿಷ್ಠೆ ಮಲ್ಪನಾಗ ಈ ಮಂತ್ರಶಾಸ್ತ್ರ ಓವೇನು ಕಾಣ್ತುನ ಎಂಚ ಮಲ್ಪಲಿ ಈ ಮಂತ್ರದ ಎಂಚ ಮಾತ ಮಂತ್ರ ಮಲ್ಪೊಲಿ ಪನ್ ಪ್ರಯೋಗ ಮಲ್ಪೊಲಿ ಪನ್ಪುನ ಒಂಜಿ ಮಾರ್ಗದರ್ಶನ ಶಾಸ್ತ್ರ ಕೊರ್ಪುಂಡ ಐಕ ಅನುಸಾರವಾದ ಆ ದೈವಲ್ನ ಪುದರ್ ಅವೇನು ಮಾತ ಸಮೀಕರಣ ಮಲ್ತದು ಕಲಶಾಭಿಷೇಕ ಮಲ್ಪುನ ಪದ್ಧತಿ ಉಂಡು ಆಂಡ ಮೂಲಭೂತವಾದ ಜನಪದೀಯವಾದ ತುಂಡ ಆ ವಿಧಿವಿಧಾನಗಳನ್ನು ನಮ್ಮ ಒಪ್ಪರೆ ಸಾಧ್ಯಾಪುಜಿ ಆಂಡ ಇತ್ತೆ ಜನಕುಲ್ನ ಶ್ರದ್ಧೆ ಅಕಲ್ನ ಅಪೇಕ್ಷೆ ಒಂಜಿ ಭಾವನೆಗೆ ಬೆಲೆ ಯಾನ ಅವು ಅವೇನು ಒಪ್ಪ ಇರುತ್ತೆ ಪನ್ನ ಯಾನ್ ಪನ್ಪನೆ
ಅಪ್ಪಂಡ ನಿಕುಲು ವೈದಿಕ ಕ್ರಮಕ್ಲೆ ಖಂಡಿತ ನಿಕುಲು ಪ್ರತಿಷ್ಠೆ ಬ್ರಹ್ಮಕಲಶ ನಿಕುಲು ಮಲ್ಪರ್ ನಿಕುಲು ಪೌರೋಹಿತ್ಯ ನಿಕುಲೇ ಮಲ್ಪರ್ ಇತ್ತೆ ನಿಖಿಲ್ನ ಕ್ಷೇತ್ರದ ಇತ್ತೆ ಕಾಳಿಕಾಂಬ ದೇವಸ್ಥಾನದ ಪ್ರತಿಷ್ಠೆ ಬ್ರಹ್ಮಕಲಶ ನಿಕುಲೇ ಮಲ್ಪರ್ ಅತ್ತ ಈ ಬ್ರಾಹ್ಮಣರೇ ಮಲ್ಪನ ನಿಕುಲು ಬ್ರಾಹ್ಮಣರೇ ನಿಖಿಲ್ನ ಈ ಪ್ರಶ್ನೆ ಪ್ರಾಮುಖ್ಯ ಹಂತವು ಈ ವಿಷಯ ಸ್ಪಷ್ಟೀಕರಣ ಪಂಡ ಬಹಳ ಭಾರಿ ಪ್ರಾಚೀನ ತೆಂಕಲ ಡಾಕ್ಟರ್ ಜ್ಞಾನಾನಂದ ಅಂದಕಲು ಶಿಲ್ಪಶಾಸ್ತ್ರದ ಬಗ್ಗೆ ಪಂಪೇರು ಶಿಲ್ಪ ಶಿಲಾ ಸಂಗ್ರಹಣ ಅಲ್ತಿದ್ದು ತೊಡಗದು ಬ್ರಹ್ಮಕಲಶ ಆಪುನಟ್ಟ ಒಂದು ಶಿಲ್ಪಿನ ಜವಾಬ್ದಾರಿ ದೇವಸ್ಥಾನ ನಿರ್ಮಾಣ ಬಿಂಬ ಪ್ರತಿಷ್ಠಾ ಬ್ರಹ್ಮಕಲಶಾದಿ ಮುಟ್ಟ ಮಲ್ತದು ಅಲ್ತು ಬೊಕ್ಕ ಪೂಜೆ ಮಲ್ಪಲಿಕ್ಕೆ ಹಾಕ್ಲಿಕ್ಕೆ ಅವಕಾಶ ಮಲ್ತಾವೆ ಕೊರಡು ಒಂದು ಕ್ರಮ ಇತ್ತು ನನಗೆ ದಾಯಂದು ಕೆಂಡ ಒಂಜಿ ದೇವೇರ್ನ ಮೂಲವಂತರ ಅನುಷ್ಠಾನಲ ದೇವತಾ ಬಿಂಬದ ಧ್ಯಾನ ಮಲ್ತೊಂದು ತಾನೇ ದೇವೇರಾದ ಮೂರ್ತಿನಿ ಕೆತ್ತೋಡು ಒಂದು ಶಿಲ್ಪಿನ ಲಕ್ಷಣ ಬೇತೆ ಆ ಮಸ್ತ್ ವಿಷಯ ಉಂಡು ಅಂಚಾದ ಅಡೆಮುಟ್ಟ ಇತ್ತು ಅಂಚಾದ ಎಂಕಲ್ ಒಲ್ಪಲ ಇತ್ತೆ ಕೇವಲ ಎಂಕಲ್ನ ಸಮುದಾಯ ತಾನೇ ದೇವರಾದ ಮೂರ್ತಿ ಕೆತ್ತೋಡು ತಾನೇ ದೇವರಾದ ದೇವರಿಗೆ ಪೂಜೆ ದೈವ ಪ್ರತಿಷ್ಠೆ ದೈವ ಪ್ರತಿಷ್ಠೆ ದೇವತಾ ಪ್ರತಿಷ್ಠೆ ಇನ್ನು ಎಂಕಲ್ನ ಕೇವಲ ಎಂಕಲ್ನ ಒಂದು ಸಮುದಾಯವು ಸೀಮಿತವಾದಿದ್ದಿ ಮಾತ ಜನವರ್ಗದೊಟ್ಟಿಗೆ ಎಂಕಲುಲ್ಲ ಇತ್ತೆ ನಮ್ಮ ಇತ್ತೆ ಈ ಪ್ರಾದೇಶಿಕವಾದ ಏರು ನಮ್ಮ ಬ್ರಾಹ್ಮಣ ವಿಶ್ವಬ್ರಹ್ಮಣ ಬೇತೆ ಬೇತೆ ಪನ್ಪ ಅಂಚ ಬ್ರಾಹ್ಮಣ ವರ್ಗದ ಒಂಜಾತ ಜೋಕುಲು ಎಂಕಲ್ ನೊಟ್ಟು ಗುಲ್ಲೇರು ಎಂಕಲ್ ಆಕ್ಲೆ ಪಾಠ ಮಲ್ಪುವ ಎಂಕಲ್ ಅಕಲ್ಡಕ್ಕೆ ಏನುವ ಅಕ್ಲೆ ಎಂಕಲ್ ಕಲ್ಪುವ ಕೆಂಡ ಅನ್ಯೋನ್ಯಂ ಗುರವೋ ವಿಪ್ರಾಹ ಅಂತ ಒಂಜಿ ಪಾತ್ರ ಬ್ರಾಹ್ಮಣ ಪರಂಪರೆ ಏರುಲ್ಲೇರು ಆಕುಲು ಆಯ್ಗ ಮಕ್ಳು ಗುರು ಮಕ್ಳಿಗೆ ಅಕಲು ಗುರುಕುಲಾತೆ ಹೊರತು ಅಲ್ಪ ತರತಮ ಪಂಪಣ ವಿದ್ಯೆ ಅಂಡ ಒಂದು ಸಾಧ್ಯಾಪನೀಯ ಪಕೆಂಡ ಒಂಜಿ ಸಮುದಾಯದ ಯಥಾರ್ಥ ಸ್ಥಿತಿ ನಂಗೆ ತೆರಿನ ಮಾತ್ರ ನೇರ ಪ್ರಶ್ನೆ ನೇರ ಉತ್ತರ ಇತ್ತೆ ಈರು ಬಂಡರ ಅವು ನಮ್ಮ ಜನಕ್ಕಲ್ನ ಭಾವನೆಲೆಗೆ ಗಾಸಿಯಾರ ಬಲ್ಲಿಂತ ಎಂಗುಲು ಕಲಶ ಮಲ್ಪೋ ಖಂಡಿತ ಸರಿ ಅವಿನ ಐತ ಬಗ್ಗೆ ನಮ್ಮ ಆಕ್ಷೇಪ ಹೆಚ್ಚು ಅಂಚಂದ ಅಲ್ತ ಸಾನ್ನಿಧ್ಯದ ನಾಶ ಬಲ್ಲಿ ಖಂಡಿತ ಈ ಪ್ರಕೃತಿದ ನಟಿಪ್ಪು ನಾನು ಚಿತ್ರ ಆರಾಧನೆ ಪದ್ಧತಿ ಪೂರ ಮಲ್ಪಲೆ ಪೂಜೆ ಪುನಸ್ಕಾರ ನನ್ನೊಂಜಿ ಬೊಕ್ಕೊಂಜಿ ಪೂರ ಮಲ್ಪಲೆ ಸಾನ್ನಿಧ್ಯೋಗ ಧಕ್ಕೆ ಆಪು ನಲ್ಕ ವೃಕ್ಷೋಲಿನ ಕರ್ತೊಂದು ಬನಕುಲೆ ನಾಶ ಮಲ್ತೊಂದು ಮಲ್ಪೆರೆ ಬಲ್ಲಿ ಪಣಪನ ಚಿತ್ರನ ವಿಚಾರ ಯಾನು ಒಂಜಿ ಅಕೇರದ ಒಂಜಿ ಪ್ರಶ್ನೆದಾದಂತ ಕೇಂಡ ದೈವಳೆಗೆ ಇತ್ತ ಗುಳಿಗೆ ಆದಿಪ್ಪು ಲಕೇಸರಿ ಆದಿಪ್ಪು ಪಂಜುರ್ಲಿ ಆದಿಪ್ಪು ಜುಮಾದಿ ಆದಿಪ್ಪು ಜಾರಂದೆ ಆದಿಪ್ಪು ಇವುಗಳು ಕಲಶ ಮೈಪುಲೆ ಆಂಡ ಐಕ ಮಂತ್ರ ಇತ್ತ ಶ್ರೀಭೂತ ಕಲ್ಪ ಅಂದೊಂಜಿ ಮಂತ್ರ ಪುಸ್ತಕ ಉಂಟು ಒಂದು ಸರಿಯೋ ಮಂತ್ರನ ಐಕ ಜೋಡಿಸವನು ಸರಿಯೋ ಪನ್ನಗ ದೇವರಿಗೆ ನಾನಗ ದೇವರಿಗೆ ಧ್ಯಾನ ಅನ್ನುಂಟು ಬೀಜ ಮಂತ್ರ ಅನ್ನುಂಟು ಮೂಲ ಮಂತ್ರ ಅನ್ನುಂಟು ಭೂತಲೆ ನಿಜವಾದ ದೈವಲಿಗೆ ಅವು ಹೆಜ್ಜೆ ಐದವನ್ನ ಯಾನ್ ಎಕಡೆ ಆ ವಿಷಯ ಪ್ರಸ್ತಾಪ ಮಾಡಿದ ದಾಯಮನ್ನಗ ಈ ಪ್ರತಿಷ್ಠೆ ಬಕ್ಕ ಒಂದು ಪನ್ಪಿನ ವಿಚಾರ ಅವು ದೇವಾಲಯಗೂ ಮಾತ್ರ ಸರಿಯಾಪುಂಡೆ ಹೊರತಾದ ಭೂತಾಲಯ ಬಂದಾಗ ಆಪುಜಿ ಅಬ್ಬನ ಈ ದೈವಲಗಿತ್ತೆ ಈ ದೇವಸ್ಥಾನ ಪ್ರತಿಷ್ಠಾನಗ ಐಕ ಜಲಾದಿವಾಸ ಕ್ಷೀರಾದಿವಾಸ ಧಾನ್ಯಾದಿವಾಸ ಶಯ್ಯಾದಿವಾಸ ಇತ್ಯಾದಿ ಅಧಿವಾಸಲುಂಡು ಮಾರು ದಿವಸ ಈ ಅಧಿವಾಸದ ಕಲಶನ್ ಪುರ ಅಭಿಷೇಕ ಮಲ್ಪನಂಚಿನ ಈ ಪದ್ಧತಿ ಪುರ ಉಂಡು ಅಂಡೆ ಆಂಡ ಈ ದೈವಾಲಯಗೂ ನಮ್ಮ ಬನ್ನಗ ದೈವಗೂ ಮಲ್ಪರೆಗ ಮಂತ್ರ ಓಲು ಉಂಡು ಅಂತ ಅನ್ಕೆ ಮಂತ್ರ ಅಪ್ಪಗೆ ನಿಕ್ಲಿತ್ತೆ ಅವೇ ಶ್ರೀಭೂತ ಕಲ್ಪ ಅಂದ ಮಂತ್ರ ಕೆಲವು ಜೀವನ ಪೇರು ಆ ಮಂತ್ರನ ಅತ್ತ ನಿಕುಲು ಮಂತ್ರನು ತಯಾರು ಮಲ್ತಾಯಿಗೆ ಜೋಡಣೆ ಮಲ್ತಂಡ ಹಾಕೊಂಡು ಅತ್ತತ್ತೆ ಒಂಜಿ ರೀತಿಡ್ ಈರು ಪನ್ನೆ ಪಾತ್ರ ಅರ್ಥ ಉಂಡು ದೇಪನ್ನಗ ಈ ಆಗಮಶಾಸ್ತ್ರ ಏಪ ಉಗಮ ಅಂಡು ಪನ್ನಗ ನಮ್ಮ ಈ ಹಿಂದೂ ಧರ್ಮ ಆರ್ಯವರ್ತರು ಭಾರತ ದೇಶಡು ಹಿಂದೂ ಧರ್ಮ ಅವನತಿ ಬೇತೆ ಅನ್ಯ ಧರ್ಮದ ಪ್ರಭಾವ ಹೊಡೆದು ಬೌದ್ಧ ಒಂದು ಅಥವಾ ಬೇತೆ ಧರ್ಮದ ಪ್ರಭಾವ ಹೊಡೆದು ಹಿಂದೂ ಧರ್ಮ ಕುಂಠಿತ ಆಪುನ ಒಂದು ಪನ್ನಗ ಅಲ್ಪ ಹಿಂದುಲು ಜಾಗೃತರಾಯರು ಅಲ್ಪ ತನ್ನ ವೇದ ವಿಧೇಯರು ಪೂರ್ವದಾನ ನೆಕ್ಕು ಸರಿಯಾದ ಒಂಜಿ ಭದ್ರವೈನ ಬುನಾದಿ ಬೋರ್ಡು ಸರಿಯಾದ ಕಾಯಕಲ್ಪ ಕೊರಡು ಸಂಸ್ಕೃತ ನೆರಪಡು ಬಂದ್ರೆ ಈ ಆಗಮ ಶಾಸ್ತ್ರ ಪೂರ ತಯಾರು ಮಾಡ್ತಾರೆ ಅನ್ನ ಋಷಿಗಳು ಮಲ್ತಿನೇ ಇದೊಂದು ಒಂದಲ್ಲ ದೇವದತ್ತವಾದ ನಾವು ಅತ್ ಅಂದ್ ಕ್ರಾಂತದರ್ಶಿಲ್ ನಾವು ಆ ಮಂತ್ರ ದೃಷ್ಟಾರತ್ವವನ್ನು ಅಂಚನಾಗಿ ಮುಂದಾಯನಕ್ಕೆ ನೆಕ್ಕ ಆತ ಪುರಾತನವಾಯನ ಹಿನ್ನೆಲೆ ಇಚ್ಛೆ ದೈವದ ನಂಬಿಕೆ ಬನ್ಪಿನಕ್ಕೆ ನಿಜವಾದ ದೈವ ದೇವರನ ಅಪರಾವತಾರನೆ ಇತ ಧೂಮಾವತಿ ಬಂಡ ಏರು ದೇವಿನ ಧೂಮ್ರಾಕ್ಷಮರ್ಧಿನಿನ ಅಪರಾವತಾರ ಧೂಮಾವತಿ ವರಾಹಮೂರ್ತಿ ಬಂಡ ಪಂಜುರ್ಲಿ ಏರು ಶ್ವೇತ ವರಾಹ ಸ್ವಾಮಿ ಶ್ರೀಮನ್ ನಾರಾಯಣನೇ ವಿಷ್ಣು ಐದವನ ಕೇರಳದಾಗಿ ಇನ್ನಿಗೆಲ್ಲ ವಿಷ್ಣುಮೂರ್ತಿಯಿಂದ ಬನ್ಪಿನ್ ಪಂಜುರ್ಲಿಗೆ ಅವ್ರು ಮಲ್ಪನ ಕೋಲ ಇಂಜ ವಿಷ್ಣುಮೂರ್ತಿ ಕೋಲ ಅಂದೆ ಅಂದ ಮೂಲ ನಮ್ಮನ ಒಂದು ತೆರಿನಕ್ಲು ವಿಷ್ಣು ವರಾಹಮೂರ್ತಿ ಇಂದ ಬನ್ಪೇರು ಪಕ್ಕ ಪಂಜುರ್ಲಿ ಅಂತೆ ಅಂಚ ಆಂಡಲ ದೇವೇರು ಬಕ್ಕದ ದೇವೇರಡ್ದು ಒಂಜಿ ಮುಟ್ಟುತ್ತಿರ್ತ ದೈವಲಡ್ದು ಮುಟ್ಟುತ್ತಿರ್ತ ಮಾನವೇರು ಅದೇ ಈ ಲೆಕ್ಕಾಚಾರ ಪ್ರಕಾರ ದೈವಲೆಗಾನಗ ಅವ್ರು ನಿಜವಾದ ವೇದ ಮಂತ್ರ
ಪುರಾಣ ಮಂತ್ರನು ದೈವಾಲಯಡು ಉಚ್ಚಾರ ಮಲ್ಪರೆಗೆ ಇಜ್ಜಿ ದೇವಸ್ಥಾನ ನೋಡ್ತೆ ಚೆಂಡೆ ಮೃದಂಗ ಮೊದಲೇ ಇಂಜನುಂಡು ಶಂಖ ಜಾಗಟೆ ಭೂತಾಲಯಡು ಮಲ್ಪರೆಗೆ ಇಜ್ಜಿ ಭೂತಾಲಯದ ಆ ಪದ್ಧತಿ ಅವಲು ತೆಂಬರೆ ಎಂಜಿನ ಬಾಕಿ ಎಂಚಿನ ಒಂದು ಭೂತಾಲಯಕ್ಕೆ ಬಂತಿನ ತಂಬಡ ಇತ್ತಾದಿ ಪುರ ಅವೇ ಹೊರತಾದ ದೇವಸ್ಥಾನ ಮಲ್ಪನಂಚಿನ ಇತ್ತೆ ಕೆಲವು ಕಡೆ ಈ ಚೆಂಡೆಡು ಗಗ್ಗರ ದೀಪಿನಂಚಿನ ಒಂಜಿ ಇರ್ಲ ಗೊತ್ತು ಪೀರೆ ಅಂದ ಒಂಜಿ ಬತ್ತನ ಅಂಡ ನಿಜವಾಗ್ಲೂ ಆಕ್ಷೇಪಾರ್ಹ ಅತಿಥಿ ಆಕ್ಷೇಪಾರ್ಹ ಅಂದಂಡ ಕೇರಳದ ಪೂರ ದೈವಳಿಗೆ ಚೆಂಡೆಡೆ ಕೋಲ ಅವಂದು ಆಧುನಿಕವು ಪ್ರಾಚೀನತ್ವವು ಅರ್ವಾಚೀನ ಇತ್ತೆ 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 ಒಂದು ಹೆಚ್ಚೆಂದ ಇಂಚ ಬನ್ನಗ ಈ ನಡಪನಂಚಿತ್ತನ ತೆಯ್ಯಂ ಅಲ್ಪನಡಪನಂಚಿತ್ತನ ಕೋಲಲು ಪೂರ ಚೆಂಡೆಡೆ ಚೆಂಡೆ ಅವಳು ಈರ್ನ ತಾಸೆದೋಲು ನಾಗಸರಜ್ಜಿ ಅವಳು ನಾಗಸರ ತಾಸೆದೋಲು ಬಕ್ಕ ಜೋಡಣೆ ಆತನ ಅವಳು ಆಪನೆ ಚೆಂಡೆಡೆ ಅಂದೆ ಪ್ರಾದೇಶಿಕವಾದ ಯಾನವಿನ ದಾಯ ಕೇಂಡ ಸರಿಯತ್ತು ಪಣದನ್ನ ಅಂಡ ಎಂಕುಲವಿನಿತ ಒಪ್ಪೆರೆ ಅನಿವಾರ್ಯ ಕಾರಣದಾದಂದು ಕೇಂಡ ಇನಿ ನಮ್ಮ ಒತ್ತಂದಿನಂಚಿತ್ತಿನ ಪಂಡ ಮೂಲತವಾದ ತೆಂಬರೆಡಿತ್ತಂಡು ಐದೊಕ್ಕ ನಂಕ ನಾದಸ್ವರ ಚರ್ಮವಾದ್ಯಗಳು ಬತ್ತಂಡು ಅವಿತ್ತ ಫೈಬರ್ ಆತಂಡು ಅವಿತ್ತ ಫೈಬರ್ ಆತಂಡು ಐತೊಟ್ಟಿಗೆ ನಂಕ ಪಾಶ್ಚಾತ್ಯ ನಂಚಿತ್ತಿನ ಸ್ಯಾಕ್ಸಫೋನ್ ಟ್ರಾಂಪೆಟ್ ಬತ್ತಂಡು ಅವು ದೈವದೊಳೆ ನಮ್ಮ ದೆತ್ತೊಂದ ಅಪಗ ಶುದ್ಧ ಚರ್ಮವಾದ್ಯ ನಂಚಿತ್ತಿನ ಚೆಂಡೆ ಬೊರ್ಚಿಂದ ಬಂದ್ರೆ ಆ ಮೌಲ್ಯ ನೈತಿಕ ಮೌಲ್ಯ ನಂಗೆ ಇಜ್ಜಿಂದು ಯಾಕಂದ್ರೆ ಬಾಕಿದ ಫೈಬರ್ನ ಗಲಸದ ಬಾಕಿದ ಗಲಸದಿ ಪುನಃ ಮುಂದೆಂದ ಗಲಸರೆ ಆ ಪೂಜಿ ಪಣ್ಪುನ ಪ್ರಶ್ನೆ ಬಂದಾಗ ನಂಗೆ ಉತ್ತರೆ ಪೂಜೆ ಅಂಚಂದು ದೈವದ ಈ ಅಕಡ ಪಣ್ಣ ಪದ್ನಾಜಿ ಕಟ್ಲೆದ ಈ ಕ್ರಮಕುಲುಂಡತ್ತಿ ನಾಟ್ಯೋಲೆಗೆ ಐಕವೇನು ಗಲಸುಚಿ ಇರು ಗಗ್ಗರ ದೀಪನ ಆವೇಶ ಕಟ್ಟಾವೇಶದ ಹೊರತು ಹೊರತಾದ ಬಾಕಿ ಬರ್ತವೇನು ಗಲಸುನ ಕ್ರಮನೇ ಇಚ್ಚಿ ದೈವದ ಈ ಕ್ರಮ ಅಜ್ಜಿ ಹೌದಾದ ಗೌಜಿ ಮಲ್ಪುನ ಇತ್ತೆ ನಿಗುಲು ಎಂಚು ಇತ್ತೆ ಬಣ್ಪುನ ದೇವರನ್ನ ಕೊಡಿ ಅಡಿಟ್ ದುಮ್ಮೆಂಚ ತಂಪಡೆ ಬೊಟ್ಟೋಡು ಅದೇ ಬಾಕಿ ಪೂರ ಪಟಾವು ಕಂಟೆ ಪಟಾವು ಪೂರ ಬೊಟ್ಟು ಇಂಚ ಕ್ರಮ ಉಂಟು ದೇವರನ್ನ ಅದು ಐಕ ಬೋಡ ಆಪನ ಚಿತ್ತನ ವರ್ಗ ಉಂಟು ಅಂಡ ಇತ್ತೆ ಸುಚ್ಚಿ ಅಣ್ಣ ಪೂರ ಬೊಟ್ಟು ಪೂರ ಒಂಜೆ ಸುಚ್ಚಿ ಬಾಡಿ ಬೆಟ್ಟಿಗೆ ಬೊಟ್ಟುಂಟು ಅದೇ ಅಪ್ಪ ಗುಂದೆಂತೂನಾಗ ಕಾಲ ನೆಕ್ಕಾನಾಗ ಕಾಲದ ಪ್ರಭಾವ ಪರಿವರ್ತನೆಲು ಅಂಚಂದು ಆ ವ್ಯವಸ್ಥೆಲು ಮೂಲ ಅಸ್ತಿತ್ವಕ್ಕೆ ಧಕ್ಕೆ ಬರಂದಿಲ್ಲ ಕಿತ್ತು ಇತ್ತೆ ಅವೆಲ್ಲ ಚೆಂಡೆಡು ಎಲ್ಲದ್ದಿನ ಮುಡದಾಯ ನಾಟ್ಯ ಅನಿ ಕಟ್ಟದಾಯ ಮುಡದಾಯ ನಾಟ್ಯ ಚೆಂಡೆಡು ಮಲ್ಪೇರೆ ಪಿರಸವಾರಿ ತಿರಿನಲಿಕೆ ಅವು ಚೆಂಡೆಡು ಮಲ್ಪೇರೆ ಒಂಜಿ ವೇಳೆ ಇರೆಗೆ ನಾದು ಸರಿ ಇಜ್ಜಿಲ್ಲ ತೆಂಬರೆಡೆ ಮಲ್ಪ ಈ ಕ್ರಮ ಮಲ್ಪೊಡತ್ತಂದೆ ಅವೇನು ಅಡೆ ಜೋಡಿಸಾರ ಬಲ್ಲಿ ಜೋಡಿಸೋಣ ಬಲಿ ಸುತ್ತು ನಲಿಕೆ ಅನಗ ಬ್ಯಾಂಡ್ಗಳ ನಲಿಪ ಸ್ಯಾಕ್ಸಫೋನ್ಗಳ ನಲಿಪ ಅಪ್ಪಗ ಚೆಂಡೆ ಹೆಚ್ಚಾಗ ಪಣ್ಪನೆ ಭಜನೆಗಳ ನಲಿಪುವ ಇತ್ತೆ ಪಣ್ಪನೆ ಅವಳು ತುಲೆ ಭಜನೆ ಓಲ್ ಮಲ್ಪಡ ದೇವರಿತ್ತಿ ಭಜನೆ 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 ಬನ್ಪಿನ ಶಬ್ದದ ಅರ್ಥ ಇಂತ ಬನ್ನ ಸೇರಿದು ಪುನೊಂದು ಅರ್ಥ ಅವ್ಯಕ್ತ ವ್ಯಕ್ತವಾದ ಐಟೆ ಅವು ಪುನಃ ತಲ್ಲೀನವಾದ ಪುನೊಂದು ಭಜನೆ ಅಂದರ್ಥ ವಿಭಜನೆ ಬಂಡ ಬೇತೆ ಅಂದರ್ಥ ಅಂಡ್ ಅವು ಭಜನೆ ಮೂಲ ಪಂಡರಪುರ ವಿಠಲ ದೇವರೇನು ಪ್ರಾಧಾನ್ಯತೆ ಇತ್ತಿದೆ ಪುನವು ಸುಗಿಪುನವು ಅಲ್ವಾಗೈತೆ ದೇವಿನ ಉಂಡು ಗಣಪತಿ ಮಾತ ದೇವರನ್ನೆಲ್ಲ ಉಂಡು ಅಂಡ್ ದೈವಾಲಯಕ್ಕೆ ಬಂದಾಗ ಭಜನೆಗೆ ಪ್ರಾಶಸ್ತ್ಯ ಕಡಿಮೆ ಪ್ರಾಶಸ್ತ್ಯ ಅವೇನು ದುಂಬು ಇಜ್ಜಾಂಡ್ ಪ್ರಸ್ತುತದಾಯಿಗೆಂಡ ಇತ್ತೆ ನಾಗಮಂಡಲ ನಮ್ಮ ತೂನಗ ಡಕ್ಕೆ ಬಲಿ ಬಿಟ್ನಗ್ಲು ಸುಗಿಪುನು ಕೀರ್ತನೆ ಮಲ್ಪುನು ಅವಾಗ ಈ ಕೀರ್ತನೆ ನಾದಸ್ವರಡು ಉರಿಪುನ್ಲ ಅವೇ ಕೀರ್ತನೆ ಅಗ್ಲು ನಾದಸ್ವರಡು ಕೀರ್ತನೆ ಅಗ್ಲು ಭಜನೆ ಬಾಯಿಡು ಅನ್ಪೆ ಅತೆ ಇಂಚಪೂರ ಗಳಿಕೆ ಆಪುನು ನೆತ್ತ ಬಗೆಟ್ ಒಂಜಿ ಬೇತೆನೆ ಪ್ರತ್ಯೇಕ ಕೂಟ ಅದು ಬೋಡು ಬೊರ್ಚಿದ ಬಗೆಟ್ ನಿರ್ಣಯ ಆಗುದು ಅವೇ ನಮ್ಮ ಮೂಲಕದ ನಿರ್ಣಯ ಮಲ್ಪನಂತೆ ಇರಿತ ಈ ಕಾರ್ಯಕ್ರಮಕ್ಕೂ ಬರೀ ವಿಶೇಷವಾದ ಎನ್.ಆರ್. ದಾಮೋದರ ಶರ್ಮೆರು ಉಪನ್ಯಾಸಕಾರರು ಆತ ಮಾತ್ರ ತಂದೆ ಜ್ಯೋತಿಷ್ಶಾಸ್ತ್ರ ಪ್ರವೀಣರು ಆತ ಮಾತ್ರ ತಂದೆ ಬಾರಿ ವಿಶೇಷವಾದ ದೈವ ದೇವರನ್ನ ಆಗಮೋಕ್ತವಾಗಿ ನನ್ನ ಚಿತ್ತನ ಕೆಲಸವನ್ನು ಮಲ್ಪನಾರು ನಮ್ಮ ಕಾರ್ಯಕ್ರಮತಿ ಲೇಸನ್ನು ಪೊರ್ಲು ಮಲ್ತಾರೆ ಮಾತ ವೀಕ್ಷಕ ಬಂದುಳ್ಳ ಪ್ರಶ್ನೆಲೆಗೆ ಬಾರಿ ಸರಿಯಾಗಿ ನನ್ನ ಚಿತ್ತನ ತೃಪ್ತಿಕರವಾಗಿ ನನ್ನ ಚಿತ್ತನ ಉತ್ತರ ಸಿಕ್ಕದಂಡು ಇರೆಗೆ ಮಾತ ವೀಕ್ಷಕ ಬಂದುಳ್ಳ ವತಿರದ ಮಲ್ಲ ಸೊಲ್ಮೇಲೆನ ಸಂದೈತ ಮಾಡ್ತಂದುಳ್ಳ ಆನಂದಾಚಾರ್ಯರೇ ಬಾರಿ ಆನಂದಾಣಿ ಯಾಕಂದ್ರೆ ಯಾನ ದಯಾನಂದೆ ಆನಂದಾಚಾರ್ಯರ ದಯಕಂಡ ಇನಿ ಸಂತೋಷ ಬೇತೆ ಆನಂದ ಬೇತೆ ಈರವಿನ ಸರಿಯಾದ ವಿಶ್ಲೇಷಣಾತ್ಮಕವಾದ ಸತ್ವಯುತವಾದ ಆ ರಡ್ಡಿ ಜಂತ ಒಟ್ಟಿಗೆ ಜನಕ್ಕಲಿಗೆ ವಾ ವಿಚಾರ ಬೋಡು ಓ ಸತ್ಯ ಪ್ರಸ್ತುತ ಸಂಘರ್ಷ ಬರಂದಿನಲ್ಕ ವಿವೇಚನಾತ್ಮಕವಾದ ಚಿತ್ತೂರ ಇರಡು ತಿಕ್ಕಂಡು ಐಕ್ಯಬಾರ್ದು ಈರೆಗೆ ಮಾತ ವೀಕ್ಷಕ ಬಂದಳು ಮತ್ತಿರದು ಮಲ್ಲ ಸೊಲ್ಮೇಲೆ ನೀರಿಗೆ ಸಂದಾಯಿತ ಬಂತಂದಿಲ್ಲ ಉದಯಣ್ಣ ವಾ ಕಾರಣಗಳು ಹಿರಿಯ ಕಡೆ ಸುರುಕ ಬಂಡರೆ ಅಂಚತ್ಯ ಅನ್ನೋ ವಾಸ್ತವ ವಿಷಯನೇ ಬಂತಾನೆ ಬೇತೆ ದಾಲತ್ತು ದಾದಕೆಂಡ ಯುವ ಪೀಳಿಗೆ ಈರ್ನ ವಿಶ್ವಕರ್ಮ ಸಮುದಾಯದ ದತ್ತು ಎಂಕ್ಲೆಟ್ಲ ಮೊರನೆಯನ್ನು ಪಂತೆ ದಾಯಕೆಂಡ ಈ ಜಾತಿ ಜನಾಂಗಡು ಪುಟ್ನೆ ಒಂಜಿ ದಿನ ಎಲ್ಲ ಮೋನೆಗೆ ಅರ್ಧಲ ಬಾಡ್ಲೆ ಒಂಜಿ ದಿನ ನೇಮ ಕಟ್ಲೆ ಐತ ಬಗ್ಗೆ ಒಂದಿನಲ್ಲಿ ತಿರುತಿಗೆ ಪೆರಬೆಲೆ ಒಂಜಿ ದಿನ ಅಂಡ ಸಂಧಿಪಾರದನ್ನ ಕಲ್ಪನೆ ಎನ್ನಿಲ್ಲಲು ಸಂಧಿಪಾರದನ್ನ ಕಾರ್ಯಕ್ರಮ ಏನ ಕೆಲಸ ಕಲ್ಪವನ ಕೆಲಸ ಮಲ್ತೊಂದುಂಡ
ಅಂಚ ಅದೊಂದೇನು ಕಲ್ಪುಲೆ ಕನಿಷ್ಠ ಪಾರ್ದನ ಅಲ್ಲ ಕಲ್ಪುಲೆ ನೆತ್ತ ಬಗ್ಗೆ ಜ್ಞಾನ ಇಪ್ಪ ದೈವದ ಊಟ ಬಿಡ ಪನ್ಲೆ ಅವೇ ನಿಕುಲು ಕಲ್ಪುಲೆ ಎಂಚ ನಿಕುಲಿತ್ತೆ ಬ್ರಾಣೇರನ ಎಂಕ್ಲು ಬ್ರಾಣೇರಾಯರ ಪೇರ ಬಾಕಿ ಸುಲಭ ಒಂಜಿ ಸರ್ತಿ ಗಂಟೆ ಆರತಿ ಮಲ್ಪಲೆ ಅಂಡ ಬ್ರಾಹ್ಮಿ ಮುಹೂರ್ತ ಹೋಗ್ಲಕ್ಕದು ಚೌಳಿ ನೀಡು ಮೀದು ಆ ಬೋಡ ಆಪು ನಂಚಿತ್ತನ ಕಾಂಡಿಡ್ದ ಬಯ್ಯ ಮುಟ್ಟ ನಡಪೋಡ ಆಯಿ ನಂಚಿತ್ತನ ಸಂಧ್ಯಾವಂದನದ ಸಂಧ್ಯಾಕಾಲ ಅನುಷ್ಠಾನ ಮಲ್ಪಂದೆ ಖಾಲಿ ಏಸಘಟ್ಟದ ಬ್ರಾಣೇರಾದು ದಾಲ ಪ್ರಯೋಜನ ಏಸಘಟ್ಟು ಅನ್ಪಿನ ಆ ಬ್ರಾಣೇರಾದು ದಾಲ ಪ್ರಯೋಜನ ಆಯ್ನ ಏನ ಕುಲ ಜನ್ಮದ ವೃತ್ತಿನ ಮಲ್ಪೋಡ ಐಕ್ಯ ಬೋಡದಿರಡ ನಿಷ್ಠೂರವಾದಕ್ಕೆ ಎನ್ನಿದಾದ ಗಂಡ ಯುವ ಪೀಳಿಗೆಗೆ ಇರಡ್ದು ಕ್ರಾಂತಿ ಅವು ಪ್ರತಿ ಒರಿಲ ಎತ್ತೇ ಬಂಗೆಪ್ಪಡ ಯಾನೊಂಜಿ ವಿಷಯ ಬಂದ್ಬಿಂದಾದ ಗಂಡ ಎನ್ನ ತಂಗಡಿ ಸ್ಥಾನದ ಒಂಜಿ ಮುಸ್ಲಿಂ ಪೊಣ್ಣೊರ್ತಿ ಯಾನು ಪೋಸ್ಟ್ಮೆನ್ ಆದುಪ್ಪನಾಗ ಆ ಪೊಣ್ಣು ಬಾಲೆ ಪಣ್ಪಲ್ ಪಲ್ಲೇನು ರೋಡ್ ಇತ್ತು ನನಗೆ ಕಚೇರಿ ಆ ಕಚೇರಿ ಬಂದ್ಪೂಜೆ ಅಲ್ಲಿ ಪಣ್ಪಲ್ಲೇನು 5 ಸರ್ತಿ ನಮಾಜ್ ಮಲ್ಪೆಣ್ಣ ಅಣ್ಣನ ದೇವಣ್ಣ 5 ಸರ್ತಿ ನಮಾಜ್ ಮಲ್ಪೆಣ್ಣ ಆಳೆ ಪಣ್ಪಲ್ ಆಲೋಚನೆ ಪಣ್ಪಲ್ ಅಪ್ಪಗ ನಮಕ್ ದಾಯಿ ಮಲ್ಪೆರೆ ಆಪುಜಿ ಸಂಧ್ಯಾ ಬಂದನೆ ಅತೆ ದಾಯಿ ಮಲ್ಪೆರೆ ಆಪುಜಿ ಅಕುಲು ವೃತ್ತಿದೊಟ್ಟಿಗೆ ಬೊಕ್ಕೊರೆನ ಅವಲ ಕ್ರಿಶ್ಚಿಯನ್ ಸಂಸ್ಥೆ ಬೆನ್ಪುನೆ ಮುಸ್ಲಿಂ ಪೊಣ್ಣು ಅಲ್ಲ 5 ಸರ್ತಿ ಸಂಧ್ಯಾ ಅಕ್ಲ ನಮಾಜ್ ಮಲ್ಪೆರೆ ಅಲ್ಲಿಗೆ ಅವಕಾಶ ಉಂಟು ನಮಕ್ ಅವಕಾಶ ಇಜ್ಜ ನಮ್ಮ ವೃತ್ತಿದ ಉಂಟು ಐವನ್ಪನೆ ಇಂಚಿತ್ತಿ ನಮ್ಮ ಕುಲ ಜನ್ಮದ ಬಗ್ಗೆ ಖಾಲಿ ಅವಳು ದೂರು ಪನ್ಪೇರು ಮೂಲು ನಿಂದನೆ ಮಲ್ಪೇರು ಅವಳು ಅಂಚ ಮಲ್ಪೇರು ಪನ್ಪೇರು ಸುರು ನಮ್ಮ ಅವು ಆದುಲ್ಲನ ಆ ಜನ್ಮದಾಯ ನಮ್ಮ ಆದುಳ್ಳನ ಐತ ಸಿದ್ಧಾಂತ ಸರಿಯಾದ ಉಳ್ಳನ ಪಣಪನವೇನ ಸರಿಯಾದ ತೆರಿಯೊಂಡ ಮಾತ್ರ ಆ ಸಮುದಾಯಗಳ ಮೌಲ್ಯ ಸಮಾಜಗಳ ಮೌಲ್ಯ ನಂಕಲ ಮೌಲ್ಯ ಅಜ್ಜ ಅದು ಉದಯಣ್ಣ ಭಾರಿ ಖುಷಿಯಾಂಡು ಏಕೆಂದ್ರೆ ಮಲ್ಲ ಧನ್ಯವಾದದ ಯಾಕೆಂಡ ಇಂಚಿತ್ತಿನ ಗಣ್ಯರೇನು ಇನ್ನೇ ನಮ್ಮ ಟಿವಿದ ಈ ಚಾವಡಿಗೆ ಕನಸು ಕೊಡ್ತಾರೆ ದುಂಬುದ ದಿನೊಕ್ಕಲಿಲ್ಲ ಮುಕ್ಕಳ ಮಸ್ತ್ ಪಾತ್ರಗತ ಬೆತೆ ಬೆತೆ ವಿಭಾಗಗಳು ಮಲ್ಪೆರಂಡು ನಿಖಲಿಗೆ ಎಪ್ಪಲ ನಮ್ಮ ಟಿವಿದ ಸ್ವಾಗತ ದ್ವಾರ ಎಪ್ಪಲ ಮುಕ್ತಾದಿ ಪುಂಡವನ್ಪನ ಪಾತ್ರದೊಟ್ಟಿಗೆ ಮೂಜಿ ಜನಕಲ ಮಾತ ವೀಕ್ಷಕ ಬಂಧುಗಳ ಮತ್ತಿರದೆ ಮಲ್ಲ ಕೃತಜ್ಞತೆ ಸೊಲ್ಮೇಲಿನ ಸಂದೈತ ಮಾಡ್ತೊಂದಿಲ್ಲ ವೀಕ್ಷಕ ಬಂಧುಳೆ ನಿರಂತರವಾದ ಸಾಮಾಜಿಕ ಜಾಲತಾಣದ ಮುಖೇನ ಅಂಚೆನೆ ನಮ್ಮ ಈ ಟಿವಿದ ನೇರ ಪ್ರಸಾರದ ಮುಖೇನ ಈ ದೈವದ ಕಲಾ ಕಾರ್ಯಕ್ರಮ ತೋಂದಿಪ್ಪುಲೆ ಇನ್ನಿತ ದಿನ ಬಾರಿ ಅಮೂಲ್ಯವಾದ ಪಾತ್ರಕತೆ ಇತ್ತಿನಿಡ್ದ ಅವರ ನಮ್ಮ ಸಾಮಾಜಿಕ ಜಾಲತಾಣ ವೀಕ್ಷಣೆ ಮಲ್ಪರೆ ಆಯಿಜಿ ಮಾತಿರ್ನ ಎಂಚಿನ ನಿಗಳು ಸಂದೇಶ ಕೊಡ್ತಾರೆ ಅವಿನ ಖಂಡಿತವಾದ್ಲ ಎಂಗಲ ನಮ್ಮ ಟಿವಿ ಪಟ್ಟಿ ಮಲ್ತೊಂಡು ಎಲ್ಲದ ದಿನ ಏತು ಸಾಧ್ಯತೆ ಉಂಡ ಉತ್ತರ ಕೊರ್ಪನ ಪ್ರಯತ್ನ ಮಲ್ಪು ಆ ಪಂಪನ ಪಾತ್ರದೊಟ್ಟಿಗೆ ಇನ್ನಿತ ದೈವದ ಕಲಾ ಕಾರ್ಯಕ್ರಮಗೂ ನಿಖಲ ಮಾತಿರ್ನ ಅನುಕೇನೊಂದು ಮುಗಿತಲದ ಚುಕ್ಕಿದಿ ಒಡ್ಡ ದುಂಬು ಈ ಜಗತ್ತು ಕಟ್ಟಿನಂಚಿತ್ತಿನ ವಿಶ್ವಕರ್ಮ ಭಗವಂತೆ ಈ ವಿಶ್ವಗೂ ಕಬ್ಬಿನಂಚಿತ್ತಿನ ಮಲೆಮೈಂದಿಲಿನ ತಟ್ಟುಪಾರಾವಡು ಕೊರೋನಾ ಪಣಪನಂಚಿತ್ತಿನ ಸಂಕಷ್ಟ ದೂರಾವಡು ಆತ ಮಾತ್ರ ತಂದೆ ನಮ್ಮ ಸರಕಾರ ಕೊರ್ಪುನಂಚಿತ್ತಿನ ಆ ನೀತಿ ನಿಬಂಧನೆಯನ್ನು ಸರಿಯಾದ ಪಾಲನೆ ಮಲ್ತೊಣಗ ಆ ವಿಶ್ವಕರ್ಮನ ಅನುಗ್ರಹದ ಒರುಟು ಬತ್ತಿನಂಚಿತ್ತಿನ ವ್ಯಾಕ್ಸಿನ್ ಅವೇ ನಮ್ಮ ದೆತೊನುಗ ನಮ್ಮ ರಕ್ಷಣೆ ನಮ್ಮ ಮಲ್ತೊನುಗ ಪಣಬೆನ ಪಾತ್ರದೊಟ್ಟಿಗೆ ಇನ್ನಿತ ದೈವದ ಕಲಾ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದಿ ಒಂದುಳ್ಳ ಎಲ್ಲದ ದಿನದ ದೈವದ ಕಲಾ ಕಾರ್ಯಕ್ರಮಡು ಗುಂಡಾರ ಕೊಡಂಗೆ ಕವಸಾಲ ಬರಿಕೆಡು ಮಾಮಲ್ಲ ಕಾರ್ಣಿಕೊಡು ಮೆರೆಪುನಂಚಿತ್ತಿನ ತುಳುನಾಡದಾದ್ಯಂತ ಧರ್ಮದೈವ ಆದ ಕಾತೊಂದು ಬರ್ಪುನಂಚಿತ್ತಿನ ನಮ್ಮ ಪ್ರೀತಿದ ಕೊಡಮಂದಾಯ ದೈವದ ಬಗೆಟ್ಟು ಬಾರಿ ಪುದರಿ ಪೋಯಿನಂಚಿತ್ತಿನ ಒಂಜಿ ಮುಕ್ಕಲ್ದಲ್ಲೂ ನಮ್ಮ ನಡೆಕೆ ಬರಪೇರು ಎರಡ ಪಾತ್ರಗತೆ ಮಲ್ಪುಗ ಇನ್ನಿತ ಕಾರ್ಯಕ್ರಮ ಮುಗಿತಲ್ಲದ ಚುಕ್ಕಿದಿ ಒಂದುಳ್ಳೆ ಮಾತ್ರೆಗಳ ಸೊನ್ನೆ ಕೊರೋನಾದ ಸಂಕಷ್ಟದ ಕಾಲಡು ಸಂತೃಪ್ತಿರಾಯಿನಂಚಿತ್ತನ ಕಲಾವಿದರಿಗೆ ದಾದಾನ್ಲ ಸಹಕಾರ ಮಲ್ಪೊಡು ಪಣಪುನಂಚಿತ್ತನ ಮನಸ್ಸಿತ್ತಂದಂಡ ಟಿವಿದ ಸ್ಕ್ರೀನ್ಡ್ ಅಕೌಂಟ್ ನಂಬರ್ ಉಂಡು ಐಕ್ ನಿಕುಲು ಪಣವನ್ನು ಕಡಪುಡ್ದು ಕೊರ್ದು ಆ ಸಂತ್ರಸ್ತ ಕಲಾವಿದರಿಗೆ ಸಹಕಾರ ಮಲ್ಪರೆ ಒಂಜಿ ಅವಕಾಶ ಸರಿಯಾಯಿನಂಚಿತ್ತಿನ ಸಂತ್ರಸ್ತ ಕಲಾವಿದರಿಗೆ ಎತ್ತವನಂಚಿತ್ತನ ಕಜ್ಜೋ ಅವಿಯಂಕುಲು ಮಲ್ಪ ಸೊಲ್ಮೆ